ನರಕು ಜಲ್ ಮಿನ್ಕುನ ಪ್ರಾಯ ಅರೆ ಬರವು ಕಲ್ತಿನ ಮಾಯ ನೆರಿದಾಂತಿ ಮೋನದ ಕಲನೆ ನುಂಗುದಿ ಕಾಯ ಬತ್ತಲು ಬತ್ತಲು ಕೈಕಾರು ಬೀಜೊಂದು ನೀರು ಮೇದಡು ಪದವನ್ ಪರೆ ಪ್ರಾಯ ಒಂಚೂರು ಅದು ಸೋತುಂಡತ್ತ. ಪ್ರಾಯಂಡ. ಪ್ರಾಯ ಅಂಡಪ್ಪ. ಪ್ರಾಯ ಆಯ್ನತ್ತು, ಪ್ರಾಯ ಹೋಯಿನ. ಇತ ಈ ಕೆಲವು ಕಪ್ಪು ಹಣ್ಣು ಅನ್ಪಿರ್ತ, ಕಪ್ಪು ಹಣ್ಣು ಅಂಡದ ಆಯ್ತಾ? ಆಯ್ತಾವು. ಆಯ್ತಾ ಅಲ್ಲಿ. ಕಪ್ಪಾತನ ಪುಗೆ ಕದಿರು. ಆ ಪಾಪದಕ್ಲಿನ್ ಬೆನ್ಪದು ಸಂಬಳ ಅವರಿಂದ ಗಂಟು ಗಟ್ಟದವು ಪಾಡಿಗೆ ಪುಗೆ ಕ್ಯಾರಿ ಹಾಕಿದ್ ಕಪ್ಪು ಆಪುಜ ಇನ್ನು ಕಪ್ಪು ಹಣ್ಣು ಅದನ್ನು. ಓಹೋ, ನಮ್ಮ ಸಂಸಾರ ಆನಂದ ಸಾಗರ, ಪ್ರೀತಿ ಎಂಬ ದೈವವೇ ನಮಗಾದರ, ಆ ದೈವ ತಂದ ವರದಿಂದ ಬಾಳೆ ಬಂಗಾರ. ಓನಲ್ಲ ಓನಲ್ಲ, ಕರಿಮನಿ ಮಾಲಿಕ ನೀನಲ್ಲ ನೀನಲ್ಲ. ಏನ್ ನಿನ್ನ ಅಮ್ಮಿ ದಾದ ಇರಿ. ಜೋಕುಳು ಉಂದತುಲ ನರಮಾನಿ ಉಂಡತ ಸಂತೋಷಡು ಕುಸಿತು ಕಲೆಪುನ ಕಾಲವು ಜೋಕುಲಾಟಿಗೆ ಜೋಕುಲಾಟಿಗೆ ದಾಲ ತರೆ ಚೆನ್ನವೇ. ದಾಲಜ್ಜಿ ಯಾವ್ದು? ನಮ್ಮ ಬದು ಕುಂಟಂಗೆ ಹೋಯ್ತಾಕಂಡು ನರ್ದು ದೋರ್ಪೀರು, ಬಟ್ ಅಲ್ಲಿ ಉಂಡು ನೋಕು ನಾನು ಅರ್ಧಕ್ಕೆ ಇದ್ದೀರಿ ಅಕಲೆ ಬೈಪ ದೋರ್ಪೀರು ಓಡ ಟಾ ಠಾ ಢಾ ಢಾ ನಾ ಯಾರ ಲಾವ ಸಾ ಸಾ ಕ್ಷತ್ರಜ್ಞ ಆ ಆ. ಇಡದಾತಿನ ಉಲ್ಲಸ ಮಡುಬೂರಿನ ಲೆಕ್ಕೋ. ಈ ರೀತಿ ಯಾರು ಎಂತ ಬದುಕುಡ? ಅಂದ ಮಗ ಸತ್ತವರಿಗಾಗಿ ಅತ್ತರೆ, ಅತ್ತವರು ಸತ್ತರೆ. Yaksha Tilike. This program is sponsored by Gold Winner Refined Sunflower Oil. Powered by M. Sanjeev Shetty Silks and Readymates. MG Road, Mangalore. Main Road, Puttur. Co-sponsored by Atmashakti Vividodesha Sahakari Sangha Nemita, Mangaluru. SL Sheet Jewelers and Diamond House, Mangaluru. Agri Enterprises, Electronics and Furnitures. And Rohan Corporation, Rohan City, Vijay, Mangalore. Shri ಗುರುಗಣಾಧಿಪತಿಭ್ಯ ನಮಗ ಆನೆಗುಡ್ಡವಾಸ ಪಾಲಿಸು ನೀನೆಲೆ ವಿಘ್ನೇಶ ಗಣಪ. ಆನೆಗುಡ್ಡವಾಸ ಪಾಲಿಸು ನೀನೆಲೆ ವಿಘ್ನೇಶ, ಪಾಲಿಸು ನೀನೆಲೆ ವಿಘ್ನೇಶ. ಮಾನಸ ಶುದ್ಧ ದೇವಾವಧಿ ಗರಿಕೆಯ, ಮಾನಸ ಶುದ್ಧದವಾವಧಿ ಗರಿಕೆಯ ನಿನಗರ್ಪಿಸುವೆನು ಶೂಲದಂಡದರ. ಆನೆಗುಡ್ಡವಾಸ ಪಾಲಿಸು ನೀನೆಲೆ ವಿಘ್ನೇಶ ಗಣಪ. ಗಣಪ ಆ. ಗಜವದನಗೆ ರಾಮ ಗಣಪತಿ ತ್ರಿಜಗಪದ್ಯನೆ ಸ್ಮರಿಸುವೆ. Ganapa ಆ ಆ ಆ ಆ ಗಣಪ ಗಜವದನ ಹೇರಂಬ ಗಣಪತಿ ತ್ರಿಜಗವಂದ್ಯನಿ ಸ್ಮರಿಸುವೆ ತ್ರಿಜಗವಂದ್ಯನಿ ಸ್ಮರಿಸುವೆ ಸ್ಮರಿಸುವೆ ಸ್ಮರಿಸುವೆ. ಸುಜನ ಬಾಂಧವ ಕರವ ಮುಗಿಯುವೆ ಸುಜನ ಬಾಂಧವ ಕರವ ಮುಗಿಯುವೆ ನಿಜದಿಗೆಲ್ಲನು ಪಾಲಿಸು. ಸುಜನ ಬಾಂಧವ ಕರವ ಮುಗಿಯುವೆ ನಿಜದಿಗೆನ್ನನು ಪಾಲಿಸೋದು. ಗಜವದನ ಕೇರಂಬ ಗಣಪತಿ ತ್ರಿಜಗವಂದ್ಯನಿ ಸ್ಮರಿಸುವೆ. ಸುಜನ ಬಾಂಧವ ಕರವ ಮುಗಿಯುವೆ ನಿಜದಿಗೆಲ್ಲನು ಪಾಲಿಸೋ ಗಣಪ ಆ ಆ ಆ ಕೊಪ್ಪದ ಊರುಡು ಬೆಪ್ಪುಡು ಬದುಕುನ ಉಪ್ಪುನ ತಿಮ್ಯಪ್ಪೆ. ಕೊಪ್ಪದ ಊರುಡು ಬೆಪ್ಪುಡು ಬದುಕುನ ಬದುಕಿದು ಮುಪ್ಪುನ ತಿಮ್ಮಪ್ಪೆ. ಅಪ್ಪೆನ ಪಾತೆರೋ ಒಪ್ಪಿತದು ನಡತೆ ಅಪ್ಪೆನ ಪಾತೆರ ಗೊಪ್ಪಿತ ನಡತೆನ ಕಪ್ಪುದ ಕಲೆದಾತನೆ. ಕೊಪ್ಪದ ಊರುಡು ಬೆಪ್ಪುಡು ಬದುಕಿದು ಮುಪ್ಪುನ ತಿಮ್ಮಪ್ಪೆಗೆ. ಏ ಏ ಸ್ವಾಮಿ ದೇವರೇ ನಿಕ್ಲೇ ಕಾಪುಲೆ ಎಡ್ಡೆ ಆಲ್ಪುಲೆ ದಾರ ಆಲ್ಪುಲೆ. ಸರಿ ಆಲ್ಪುಲೆ. ಸ್ವಾಮಿ ಸ್ವಾಮಿ ನಮ್ಮ ದಾಯ್ತಣ್ಣು ಬೇರೆ ನಮ್ಮ ಉದಾಲದ್ದಿ ಮಾತ ಮಿತ್ತುದಾರ ನಾವು ಮಿತ್ತುದಾರ ಕೊರೋಡು ವೈಕ್ಲ ಪಂಡ ಗುಡ್ಡೆದಾರ ಗುಡ್ಡೆದಾರ ಅಂದತ್ತ ಮಿತ್ತುತ್ತನ ದೇವೇರ್ ಕೊರೋಡು ಅಂಚ ಮಿತ್ತುದಾರ ಕೊರಡು ಮಿತ್ತುದಾರ ಕೊರಡು ಕಡೆಕ್ ಮಿತ್ತುದಾರ ನಲದ್ದಿ ತೀರ್ಥದಾರ ನಲದ್ದಿ ಅವು ಗೊತ್ತುಂಡೇರಿ ಎಂಕಲ್ನ ಅಂತ ಕೆಲವು ಜನತ್ತ ಜೀವನ ಅಂಚನೆ ಮಿತ್ತುದಾರ ಕೊರಡು ಮಿತ್ತುದಾರ ಕೊರಡು ಊರುಡು ಒಂಜಿ ಬಾರಿ ಪುದಾರ್ದ ಪೊಂಜ ಹೊತ್ತಾಳ್ಗೆ ಬಾರಿ ಬುದಾರ ಗೊತ್ತಾನದೆ ಬುದಾರ ದಂಡ ಅಂದ ಜಾಪಂಡೆ ಬಾಲಂಚ ಊರುಡು ಪುನಕ ಊರುಡು ಮಾತ ಬಾರಿ ಪ್ರಚಾರ ಆತ ನಮ್ಮಲ್ಲ ಇಸಯ ಮಾತ ಮದಿ ಮೇಲ್ತದ ಬೇತೆ ಊರ್ಗು ಕೊರಿಯರು ಬೇತೆ ಊರ್ಗು ಕೊರದು ಪುನಕ ಒಂಜಿ ದಿನ ನಂಬಲ್ ಅಂಚ ಇಲ್ಲಲ್ಲಿ ಬೇತೆ ಊರ್ದು ಕುಲೊಂದು ಪುನ ಅಲ್ಪ ಪೋಯ್ ಬುಕ್ಕಲ್ ಒಂಜಿ ಎರಡು ಜನ ನಂಬಲ್ಲಿ ಎಡ್ಡೆಪ್ಪು ಮಲ್ತೊಂದಲ್ ಪುನಗ ಅವರಿ ಈಪೆದ ಊರ್ದಾಯಿ ಉಂಬಲ್ದ ಪಾತೆರಿಂದ ಆ ಊರ್ಗು ಪೋಯ್ ಪೋದ ಆಯ್ನಡ್ದಕ್ಕ ಪೋದಿಂಚ ಮಾತ ಮುಕುಳು ಕೈತಾಲ್ ಕುಲೊಂದು ಕುಸಾಲ್ ಬಾತೆರೊಂದು ಉಪ್ಪುನಾಗ ಊರ್ದ ಗುರಿಕಾರ ಬರ್ಪುನವು ತೋಜಿಂದು ಆಂಡ ತೋಜಿ ಬೆಟ್ಟಿಗೆ ಎಂಬಿಯತ್ತೆ ಎಂಬಿಯೆ ಇಂಬಿಯನ್ ಎತ್ತದಾಲ್ ಪಂಡಾಲ್ ಇಂದೆ ಅಣ್ಣ ಈರು ಆರ್ ನಾನು ಗುರಿಕಾರಡ ಪಾತೆರ್ದು ಚೂರು ಕಡಪುಡ್ಬೆ ಈರು ಪೋದು ಅಟ್ಟೋಡು ಕುಳ್ಳುಲಿ ಅಟ್ಟೋಡು ಕುಳ್ಳಿ ಪೋದು ಕುಳ್ಳುದಾಯಿ ನಡೆದು ಬುಕ್ಕಂಬೇಲೆ ಊರ್ದ ಗುರಿಕಾರ ಬತ್ತೇರ ಪಾತೆರ್ದು ಮಾತಾ ಪಾತೆರೊಂದು ಪಾತೆರೊಂದು ಕುಸಾಲ್ ಪಾತೆರದು ಪುನಃ ಕಂಡಾಣಿ ಬರ್ಪುನ ತೋಜಿನ ಕಂಡಾಣಿ ಬರ್ಪುನ ತೋಜಿ ಬೆಟ್ಟಿಗೆ ಎಂಬಲ್ ಬಂಡಲ್ ತೆಗೆಸಿಗೆ ಅಪ್ಪುಜ ಕತೆ ಈರು ಪೋದನ್ನ ಮಂಚದಡಿಟ್ಟು ಕುಳ್ಳುಲಿ ಗುರಿಕಾರ್ರೆ ಕಂಡಾಣಿಯನ್ನು ಪಾತೆರ್ದು ಇಂಚಾಲ್ನ ಪಾತೆರ್ದು ಮಂಗೆ ಅಲ್ತು ಪಿದಾಯಿ ಕಾಡಪುಡ್ಬೆ ಬುಕ್ಕ ಈರೇಗಲ ಹಾಕೊಂದು ಪೋಲಿ ಅಂಬೇರ್ ಅಂಬೆ ಪೋದು ಮಂಚದಡಿಟ್ಟು ಕುಳ್ಳಿ ಕುಳ್ಳುದಾದ ಒಂತೆ ಬರ್ತನ ಕಂಡಾಣಿ ಬತ್ತೆ ಕಂಡಾಣಿಯನ್ನು ಮಾತ ಮಂಗೆ ಅಲ್ತದ ಬುಡೆದ್ದೆಲ್ಲೋ ಕಡಪುನ ಸುಲಾಭದ ಈ ಸೇವು ಪಲ್ನೆಗೆ ಕಂಡಾಣಿಯಲ್ಲಿ ಇಲ್ಲಡೆ ಬತ್ತಿ ಒಟ್ಟಿಗೆ ಮಂಡೆ ಚಾತಿರು ಮಂಡೆ ಚಾತಿರು ಬುಕ್ಕದ ಜೋರ್ ಕಿರ್ಕಿರನ ಜೀದೆಲ್ಲ ಹಾಕೊಂದು ಹೋಪ ಪೋದ್ ಬಣ್ಣ ಕೊಂಚ ಸ್ವಲ್ಪ ಮೀನು ಪರ್ದ ಆಡೋದ್ ಬತ್ತದ ಗೋಡೆ ದಂಚಿ ತಿರ್ಗದು ಜಪ್ಪುನಿ ಬುಕ್ಕ ಆಯ್ತಾ ಕಿರ್ಕಿರಿಯ ಬುಡ್ಚಿನಿ ಅಂಚ ಬತ್ತಿ ಒಟ್ಟಿಗೆ ಮಲ್ ಪಾತೆರೆ ಮಂಡೆ ಚ ಪಾತೆರೆ ಸುರು ಮಲ್ತಾಳು ಎಂಚಿನ ಈರೇನು ಮದಿಮೆ ನೋಡ್ದು ಎಂಡ ಊತು ನುಂದು ದಾಳದ್ದಿತ್ತೆ ಎಂಕ ಅಂಚ ಆಸೆ ಎತ್ತನು ಇಂಚ ಆಸೆ ಎತ್ತನು ಇರು ಅಪ್ಪಗಂಬಿಯೆ ಕಂಡನ್ ಮಂಡೆ ದಾಯ ಮಂಡೆ ಚಮಲ್ಪ ಮರ ಇದೆ ಮಾತ ಮಿತ್ತದಾಯ ಕೊರ್ಪಿ ದೇವೇರಿನ್ ಮಾತ ಮಿತ್ತದಾಯ ಆ ಒಂದ್ ಮಂಡೆ ಇಂಬೆ ಪೋಪುನ ತೊಜ್ಜತ್ತ ಕೂಡ ಮಂಡೆ ಚವತೆರೆ ಸುರು ಮಲ್ತಾಳು ಎಂಚಿನ ಎಂಕ್ ಭಾರಿ ಆಸೆ ಎತ್ತನ ಒಂಜಿ ಜಾಗ ದೆತ್ತೊನಡು ಒಂಜಿ ಅಡ್ಡ ನೀರ್ದ ಜಾಗ ದೆಪ್ಪೋಡು ಒಂತ ಅಂಚ ತೋಟ ಮಲ್ಪೋಡು ಒಂಜಿ ಮಲ್ಲ ಜನ ಆವಡು ಅಂಚ ಆವಡು ಇಂಚ ಆವಡು ಈರೆಗ್ ದಾಲದ್ದಿ ಜವಾಬ್ದಾರಿ ಎದ್ದಿ ಆ ತೋರ್ತು ಬಂಡಿತ್ತು ಆಯ ತರೆ ಚಮಲ್ಪ ಮರೈತಿ ಮಾತ ಮಿತ್ತದಯ ಕೊರುಡು ಬಿ ರಡ್ ಸರ್ತಿ ಬಣ್ಣಗ ಮಿತ್ತ ಅಟ್ಟೊಡ್ತನ ಮೋನೆ ಕೆಂಪಾಯರೆ ಸುರು ಆತ ಐದು ಬುಕ್ಕ ಕೂಡ ಮಂಡ್ಯ ಚಾವತೆರೆ ಸುರು ಮಲ್ತಾಳು ಎಂಚು ನಾವು ಎಂಕು ಬಂಗಾರ ಬೋಡು ಒಂಜಿ ಚಾಕರ ಸಾರ ಮಲ್ಪಾವಡು ಕೆಕ್ಕಲ್ಗ್ ಕರಿಯಾಣಿ ಒಂಜಿ ಸಂತೆದನೆ ಉಂಡು ದಾಲದ್ದಿ ಈರು ಇಂಚ ಮಲ್ಪನೆ ಎಂಕು ಗೊತ್ತಾಪುಜ ಅಂಚ ಇಂಚ ಇಂಬಲಿ ಎಂಚಿನ ಬಾತೆರ್ನೆಲ್ಲ ಕಂಡನಿ ಆನಿ ಇಲ್ಲು ಬಿಡ್ದು ಪೋಯರಿದ್ದಿಂದ ನೀ ಗಂಟು ಮಲ್ತು ಬಾತೇರು ಐಕ ಕಂಡನಿ ಬಂಡೆ ಈ ದಾಯ ಮಂಡೆ ಚಾಲ್ಪ ಮಾರ ಇದ್ದೀ ಮಾತ ತುಕ ಮಿತ್ತತ್ನಾಯ ಕೊರುವೆ ಅಂಡುವಟ್ಟಿಗೆ ಮಿತ್ತತ್ನಾಯಕ ಲೋಕದ್ದಿ ಯಾನ್ ಈ ತೋರ್ಸೋಡು ಈತು ಕೊರ್ತೆ ನನ್ನೆಲ್ಲ ಮಿತ್ತದಾಯನೆ ಕೊರಡು ಮಂಡ ಅರ್ಥೊಂಡ ಬುಡ್ಕಲಾಗಿ ಅಟ್ಟೋಡ್ದು ಲಾಗಿದಂಡೆ ಮಾತ ಮಿತ್ತದಾಯನೆ ಕೊರ್ಪುಂಡ ಮಂಚದ ಅಡಿತ ಏದಾಯ್ತೆ ಸಾವುನ್ ಕೊರ್ಪುಂಡ ಸೀದಲಕೊಂದು ನಿಕ್ಕ ಆತಬೇಕ ಬೆಚ್ಚಾಲು ಎಂಕತ್ತು ಯಾನ ಮಿತ್ತತ್ನೆ ಅಪಗಾಂಡ ಯಾನ ಯಾನ ಮಿತ್ತತ್ನ ಅಡಿಟಿಯ ಲಾಕೊಂದು ಜಾತೊಂದು ಪೋನಗ ತೀರ್ಥ ಅಡಿಟಿತ್ತಿನ ಎಲ್ಲ ಕೊಂಬು ಕಂಡನಿಗೆ ವಿಷಯ ಎಂಚಿನ ಗೊತ್ತಿದ್ದು ತೂದೆ ಬಾಕಿ ಅಂಚ ಮಾತ ಮಿತ್ತತ್ನೇ ಕೊರಡು ಮಿತ್ತತ್ನೇ ಕೊರಡು ಅಂಟ ಮಿತ್ತದಲ್ಲದ್ದಿ ತೀರ್ಥದಲ್ಲದ್ದಿಂದ ಆಪುನು ಅಂಚ ಪುದಾರ್ ಹೋತನ ಹೆಚ್ಚಿನ ಬರೆಯ ತಿಮ್ಮಪ್ಪೆ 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 ಕೊಪ್ಪದ ತಿಮ್ಮಪ್ಪೆ ಕೊಪ್ಪದ ಕೊಪ್ಪ ಊರುಗೂ ಕೊಪ್ಪ ನೆನ್ಪು ಇಂಚ ಆಹಾ ಅಂಚ ದುಂಬು ಕೊಪ್ಪಾಡ್ತೇನೆ ಕೆಪ್ಪೆ ತಿಮ್ಮತ್ತೆ ಕೆಪ್ಪೆತ್ತಿ ತಿಮ್ಮಪ್ಪಿ ಆ ಪಂಡ ದುಂಬು ಎನ್ನ ಪೊಪ್ಪ ಕೊಪ್ಪಾಡಿತ್ತೇನೆ ಅಂಚ ಇದು ಬುಕ್ಕ ಎಂಕ್ಲ ತಿಮ್ಮಪ್ಪ ಅಂತ ಏನೇ ಊರಿಗೆ ಬರ್ತೀನಿ ಆ ಅಂಚ ಅಂಚ ಕೊಪ್ಪ ಹೊತ್ತು ನಾ ಶಿವಮೊಗ್ಗ ಅಲ್ಪ ಅಲ್ಪ ಮತ್ತೆ ಎಂಕ್ಲೆ ಕಂಡೋಟೆ ಜಾಗ ಮಾತಾಡ್ತೇನೆ ಬುಕ್ಕ ಜಲಪಾತದ ನೀರು ಏರ್ಕೊಂಡು ಪೋಂಡ ಅಂಚ ಬುಕ್ಕ ಊರು ಬರ್ತೀನಿ ಅಂಚ ನೀರು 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 ಪೋಯಿನತ್ತು ನೀರು ಏರ್ಕಣ್ಣಗ ಎಂಕ್ಲೆ ಎಲ್ಲ ಕದ್ ಗಡ ಪುಡಿರು ಮೂಳು ನಿಕ್ಲು ಚಂಡಿ ಆಪಾರ್ ಬೋతులు ತಿರ್ತು ಅಂಚ ಅಂಚ ಇಂಚ ಬತ್ತ ಊರುಗು ಊರು ಬತ್ತ ನಡೆದ ಬುಕ್ಕ ಎಣ್ಣ ಅಪ್ಪೆ ಭಾರಿ ಎಡ್ಡೆ ನರಮನೆ ದಾಯ್ತೊಂಡು ಬೇರೆ ನರಮನೆ ಇಪ್ಪು ನಾವು ಒಂಜಿ ಮಾತ್ರೆ ಇತ್ತೆ ಇಂಚಿನ ಗೊತ್ತುಂಡೆ ಒಂಜಿ ಕೊರರು ಈ ಜೋಕುಲಿನ ಮಾತ್ರ ತುನಗ ಜೋಕುಲಿನ ಪೋయింದ ಅಪ್ಪು ಆ ಜೋಕುಲು ಎಲ್ಲಿ ಒಂಜಿ ಇಂಚ ತೂತೇಟಿನ ಬತ್ತೊಂದು ಬುರ್ರ ಮಲ್ತೊಂಬನು ಗೊಪ್ಪುಗ ಗೊಪ್ಪುಗ ನನ ಗೊಪ್ಪುನ ಪಾಡಿರು ಆಪುಜಿ ಆ ಗೊಪ್ಪುಗಂದ ಆಪುನು ಅಂಚ ನಾಯ್ತಾನ್ ಪೇರ ಆಪುಂಡು ಅಂಚ ನರಮಾನ್ಯ ಗುಂಡತಿ ಶರೀರಗು ಪ್ರಾಯ ಆಪುನೆ ಬುದ್ಧಿಗೆ ಪ್ರಾಯ ಆಪುಜಿ ಬುದ್ಧಿಗೆ ಪ್ರಾಯ ಇಲ್ಲ ಕಾಯ ಮಲ್ತೊಂದು ಪೋಪುಂಡು ಬುದ್ಧಿ ಬಂಟು ನಾವು ಸರ್ ಪುಟ್ಟು ನೆಡ್ದು ಸೈತ ನೆಡಬಿಟ್ಟ ಒಂತೆ ಅನುಭವಡು ಒಂತೆ ಗಟ್ಟಿಯ ಒಂದು ಪೋಪುಂಡು ಬುಂಡ ಬುದ್ಧಿಗೆ ಪ್ರಾಯ ಆಪುಜಿ ಅಂಚ ಬುಕ್ಕ ಎನ್ನ ಅಪ್ಪೆ ಮುಲ್ಪ ಬತ್ತದ ಅಪ್ಪೆಲೆ ಅನ್ನೊಂತೆ ಸಮಯ ಇತ್ತ ಬುಕ್ಕ ಅಪ್ಪೆ ಪ್ರಾಯದ ಕಾಲೋಡು ಒಂಜಿ ಮದಿಮೆ ಮಿನಿ ಅಂಕ ಮಲ್ತೇರು ಮಲ್ತದ ಅಪ್ಪೆ ಈ ಲೋಕೊಂಡ್ ಬುಡ್ದು ಪೋಯೇರು ಬೊಕ್ಕ ಒಂಜಿ ಪೊಣ್ಣು ಬಾಲೆಗೆ ಜನ್ಮ ಕೊರಿಯಲ್ಲ ಎನ್ನ ಬುಡೆದ್ದಿ ಆಯ್ತಾ ಅನ್ಪು ಬಾಲೆ ಪುಟ್ಟಿ ಒಟ್ಟಿಗೆ ಅಲ್ಲೇ ನಾನು ಬುಡ್ದು ಪೋಯಲು ಪಾತೆಕ್ಲ ಯೋಗ ಬೊಡೆತೆನ್ನ ಪಾತೆರುಂದು ಮೊನ್ನಗ ಬೇಜಾರ್ ಆಪುಂಡು ಐಕ್ ಮತ ಇತ್ತೆ ತೆಲ್ತದ ಪಾತೆರ್ನೆ ಆತ ಮಂಡೇಚ್ಚ ಅನ್ಪುನ ಮಂಡೇಚ್ಚನೇ ಮಲ್ತೊಂದು ಪಂಡ ನರಮನ್ಯ ಆಯ್ಸ ಕಮ್ಮಿ ಆಪುನತಿ ತೆಲಿಪೋಡು ಎಲ್ಪತ್ತೆನ್ಮ ಸಾವಿರ ಉಂಡುಗೆ ನರಮನ್ಯಡ ನರಂಬು ನರಂಬ ಅಪ್ಪಗ ಹೊರ ಒಂಜಿ ಗಳಿಗೆ ತೆಲ್ತಿನ ಮಾತನ ಸರ್ ಪೆತ್ತ ನರಂಬುಳು ಮತ ಐಕ್ ಒಂಜಿ ದಿನ ತಾಯಿ ಸೇಚಾಪು ನಂಚ ತೆಲಿಪೋಡು ಅಂಚ ತಾಳ ಮಾರ್ಲು ಬಾತೇರ್ನು ಬುಕ್ಕದಾಯ್ತಾಲ್ಮುನು ಅಂಚ ಬೇರೆ ಮಗಲೇನು ದಾನೆ ಅಲ್ತ ಮಗಲೇನು ಆಜೆ ಬುಕ್ಕ ಮಗಲೇನು ದಾನೆ ಅಲ್ತ ಕಜ್ಮಾನ್ ಮುನ್ನ ನಾವು ಮಗಲೇನು ದಾ ಇರ್ಕೆ ಎನ್ನಲ ಇಸೆ ಅಂಚನೆ ಕೆಲವು ಎಂಚಿನ ಮಲ್ತ ಒಲ್ಪಲ ದೂರ ಕಲ್ಪಿಯರೆ ಪಾಡ್ಯನ ಅತ್ತ ಕಲ್ಪ ಅಂಚತೆ ಇರ್ಕೆ ಕೇನ್ನ ಸರಿ ಸೇ ಸರಿ ಅಂಡ ಧ್ವನಿ ಉಂಡತ್ತೆ ಅವು ಸಮ ದಾನೆ ಅಲ್ತ ದಾನೆ ಅಲ್ತ ಅಂಡ ದಾನೆ ಅಲ್ತಾಯ ಅಂಚ ನಿಕುಲ್ ನಂಜಿ ರೈಕುಲ್ ನಕುಲ್ ಅಂಚ ಅಣ್ಣ ನಕಲತ್ತೆ ಅಂಚ ಅವು ನಿಕ್ಲು ನಮಕ್ಕ ಅಭ್ಯಾಸ ಉಂಡು ಬುಕ್ ನರಮನೆ ದಾಯ್ತು ಪಾತೆರ ಅಂಚ ಮಗ ಬುಕ್ಕೊಂಜಿ ಸೇರ್ತುನಿ ಕೆಲವು ಬನ್ ಪೇರು ಹೆಣ್ಣು ಹುಟ್ಟಿತೋ ಮೈಯಲ್ಲೊಂದು ಹುಣ್ಣು ಹುಟ್ಟಿತು ಅತ ದಯಗೆ ಬನ್ನಿ ಮೈಟ್ ಒಂಜಿ ಒಂಜಿ ಹುಣ್ಣು ಒಂಜಿ ಕಜ್ಜಿ ಅಣ್ಣಂಡ ಕಿರುಂಬೋ ಒಂದು ಉಪ್ಪುಂಡತಿ ಕೆಲವುದ ಕಜ್ಜಿ ಮತ ಗುಣ ಒಂದ ಅಂಚ ಪನ್ನೆ ಪಂಡ ಪೊಣ್ಣು ಪನ್ಪುನವು ಪ್ರತಿ ಒಂಜಿಲ ಜೀವನೋಡು ಆಲೇನ ಮದಿ ಮಲ್ತು ಕೊರ್ನಾಡೆ ಮುಟ್ಟಲ ಜಾಗೃತೆ ಆ ಜಾಗೃತೆ ಉಪ್ಪು ಜಾವು ಒಂಜಿ ನಂಗೆ ಕೆಲವು ದಿಕ್ಕಡು ಕೆಲವು ವಿಷಯ ನೆನಪು ಪುಟ್ಟ ಒಂದು ಪುನು ಬೊಕ್ಕ ಕೆಲವು ಪನ್ಪೇರು ಪೊಣ್ಣು ಪಂಡ ಅಂಚ ಪೊಣ್ಣು ಪೊಣ್ಣು ಜೋಕುಲು ಬೊಡ್ಚಿ ಆನು ಜೋಕುಲು ಅಂಚ ಇಂಚ ಅಂದ್ ಬೇಜಾರಪ್ಪನೆ ಎಂಕ ಅವು ಬೇರೆ ತುಲಿ ಪೊಣ್ಣು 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 ಪನ್ಪೇರತಿ ಮಾತೆಕ್ಲ ಪೊಣ್ಣೆ ಅವಡತಿ ರಡ್ಡು ಮಾತ್ರೆ ಪೊಣ್ಣು ಆಪುಜಿ ರಡ್ಡು ಓಪಲ್ನೆ ಇಂದೆ ಒಂಜಿ ನಾಯಿ ನಾಯಿ ದಕ್ಕಿ ನೇರನ್ಲ ಪೊಣ್ಣು ಕೊನಪೇರ ಕೊನಪುಜಿ ಬುಕ್ಕೊಂಜಿ ಮಲ್ಲ ಸೀಕೊಂಜಿ ಉಂಡು ಗೊತ್ತುಂಡು ಐಟ್ ಆನು ಪೊಣ್ಣು ಉಂಡು ಐಟ್ಲ ಪೊಣ್ಣು ನಂಡ ಪೊಡ್ತುಂಡು ಬೇರೆ ಅವು ಕಿನ್ನಿ ದೀಪುಂಡು ಅಂಚ ಐಟ್ ರಡ್ಡೆಟ್ ಪೊಣ್ಣು ಆಪುಜಿ ಬೊಕ್ಕ ಪ್ರಪಂಚೋಡು ಮಾತ ಪೊಣ್ಣು ಆಪುಂಡು ಅಂಚ ನನಲ ಒಂಜಿ ನರಮನೆ ಪೊಣ್ಣುಲ್ನ ವಿಶೇಷತೆ ಗೊತ್ತುಂಡೆ ಆನು ಜೋಕುಲು ಬೋಡು ಆನು ಜೋಕುಲು ಬೋಡು ಪನ್ಪೆರತಿ ಆನು ಜೋಕುಲು ದಾಯಗಣ್ಣ ಆನು ಜೋಕುಲು ಅಂತ ಸಮಯನ ಗೊಂಜಿ ಮದಿಮೆ ಆದಿ ಐಡ್ದು ಬುಕ್ಕ ಬೇತೆ ಇಲ್ಲು ಮಲ್ತದ್ದು ಪೋಯಂದಾಂಡ ಕಡೆಕ್ ಕೆಲವು ಜೋಕುಲು ಮಾತ ಅಮ್ಮೇರ್ನ ಪುನದೆಪ್ಪೆರನಗಳ ಬರ್ಪುಜೇರು ಬೂದಿ ಉಚ್ಚುನಾನಿ ಬತ್ತದೆತ್ತುನೆ ಐಟು ಪೊಣ್ಣುಲು ಅಂಚತ್ತನ್ನ ಒಂಜಿ ದೀಪಾವಳಿ ದಪ್ಪಗನ ಪರ್ಬದ ಪಗನ ಒಂಜಿ ತುಂಡು ರವಕೆ ದರ್ವ ಎಲ್ಲ ಕೊಣತ್ತದು ಕೊರ್ಪೇರು ಅಂದ ಪೊಣ್ಣುಲೆಗ್ ಅಪ್ಪೆಮ್ಮನ ಪೊಣ್ಣುಲೆಗ್ ಅಮ್ಮೇರ್ನ ಮಿತ್ತು ಮೋಕೆ ಹೆಚ್ಚ ಆನು ಜೋಕುಲೆಗ್ ಅಪ್ಪೆನ ಮಿತ್ತು ಮೋಕೆ ಅಮ್ಮೇರಗೆ ರವಕೆ ಎಂಚಿನೆಗ್ ಅಮ್ಮೇರಗೆ ರವಕೆ ಪಾತೆರಗು ಬನ್ನೆ ಕಮ್ಮಿಡ್ದುಕ್ಕುಂಡ ರವಕೆ ದರ್ವೇನೆತಿ ಅಂಚ ಒಂಡನೆ ಅಂಚ ಪೊಣ್ಣನು ಪೊರ್ಲುಡುಂತೆ ಸಾಂಕೆ ಅಂತೆ ಎಡ್ಡುಂತೆ ಬರವ ಮತ ಕಲ್ಪಾದು ನಮ್ಮ ಬರಿತ ಊರುಗು ಕಲಂದರ್ಗು ಮದಿಮೆ ಆದದ್ದು ಕೊರಿಯ ಕಲಂದರಿ ಕಲಾಂದರಿ ಎಂಚಿನ ಪನ್ಪೇರತಿ ಕಲಂದರಿ ಅಂಚ ಅವು ಆಯನಂಚ ಮೋಕೆಡಂಚ ಕಲಂದರಿ ಕಲಂದರಿ ಅಂಚ ಮದಿಮೆ ಆಲ್ತು ಕೊರಿಯ ಎಡ್ಡೆ ಬಾರಿ ಎಡ್ಡೆ ಜವನಿ ಎಡ್ಡೆ ಹುಡುಗಿ ಎಡ್ಡೆ ಹುಡುಗಿ ಪಂಡ ನಮ್ಮ ಉಂಡತೆ ಕಾಸು ಇದ್ದಂದೆ ಪಾಂಡವ ಬುದ್ಧಿವಂತಿಗೆ ಬಾರಿ ಎಲ್ಲ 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 ಕಾಸು ಮಲ್ಪೆಂದ ಮೋನೆ ತುನ ಕಾಸು ಏರೆಗಿ ಅತಿ ಅಂತ ಇರುವಂತ ಧರ್ಮ ಬೆನ್ಪುನತ್ತ ಕೆಲವು ಪನಿಯರೆ ಮಾತ್ರ ಖುಷಿ ಕೇನು ಅತ್ತಿ ಏನ್ ಬನ್ನೆ ನಮ್ಮ ಕುಶಾಲ್ ಬಾತೇರ್ನೆ ಗಂಭೀರ ಆಲೋಚನೆ ಅಲ್ಪಡ ವಿಷಯ ಉಂಡಣ್ಣ ಕೆಲವೊಂದು ಪೆರೆತ ಕಾಸು ದಾನೆ ಪೋನಗ ಕೊಣಪೇನ ಕಾಸು ಪೋನಗ ಕೊಣಪೇನ ಕಾಸು ಪೋನಗೊಂಜಿ ನರಮಾನಿ ಕೊಣಯಿಜಿಲ್ಲ ಹೊರತ ಮಟ್ಟಿಗೆ ನರಮಾನಿ ಬೂರ್ನ ಪೊರ್ತುಡು ಲಕ್ಕದುಂತವನೆ ಪಂಡ ಕಾಸು ಮಾತ್ರ ಅಂದ ಅಪ್ಪಗ ಕಾಸು ಬೋಡು ಬುಕೋರಿಯನ್ನ ಮಂಡೆ ಹಾಕದ್ ಆತಾತ್ ಬೋಡು ಆತಾತ ಒಂತೆ ಹೆಚ್ಚತ್ತಲ್ಲ ಬುಕೋರಿಯನ್ನ ಮಂಡೆ ಹಾಕದ್ ಮಲ್ಪೆರೆ ಅಂಚ ಇತ ಕೆಲವು ಕಪ್ಪು ಅಣ್ಣ ಅನ್ಪೆರಿತ ಕಪ್ಪು ಅಣ್ಣ ಅಂಡದ ಆಯ್ತಾ ಆಯ್ತಾ ಅಲ್ಲಿ ಆ ಪಾಪದಕ್ಲಿನ್ ಬೆನ್ಪದು ಸಂಬಳ ಅವರಿಂದ ಗಂಟು ಗಟ್ಟದವು ಪಾಡಿಗೆ ಪುಗೆ ಕ್ಯಾರಿ ಹಾಕಿದ್ ಕಪ್ಪು ಆಪುಜ ಇನ್ ಕಪ್ಪು ಅಣ್ಣ ಅಂಚ ಐಪಾಡ್ ಸರಿಯಾಡಿ ಅಂಚ ಇನ್ನಿತ್ತಂಜಿ ಬೊಲ್ಪದ ಮತ ಅದು ಸಜ್ಜಿಗೆ ತಿಂದಿದ್ದು ಕುಳೋಂದನೆ ಬೊಲ್ಪ ಏರು ಬತ್ತೇರು ಏರು ಬತ್ತಲೆ ಕಾವೊಂದುಂಡು ಎನ್ಗೆ ಅವು ಬತ್ತಲೆ ಓ ಮಾಮನ್ನಿ ಬತ್ತನೆ ಬತ್ತಲೆ ಕಾಯಿನೆ ಎಂಚಲ್ಲ ನಿಂಚ ಉಂಡು ಈರ್ನ ಆಶೀರ್ವಾದ ದೈವಲ್ಲ ಅನುಗ್ರಹ ಕಲ್ಪಡ್ದಾಟೆಗು ದಿನ ಪೋಪುಂಡು ಬೋಡ್ಮೆ ಹಿರಿಯಕ್ಕಲೊಂಜಿ ಆಶೀರ್ವಾದ ಬೋಡು ಇದು ಮಾಮನ್ನಿ ರಡ್ಡಿ ನೋಡ್ದುಕ ಪಿದೆ ಅಂಚು ಗೂಡಂಗಡ್ದಂಚು ಪೋತಿನ್ ಜರ್ಗೆ ಮಾಮ ರೆಡಿ ಎಂಜಿನ ರಡ್ಡಿ ದಿನಡ್ದುಕ ಗೂಡಂಗಡ್ದಂಚು ಪೋತು ಜರ್ಗೆ ಅಂಚನೆ ಪಣ್ ಮಾರ್ರೆ ಮಾಮನ್ನಿ ರೆಡಿ ಆಯ್ತು ಗೂಡಂಗಡ್ದಂಚು ಪೋತು ಸರಿ ರೆಡಿ ರೆಡಿ ದಿನ ಹೊಡ್ದು ಬುಕ್ಕ ಯಾನು ಬಣ್ಣ ಅವ ಬಾಲೆದ ತುಂಬು ಸರಿಗೆ ಆಡ್ದು ಕೂಲಿ ಅಂಚೊತ್ತಿನ ಮಗೆತ್ತನ್ಗೆ ಮರ್ಮಯ್ ಮಗಲ್ನಾಂಡನಿ ಇಂಚಪ್ಪೇದನು ಕೂಲಿ ಮದಿಮೇನಗ ಇಂಚ ಮೂಂಕು ಗೊತ್ತು ಕಲಂದರಿ, ಆ. ಕಲಾದರಿ. ಕಲಾದರಿ. ಈರಿಂದೆ ಈ ಗೋಡೆ ಅಲ್ಪ ಅಂಗಡಿದ ಕೊರಕ ಪಂಡಿಲ ವಂಡಿ. ದಾಯ್ತ. ಆ ನಿನ್ನ ಮಾಮನ್ನ ಗೊಂಜಿ ದಾನೆ ನಿನ್ನ ಪುದಾರಿ ನೆನಪು ಅರ್ಪುಜಿ. ಕಲಂದರ್ ಕಲಂದರ್ ನೆಂಚಿನ. ಕಲಂದರಿ ಅವು ಎಂಕ ಅವು. ಯಾನ್ ಬೇತೆ ಜಾತಿದೆ. ಅಂಚತ್ ಅವು ಪಣ್ಣಾಗ ಅತ್ ಇಂದೇಂಡತೆ ಅವು ಬಾಯಿ ಕೆಲವು ಪಾತೆರ್ನಾಗ ಒಂಜೊಂಜಿ ಅಚ್ಚಾರ ನಿಂಗು ದೋಪುನೆ. ಅಂದಂದು. ಹಾ ಹಾ. ಅವು ದಯ ಪಂಡ ಉಂಟತೆ. ಬಡವು ಜೋರು. ಆ ಬಡವುಂದತ್ತು ಮೇನ ಕೂಲಿ ದುಂಬು ಮದಿಮೆ ಆ ಪೊರ್ಪುನ ಪೊರ್ತುಡು ಇಂಚ ಮೂಂಕುಗು ತಾಗಿದ್ದು. ಆ ಮೂಂಕುಗಳು ಎಂಚೆತ್ತನೆ. ಐನಕ್ಕ ಉಲಾಯಿ ಒಯ್ತು ಕಟ್ಟುನೆ ಅಂಚ ಸರಿಗೇಡು ಒಯ್ತು. ಸಾಧಾರಣ ಏತ್ ಜನ? ಒಂಜಿ 15 ಜನ. ಎಂಚಿನ ಒಯ್ತು ಜನ ಕಟ್ಟುನೆ. ತಾರೆ ಹೋಯ್ತು ಜನತ್ ಅವು ಅವು ಅಲ್ಪ ಕೂಲಿದ ಅಲ್ಪ ಬೋದು ಇಂಚ ಐಕ್ ಸರಿಗೆ ಅದು ಪಾಡ್ದು ಅವು ಇಂಚ- ಗೋಡೆಗೆ ಕಾರಣ. ಆ, ಅಂಚ ಅಂಚ ಅಚ್ಚರ ಒಂಜಿ- ರಡ್ಡ್ ಮಲ್ಲ ಗಾಡಿ ಕೊಣತು ಇಂಚ ನೂಕದು ಕಟ್ಟಾಯ್ತು. ಅಂದ್ ಅಂಚ ಅವು ಅಂಚ ಅವು ಒಂಜಾಚ ಒಂಜೊಂಜಿ ಅಚ್ಚಾರ ನಿಂಗುಡು ಒಪ್ನೆ. ನಿಂಗಡು ಓಪನ್ ಅತ್ತು ನಿಂಗಡು ಓಪನ್ ಬೊಕ್ಕ ತರವೆಚ್ಚು ಇರೆ ಕೊಂಚ ಕುಸಲ್ ಉಂಟು ವಿಷಯ. ನರಮಣಿ ದಾಯ್ತು ಉಂಡು. ಈತ ಪ್ರಾಯ ಅಲ್ಲ, ಒಂಜಿ ಜೋಕುಲಾಟಿಗೆ ಒಂಜಿ ಜೋಕು ಮಲ್ಪುನ ಉಡುಪು ಜಾರಿ. ಬದುಕು. ಅತ್ತು ನಮ್ಮ ತುಲೆ ಅರೆ ಪ್ರಾಯ ಏನು ಗೊತ್ತಾಪ್ಜ. ಅದ. ಆ ಜೋಕುಲಾಟಿಗೆ ಒಂಜಿ ಜೋಕುಲು ಎಂಚಿನ ಮಲ್ಪುವೆರ್ ಐನ್ ಪೂರಾ ಮಲ್ಪುವೆರ್. ಅರೆ ಗಿತ್ತೆಲ ಒಂಜಿ ಜೋಕುಲು ಮಲ್ಪುನ ಅಂಡ ಬಾರಿ ಉಸಿ. ಅಂದಂದು ಅವು ಐಟೆತ್ತಿನ ಕೊಸಿ ಬೋಕ ಇಟ್ಟುಂಡುಂಬೆ ಜೋಕುಲು ಉಂದತುಲ ನರಮಾಣಿ ಉಂಡತ ಸಂತೋಷಡು ಕುಸಿತು ಕಲೆಪುನ ಕಾಲವು ಜೋಕುಲಾಟಿಗೆ. ಅವು ಸಹಿ ಅದು. ಬೊಕ ಜೋಕುಲಾಟಿಗೆ ಕರಿನೆಡ್ದು ಬುಕ್ ಉಂಡತ ಬುಕ್ಕ ಮಂಡೆಚ್ಚ ಸುರು ಅಪ್ನೆ. ಅಂದಂದು. ಜೋಕುಲಾಟಿಗೆ ದಾಲ ತರೆ ಚೆನ್ನವೇ. ದಾಲಜ್ಜಿ ಯಾವ್ದು ನಮ್ಮ ಕುಂಡಂಗೆ ಒಯ್ತಾಕಂಡು ನರ್ದು ದೋರ್ಪೀರು. ಬಟ್ ಅಲ್ಲಿ ಉಂಡು ನೋಕು ನಾನು ಅರ್ಧಕ್ಕೆ ಇದ್ದೀರಿ ಅಕಲೆ ಬೈಪ ದೋರ್ಪೀರು ಬೋಡ. ನಾಯ್ತ ಪಾತೆರ್ನೆಲ್ಲ ನಡಪುಡು ಆಯ್ ಜೋಕುಲತ್ತ ಅಮ್ಮೇರೆ ನಿರ್ಪೇರು ನಿಕ್ಕ ಸರಿ ಅನ್ಪೇರು ಅತ್ತ ನಿನ್ನ ಮಗ ಅಂಚ. ಯಾನ ಈರ್ಗಂಚೂರು ಪಾತೆರೊಂದು ಬತ್ತನೆ ಮಾಮಣ್ಣ. ಪಾತೇರು. ಎರ್ಲು ಇಜ್ಜರ ಮುಳಿ ಎರ್ಲು ಬೇತೊಲ್ಲೇರು ಬರಿಯರೊಲ್ಲೇರಿ ನೀ. ದಾಯ್ತ ಬರಿಯರ್ ಎಂಚಿನ ಉಂಡು. ಅಂಚ ತೀರ್ದ ಬೇತೆ ಎಲ್ಲ ಪಾತೆರ್ನ ಬರ್ಪೇರ ಕೆಲವೊಂಜಿ ಒಂತೆ ವಿಷಯ ಇರ್ಡ ಪಾತೆರ್ಕ. ಅಂದ ಪಾತೇರು. ಅಂಚ. ಪಾತೇರು. ಮಾಮಣ್ಣಗೆ ನೋಡು ಎನ್ನೋಜಿಯತಿನು ಮಾಬಣ್ಣ ಕೇಳಲಿ ಏ. ಮಾಮಣ್ಣ ಕೇಳೋಡು ಎನ್ನೊಂಚಿಯತೇನು ಬಾಮಿದ ಪಡಲಕೆ ನಲ್ದಿ ಕತಿನ ಬಾಮಿದ ಪಡಲ ಕೆ ನಂದಿ ಕತಿನ ಎನ್ನೊಂಚಿಯತೇನು ನೇಮ ನಿಟ್ಟನೆ ದಾಂತೆ ನಡತಲು ಸತ್ಯ ನೇಮ ನಿಟ್ಟನೆ ದಾಂತೆ ನಡತಲು ಸತ್ಯ ಸಮದಾಂತೆ ನಡಕಿಗೆ ಇರು ನಡೆಯತ್ಯ ಮಾಮಣ್ಣಕ್ಕೆ ನೋಡು ಎನ್ನೊಂಜಿಯಿತನು ಬಾಮಿದ ಪಂಡಲಕ್ಕೆ ನಲ್ದಿ ಕತಿನು ಮಾಮಣ್ಣ ಕೇನಲೇ ಕೇನಲೇ. ಆಯ್ತಾ ಮಗ? ಒಂಚೂರು ಇಂಚು ಮಲ್ಲಿಗೆ ಇದು. ಇಂಚಿನ ಕನ್ನಡಿ. ಅವು ಯಾಪಲ್ಲ ಕಾಣಪ್ಪಾರೆ. ಆಯ್ತಾ ಮಗ? ಇಂಚಿನ. ಆಯ್ತಾ ಮಗ? ದಾಯ್ತ ಮಗ. ದಾಯ್ತ ಮಗ. ಈರಗಳ ಒಂಜಿ ಎದುರು ಕೂಲಿ ಒಂಜಿ ಕೂಲಿ ಎದುರು ಬರ್ತದೆ ಬಾರಿ ಬಂಗಾಳ ಈರೋ ಬೇತೆ ಮಲ್ಲೆ ಕೊನೆಗೆ. ಒಂದ. ಯಾನ ನಿಂಗಿಡ್ದು ಒಪ್ಪಣ ಈರು ಉಬ್ಬಿದು ನಾವು. ಆಯ್ತಾ ಮಗ ಅಂತ ಕೇಂಡು ದಾನಿ ನಿಕ್ಕೆ ಇಂಚಿನ ಕೇಂಡು. ಅಂಚ ಹ? ಇಂಚಿನ ದಾನೆ. ಕೂಡ ಏನಾಡಕೇನೇನಾಗಿ ಅವತ್ತು ಮಾಮಣ್ಣ. ಖುಷಿ ಅಂಡ. ಖುಷಿ. ಉರಿಕೊಳ್ಳಿ ಮಾಮಣ್ಣಿ. ಖುಷಿ ಆಪುಂಡ ಅಂಚಿನ ಒಂಜಿ ಕೆಂಟ ಖುಷಿ ಆಪುಂಡ. ಅತ್ತಿ ಅನಿ ಎಂಚಿನ ಪಂಡೆ ಅಂದದ ಆಯ್ತಾ ಅಂಡ ನಿಕ್ ನಾನು ಕೇನ್ನೆ. ಅತ್ತು ಇತ್ತೆ. ದಾಯಕ್ ಬತ್ತ ಖುಷಿ ಅಂಡ ನಿಕ್ ಕುಸಿಟ್ಟು ಬತ್ತಾನ? ಖುಷಿಟ್. ತುಳಸಿ ಯಾರು ಬಂದತ್ತಾನ? ತುಳಸಿ ವರ್ಮ ಉಬ್ರತೆ ಕೋಡಾಟ ಬತ್ತು ಮೊಯ್ನತ ಅವು ಅತ್ತೀಸೆ ಕೋಡೆಂಕಿರ್ದ ಫಾತೆರೊಡು ನಿತ್ತನ ಬೊಕ ಫಾತೆರ್ರಾಯ್ಜಿ ಇನಿ ಪಿರ ಬಲ್ಪ ಕೊಂಚೂರು ಕಿರ್ಕಿರಿ ಅನ್ನ ಸೀದಾ ಲಕ್ಕೊಂದು ಬರ್ತಾನೆ ಇದು ಮಾಮಣ್ಣ. ಈರ್ದ ಬಲ್ದಲ ಫಂಡಲ ಇರ್ನ ಮಗಲ್ ತಲಂಡಿ ಜಲ್ದಿ ಆಯ್ತಾ? ಮತ್ತೆ ದಲ ಇಲ್ಲಲ್ದ ಇಸೆ. ಜಿಲ್ಲಲ್ದ ತಲ ಅಂತ ಮುರಾಣಿ ಬತ್ತಾಲ ಒಂಜಿ ಮುಂಡುಲ ಒಂಜಿ ಅಂಗಿಲ ಕೊರ್ದು ಪೋಯಲು ಅಂಚ. ಅವು ಯಾನಿದೆ ತೋರ್ನವ್ದೆ? ಅಂದು. ಅವು ಹತ್ತು ಮಾಮಣ್ಣ. ಇದೆ ತೋರ್ನತ್ತು ಹೊಸತ್ತುಂದು. ಹೊಸತ್ತು ಯಾನ್ದೆ ತೋರ್ನಲ್ಲಿ? ಹೊಸತ್ತು ಯಾನ್ ಬಾಡ್ಲಿಂದ ತೋರ್ನವು? ಕೆತ್ತಿರ ಅರ್ಧರಗೊಂಡು. ಯಾಂದೆ ತೋರ್ನತ್ತದ? ಮರ್ಲು ಅತ್ತೆರಲ್ಲ ನೀವು ಮಾಮಣ್ಣ ಓರೋಲ ಯಾನ್ ಇಲ್ಲಲ್ದ ತರೆ ಬೆಚ್ಚೋಡು ಅಂತ ಈರ್ದ ಬಾತೆರ್ ಕಂದ ಈರ್ಲ ಇಂಚ ಬಾತೆರ್. ಚತ್ತೆ ಆತ ಕೊಣತು ಕೊರಿಯಾಲು ಯಾನ್ ಅಂಚ ಬುಕ್ಕ ಐದು ಬುಕ್ಕ ಅವು ಪಂಡಾಲು ಎಲ್ಲ. ಅಂದ್ ಜೋಕುಲಾಟಿಗೆ ಭಯಂಕರ ಒಂದು ಅದಿ. ಜೋಕ್ಲು ಯಾನ್ ಅವ್ಳು ಜೋಕ್ಲುತ್ತೆ ಯಾನ್ ಬಂದವ್ರು ಬರ್ಸೋದು ಬುಕ್ಕನೆ ಬತ್ತ. ಆತ್ನೇ ಹೋಲಿತ್ತ. ಮಲ್ಲ ಇದೆ. ಅಂಚ ಅವೆಡ್ಡಾನು ಅತ್ಯ ಮಾಮಣ್ಣ, ಈ ನಮ್ಮ ಇಲ್ಲಲ್ಲಿ ನಡತನ ವಿಷಯ ಬುಕ್ಕೋರಿ ಪನಿಯರ ಬಲ್ಲಿಗೆ. ಅಂದ ಅಂದ. ದಯವಂಡ ನಾಲ್ಕು ಗೋಡೆದ ಉಳ ಇತ್ತು ನಾವು ಸಂಸಾರದ ಗುಟ್ಟುಲು ಎನಿಪಿರ ಇದೇ ರಟ್ಟು ಮಲ್ಪೆರ ಬಲ್ಲಿ ಆ ಅಂದೊಂಜಿ ಕ್ರಮ ಉಂಟು. ದ ಆಂಚಂದ್ ಎರಡಲ ಪನಂದೆ ನಮನೆ ದೀವಂಡ ಮಾನಸಿಕ ಅದು ಎಲ್ಲದ ಹೆಚ್ಚು ಕಮ್ಮಿ ಆದ. ದೊಕ್ಕ. ಅತ್ತ? ಅಂದು. ಅಂಚ ಬಾರಿ ಮುಟ್ಟದಾಗಲ್ಟ ಪನವಳಿ ಇಂದ ಲೆಕ್ಕ. ಬನೊಲಿ ಬನೊಲಿ. ಇತ್ತೆ ಯಾನು ಎನ್ನ ಅಮ್ಮೆರಡ ಪಂಡ ಅಮ್ಮೆ ಇಜ್ಜೆರೆ. ಆ ಇಂದಾ ಸಂತೋಷ ಉಂಡತ ನನೋರೆಡ ಪಂಡ ಹೆಚ್ಚಾಪ್ನಿಗೆ. ಅಂದನ್. ಬೇಜಾರ್ ಮಾತ ನನೋರೆಡ ಪಂಡ ಕಮ್ಮಿ ಆಪ್ನೆ. ಅಂಚ. ಅಂಚ. ಆ, ಪಣು. ಇಂದು ದಾನೆ ನಿಕ್? ದಾ ಚಂದ ಅನ್ಪಡೆ ಮಾಮಣ್ಣೇನೆ. ದಾಲ ದುಡ್ಡು ಮೀನು ಬೋಡ? ಯಾ. ಮಾರ್ಗ ಜಾಗ ಇಲ್ಲ ಮಾರ್ಗಂಬೆ ನಿಕ್ಲೆಗೆತ್ತ ಎಂಕು ಓಡೋ. ಇನ್ನು ಮಾರ್ಗೋಗುಂಡ. ಮಾರ್ಗ ಓಪನತ್ತು ಮಾರ್ಗ ಅಂದ್. ಮಾರ್ಗೋಗು ಮಂಡ ಕಾಸಿ ಗುಜಿ ಅಂಚದ ಅಲಜ್ಜಿ ಮಾಮಣ್ಣ, ಬದುಕೆರ ತಕ್ಕ ದೇವರೆಂಗು ಕೊಡ್ತೇವೆ ಯಾವುಜಾ ನಂಗೆ ಐದು ಹೆಚ್ಚದಾಯ್. ಓಡ್ಚಿ. ಅಂಚ ಬುಕ್ಕ ಅಂಚಲ ಬುಂಡ. ಲೆಕ್ಕದತ್ತನೇ ಪೊರ್ಲು. ರಡ್ಡೇ ಕಣ್ಣು, ರಡ್ಡು ಕಣ್ಣು, ಒಂಜಿ ಮೂಕು ಲೆಕ್ಕದವಡು. ಒಂದು ಬೊಕ್ಕ ಬದುಕೆರ ತಕ್ಕ ಕೊಡ್ತೇವೆ. ಆತಿ ಇಂದು ದಯವಂಡ ಈಯಡೆ ತಾನು ಕೆಲವು ವಿಷಯ ಪಣೋಳಿ ದಯವಂಡ ಇಂದು ಇಂಚಿನ ಹೆಣ್ಣು ಕೊಟ್ಟ ಮಾವ ಕಣ್ಣು ಕೊಟ್ಟ ದೇವ ಅಂದ್. ದೇವರಡ ನಮ್ಮ ಪಣಂದಿಪ್ಪೆರ. ಅಮ್ಮೇರ್ ಲೆಕ್ಕನೆ. ಅತ್ತ ಅಮ್ಮೇನೆ ಇದೇನ್. ನಿನ್ನ ಅಮ್ಮೆ. ಅಂಡ್ ಅಂಡ್ ಇದೇನು ಸಮಾಧಾನ ಅಂಡೆ. ನಿನ್ನ ಅಮ್ಮೆ ಬೇಜಾರ್ ಮಾಡ್ಕೊಂಡು. ಇಜ್ಜಪ್ಪ. ಪಣ್ ಎಂಚಿನ ಹತ್ತಲ್ಲ ಬೇಜಾರ್ ಅಂತ ಕರಿದ್ದು ಪಣ್. ಇಂದು ಅಮ್ಮೇರ್ ಲೆಕ್ಕನೆ. ಇತ್ತೆ ಮದಿಮೆ ಈತ ಸಮಯ ಅಂಡೆ. ಅಂಡೆ ಇರ್ನ ಮಗಲ್ನ ತಂತೆ ವರ್ತನೆ ಸರಿ ತೋಜ್ಜಿ ಮಾಮಣ್ಣ, ಒಂಜಿ ಟ್ರಾಸಿ ಕಿರ್ಕಿರಿ ಬಾತೇರು ನೀ. ಎಂಚಿನ ಒರ್ದೊನೆ ತೋಜಿನಂಡ? ಒರ್ದೊನೆ ತೋಜುಜಿನ್ ಮಂಡ ಎಂಚಿನ? ವರ್ತನೆ ವರ್ತನೆ ವಾ ಪಂಡ ಅಲ್ನ ಚರಿಯ ಬರುತ್ತೆ ಸರಿ ಜಿಂದ್ ಮಾತೆಕ್ಲಾ ಕಿರಿಕಿರಿ ಬಾತೇರು. ಒಂಜಿತ್ತೆ ನಮ್ಮ ಆಂಜನಕ್ಲು ಪಗೆಲ್ ಬೆಂದದೊಂಜಿ ಬಯ್ಯಾಗ ಇಲ್ಲ ಬಣ್ಣ ಒಂಜಿ ನೆಮ್ಮದಿ ಬೋಡ ಬರ್ಚ. ಅರಮನೆ ಆಲಾಪನ ಅಲ್ಪ ಗೊತ್ತುಂಡ? ಓಲು ಮಾಮಣ್ಣ. ಅಲ್ಪನೆ ಬಯ್ಯಾಡಿ ಇಲ್ಲಡೆ ಬಣ್ಣಗ ಬುಡೆದೆ ನಾಡು ದಾಳ ದಿನ್ಲ ಆಯ್ಗ್ ಬೋಡಪ್ಪನ ಕೊರಿಯರೆ ದೀರಿ ಜಿನ್ಲ ಎದುರು ಬತ್ತ ನೆರಿಯರೆ ಅಡ್ಲಿ ಉಲಾಯಿಡೆ ಉಂತೊಂಡು ನಂಡ ರಗಾಲೆಪ್ಪುದು ಒಂತೆ ಹೊರ್ತನಾಗ ಆಯನೆ ಬೋದು ಪಾತೆರ್ಗೆ. ಇಂದು ಆ ಬೇಲೆದಲ್ಪಡ್ದು ಬಣ್ಣಗನೆ ಎಂಚ ಕುಜಾಲ್ ಮಾತ ಬಿರ್ಕೊಡದು ಬತ್ತಾನ ಬತ್ತ ಬುಕ್ಕ ಕಂಡನಿ ಬಣ್ಣಗನೆ. ಇತಿ ನಮ್ಮ ಇಲ್ಲದ ಪರಿಸ್ಥಿತಿ ಅಂಚನೆ ಆತನು. ದಾನೆ. ಯಾನು ದೀಂಡಲ ಪುಜಿ ದೆತ್ತನಲ ಪುಜಿ ಪೋಂಡಲ ಪುಜಿ ಬತ್ತನಲ ಪುಜಿ ರಾತ್ರೆಲಂದಿಜಿ ಪಗೆಲಂದಲಜ್ಜಿ ನೆಮ್ಮದಿಜ್ಜಿ ಮಾಮಣ್ಣ. ಆಂಡ್ ಆಲ್ ಪೋಯಳ ಒಂಜಿ ಪೊಂಜೋನಕ್ಲು ಒಂಜಿ ದಾಯ್ತಲ ಕಾರ್ಯಕ್ರಮ ಐಕ್ ದೆಕ್ಕು ಪೋಂಡ ಒಂಜಿ ಪೊರ್ತುಗೆತ್ತುನೊಂದಿಜ್ಜ ಒಂಜಿ ದಿನ ರಡ್ಡು ದಿನ ದಾದಲ ಒಂಜಿ ಕಾರಣ ಉಂಟು ಇಂತ ತಡ ಆಪುಂಡಪ್ಪ. ಇಂದು ಇತ್ತೆ ಏಪಲ ಅಂಚನಿ ದಾನೆ ತಡಾಯಿನ ದಾನೆ ಮಾರಾಯ್ತು ಇಂದ್ಕೆಂಡ ಒಂಜಿ ಈ ತುದ್ದವ ತೆರಪಾಲ್ ಒಂಜೇ ಪ್ರಶ್ನೆಗೆ ಎಂಡೆ ಅವನ್ ತಡಾಯಿನಿ ದಾನೆ ಅಂಡ್ ಐಡ್ದೊಕ್ಕ ಒಂಜಿನ ನುಪ್ಪು ಅಲ್ತಲ್ಲ ಕಜಿ ಪೀಪುಜಿ ಏ ಗಂಜಿನ ಅಲ್ಲ ಉಪ್ಪಡ್ಡು ನೋಡಿ ನುಪ್ಪುನಿ ಎಂಚ ಉಂಟು ಮಾಮಣ್ಣ? ಆಡೆಗೆ ನುಪ್ಪು ಚೂರು ನೀರು ಮೈತನ ಗಂಜಿ ಆಯ್ತು ಆಡೆಗೆ ಉಪ್ಪು. ಅವೇನು ಒಂಜಿನ ಮಲ್ಪೊಲಿ ರಡ್ಡು ದಿನ ಮಲ್ಪೊಲಿ ಇಂದು ಏ ಪಲಕೆಂಡ ಯಾನು ಪಿದಾಯ್ ತಿಂದದ್ದು ಮತ್ತೆ ಬಣ್ಣಗ ಬರ್ತಾಂಡು ಇದಕ್ಕೆ ಬಣ್ಣ ಕೊಂಜಿ ದಲ ಪತೋನಿಯರ ಪೂಜ ಪಂಡಿಂಡ ಅತ್ತ ನಮ್ಮ ಪಿದಾಯ್ದು ಬತ್ತಾರಪುನು ಇಲ್ಲಲ್ಲ ಉಂಡ ಇಜ್ಜ ಅಂದ್ ಖಂಡನೆ ಗೊತ್ತಾಪುನು ಎಂಚ? ಎಂಚ? ಬುಡೆದ್ದಿ ಆಯ್ನಲ್ ಪನೋಡು ಇಂದು ಬತ್ತಿ ಬೆಟ್ಟಕ್ಕೆ ಸಾಮಾನಿಜ್ಜಿ ಸಾಮಾನಿಜ್ಜಿ ಅಂಡೆ ಯಾನು ಒಲ್ತುಕೊಣಪುನಿ. ಮಂಡೆ ಚಾಪು. ಅತ್ತ ಪೋಣಗಣಿ ಪನೋಚ ಇನಿ ಪುಳಿ ಇಜ್ಜಿ ಇನಿ ಮುಂಚಿಜ್ಜಿ ಅತನ ಇನಿ ಉಪ್ಪು ಇಜ್ಜಿ ಹೌದಾಲ ಮಣ್ಣಿಯನೆ ಬಯ್ಯಾನಂಗ ಬತ್ತಿ ಉಳ್ಳೆ ಇತ್ತೆ ಈತು ಹೊರ್ತು ಬರ್ಪುಣ್ಣ ಪಿರ ಯಾನು ಫತಾವರ ಓಡು ಅಪಗ ಇನ್ನು ಬಲ್ಪುಗೆ ಬಂಡ ಬಣ್ಣಗನಿ ಫತಾರ ಪೂಜ. ಇಂದು ಆಂಡ್ ನನ್ನ ಬೊಕ ಪಂಡ ಸುಖ ಇದೆ ಮಾತ ಯಾನೊಂಜಿ ಪನ್ಪೆ ಮಾಮಣ್ಣ, ಕೆಲವು ವಿಷಯ ಮಿತ್ತಿ ತೂದು ಉಬ್ಬಿನ ನಮ್ಮ ಮೇಲಿಗೆ ನಮ್ಮ ಮೋನಿಗೆ. ಮೋನೆಗೆ. ಅತ್ತ ಐನ್ ಪಂಡ ದಾದ ಸುಖ ಈರೊಂಜಿ ಬತ್ತದೊಂಜಿ. ಐಕ್ ಐಕೊಂಜಿ ಸೇರ್ನಮ್ಮೆ ಮಿತ್ತುತ್ತದು ಉಬ್ಬಿದು ಬಲಿಪುಡು ಅಪಗ ಮೇಲ್ ಗೂರುಜಿ. ಆತ ಯಾನ್ ಅಂಚನೆ ಬಲ್ತು ನಾವ ಮಗಳೇನೇ ತೂಪುಣ ಈ ತೂಪಾರ ನಾಟಂದಾರ್ ಬೇಡ ನೀನು. ಐಕ್ ಬನ್ನಿ ಈರ್ನ ಮಗಳಿಗೆ ಒಂಜಿ ರಡ್ಡು ಪಾತೆರ ಈರ್ ಪನೋಡು ದಯಮಂಡ ಯಾನ್ ಯಾನ್ ಪಂತ್ ಪನ್ನೆನ್ ಕೇನು ಜಲತ್ತ. ಇದೇ ಬಲ ಎಂಕ್ ವಿಷಯ ಗೊತ್ತುಂಡು ಮಗ. ಮುರಾಣಿ ಬತ್ತಲ ಬತ್ತದನಗ ಯಾನ್ ಕೇಂಡೆ ಉಳ್ಳೆ ಅಯ ಉಳ್ಳೆ ಅಂತ ಕೇನ್ನಗ ದಾನೆ ಮಂಡಲ್ ಗೊತ್ತುಂಡ ಆರ್ಡ ಪಂತು ಜಾನ್ ನಾನು ಇಂಚನೆ ಲಕ್ಕೊಂದು ಸೀದಾ ಬತ್ತೆ ಇರನರ ತೂದು ಪೋಯಿನ ಬತ್ತೆ ಅಂಚ ಮಂಡಲ್ ಏನಪ್ಪಗ ಸುಮಾರು ಆಲೋಚನೆ ಮಲ್ತೆ ಮಗ. ಕಂಡನೆಡೆ ಪನೊಂದು ಸೀದಾ ಇನಿ ಇಡಿಯಲಕ್ಕೊಂದು ಬತ್ತನಾಳು ಎಲ್ಲ ಬೇತೋಲ್ಪಲ ಪೋವಯಲ್ಲ ಅವೇ ಅಂದ ಇಂದಂಬೆ ನಿಂದ ಕುಡೊಂಜಂಕ ಕುಸಿಯಾಯಿನ ಇಸಯ ಗೊತ್ತುಂಡ ಇಂಚಿತ್ತಿನೊಂಜಿ ಎಲ್ಲಿಯ ನಡತಿ ಬೆಟ್ಟಿಗೆ ಸೀದಾ ಬತ್ತದ ಎಂಡನೆ ಈ ಪಂಡತ್ತ ಅತ್ತ ಇತ್ತೆ ಬುಡೆದಿನ ಮಣ್ಣು ದುಕ್ಕ ಎಂಕ ಅಧಿಕಾರ ಉಂಡು ಎಂಕ ಹಕ್ಕು ಉಂಡುದು ನೋತುದ ಗಲಾಟೆ ಮಲ್ತದ ಒಂಜ ಆಲೇನು ಕಡಪುಡ್ನೆ ಅಂಚಿತ್ತಿನ ದಲ ಮಲ್ತದೆ ಈಯೇ ಬತ್ತದೆಂಡ ಪಂಡತ್ತ. ಅವು ಮಲ್ಪೆರೆ ಬಲ್ಲಿ ಮಾಮಣ್ಣ ದಾಯ ಬಲ್ಲೆಗೆ ಇತ್ತ ಈರೆಗ್ ಈರ್ನ ಮಗಲಿನ ಆತ್ ಮಲ್ಲೆ ಮಲ್ಪೆರೆ ಈರ್ ಏತ್ ಬಂಗ ಬತ್ತದ ಆಯ್ತ ಪಿರವು ಏತ್ ಕಷ್ಟ ಇಪ್ಪು ಅಪಗ ಆತ್ ಕಷ್ಟ ಬತ್ತದ ಈರ್ನ ಮಗಲೇನ್ ಎಂಕ ದಾರೆ ಮೈಪುನಾಗ ಈರೊಂಜಿ ವಿಶ್ವಾಸ ಕೊಡ್ದಿಪ್ಪರು ಎನ್ನಾನ್ ಯಾನ್ ಎಂಚನ್ನ ಮಗಲೆಂತ ಏನ ಐದು ಒಂಜಿ ಪಟ್ಟು ಮಿತ್ತು ತೂವೆ ಮರ್ಮ ಏನದ ಮಗಲೆ ಕಥ ಅಪಗ ಯಾನ್ ಆ ಈರ್ ಸಾಂಕಿನ ಬಾಲೆಗೆ ಹಾಕ್ಯಂಡ ಈರೆಗೆ ಎತ್ತು ನಾವು ಅಂದ ಇದೆಲ್ಲ ಬೇಜಾರ ಅನ್ಪೊಡ್ಚಿ ಅವ್ ನಡತ್ತ ಮಾತ ಬುಡ್ಲ ನನ್ನ ಚಾವನ್ ಲೆಕ್ಕ ಯಾನ್ ಎನ್ನ ಮಗಳಿಗೆ ಪನ್ಪೆ ಈತೆ ಒಂಚು ಒಪ್ಪನೆ ಯಾನ್ ಇಲ್ಲಡೆಗೆ ಪೋಪೆ ನಿನ್ನ ಬರ್ಪಾನ ಇಲ್ಲ. ಯಾನ್ ಇತ್ತೆ ಬತ್ತಿ ಬೆಟ್ಟಿಗೆ ಈರ್ಲೆನ್ನೊಟ್ಟಿಗೆ ಬತ್ತಾರ ಅಲ್ಲಿಗೆ ನಿಗಂಟ ಆಪುಂಡು ಯಾನ್ ಪೋತು ಪಂಡೆ ಅಮ್ಮೇರಡ ಪಂಡೇರು ಇಂಚ ಪೂರ ಒಂಜಿ ಸಮಸ್ಯೆ ಆಪುಂಡು. ಯಾನ್ ಸೀದಾ ಕುಸುಮ ಕನ್ನಡೆ ಪೋದು ಒಂಜಿ 36 ಐಗೆಂದೆ ಐನು ಪತೊಂದು ಯಾನ್ ಕೊರಗಪ್ಪಣ್ಣನಲ್ಲಿ ತೊಂದು ಬರ್ಪೆ ಕೊರಗಪ್ಪಣ್ಣ ಒಂಜಿ ಬರೆದಿಪ್ಪೆರುಂಡು ಅಂತೇನು ಅಂಚ ಇನ್ನೊಂಜಿ ತೂದು ಅರೆಂಜಿ ಕಡಪುಡ್ದು ಮಾತ ಸೇರೊಡ್ಚಿ ಮಗ ಬೊಕ್ಕ ಇತ್ತೆ ಮಾತ ಬಾರಿ ಅಪಾಯ ತರೆದೆಪ್ಪುನಕುನೊಟ್ಟಿಗೆ ಮಾತ ಪೋತನ ಇಂಡಿಯಲ ಒಟ್ಟು ಗುತ್ತೇನು ನಿನ್ನ ಉಲಾಯ್ಕುಲ್ಲ ಏರು ತರೆದೆಪ್ಪು ನೀನು ಕೊರಗಪ್ಪಣ್ಣನ ತರೆದೆಪ್ಪಿಯರ ವಿದಾಡ್ದೇರು ಬಂಡ ಬರೆ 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 ಅಯ್ಯೋ ದೇವ ಇತ್ತಿತ್ತ ಒಂಜಿ ಕೇಣ್ಣೊಲ್ಲ ಕೇಂಡು ಅರೆಗ ಕಾಸುಗೆ ನೇರನ್ನಾಗ ಕೇನಂದ್ರೆ ಕಾಪುರಿ ಅಂಚ ಆವು ಆವು ಅಪ್ಪ ಈ ಐಟೆ ಪೋದು ಯಾನ್ ಪಂಡೆ ಅಂತ ನೀ ಬೊಡ್ಚಿದಾಯ್ ಗೊತ್ತು ನಿಮ್ಮ ಅವನ ಅಲೆಗಲ ಬೇಜಾರಲ್ಲಿ ಅತ್ತ ಅಲ್ ಮಲ್ತನ ತಪ್ಪು ಇಂಚಿನಂದ ಅಲೆ ಗೊತ್ತಾಂಡ ಅಂಡ ಆವು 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 ಬೊಕ ದಿಂಜ ಈತೆ ಎನ್ನ ದೋಸ್ತಿನ ಅಕ್ಲ ಅಕ್ಲ ಮುಕ್ಲ ಎರ್ಲ ಬತ್ತೆರ್ನ ಮರ್ಲಿಗಿರಾವ್ನು ಅವು ಪೂರ ಬುಡ್ಚಿ ಪಲ್ಲೆ ಅಂತೆ ಆಂಜನಗಳು ಸರಿ ಇಜ್ಜರಿತ್ತೆ ದಯವಂಡ ಅಗಲು ಬುಕ ಬೇತೆ ಕಥೆ ಕಟ್ಟು ಮರ್ಲು ಈರ್ಡ ಪಾತೆರಡು ಎಣ್ಣ ಪಾತೆರಡು ಮೂಜಿನ ತಗಡ ದಾಯಿ ಸಲುಗೆ ಕೊರ್ಪುಂದಾಯಿ ಅವು ದುರುಪಯೋಗ ಆಪುಜ ಅಂತ ಪಲ್ಲೆ ಅಲ್ಲ ಅವೇ ಯಾನಪಗ ಅಡೆ ಬಿಟ್ಟು ಒಟ್ಟು ಬೈ ಒಂಜಿ ದಲ ಇನಿ ಪರಿಯರ ಪರಿಯರ ದಲ ಸತ್ಯ ಇಜ್ಜಿ ಯಾನಿತ್ತೆ ವಾರೋಡರ ಮಾತ್ರ ಅವು ಬುಡ್ ನೆಂಚಿನ ಹೋಗ ಸೋಮವಾರವರ ಅಂಗಾರವರ ಬುಧವಾರವರ ಗುರುವಾರ ವಾರೋಡವರ ಮಾತ್ರ ಅಂಚನ ಪೋಯಿ ಒಂಜಿ ತಕ್ಕನ ಕೇಳಿದಾತಿದಿನ ಬತ್ತೆ ಮಗಳ ಇಲ್ಲಗ luck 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 ಇದಕ್ಕೆ ಪರಿಯರೆ ಪರಿಯರೆ ಬೋಚ್ ಮಗ ಯಾನ್ ಪರ್ದೆ ಬರ್ತೇನೆ ಪರೊಂದೆ ಬರ್ತೇನೆ ಬಣ್ಣಾಗ ದಾದಿ ಪರೊಂದೆ ಬರ್ತಾರ ಅಂದು ನಾನು ಇಲ್ಲಡ ಇಲ್ಲ ಅಲ್ಲಿಂದ ಬಣ್ಣಗ ಅಲ್ಪ ತಿಕ್ಕಿ ಒಂಜಿ ಏನೊಂಜಿ ದುಂಬುದ ಗುರ್ತದೆ ಅಂದೆ ಪರ ಗುರ್ತದೆ ಅಂಚ ಒಂಜಿ ಬಾಜಲ್ ಬರ್ಕಂದು ಒಂಜಿ ಬೊಂಡ ಎತ್ತದ ಕೊರಿ ಅಂಚ ಒಂಜಿ ಬೊಂಡ ಒಂದು ಬರ್ತೇನೆ ಮಗ ಬೊಂಡ ಪರೊಂದು ಬರ್ತಾರ ಪರ್ದು ಬರ್ತಾರ ಪರ್ದು ಪರೋ ಒಂದ್ ಬರ್ತೀನಿ ಪರೊಂದ್ ಬರ್ತೇನೆ ಮಂಡ ಪರೊಂದೆ ಬರ್ಪುಂಡತ್ತು ಬೊಕ ಇಂಚ ಬುದ್ಧಿ ಈತ್ ಮಲ್ಲ ಜುವಾಂಡಲ್ಲ ಬುದ್ಧಿ ಪುಲಿ ಎತ್ತಿಗೆ ನಿನ್ನ ಮಗಳ ನಿನ್ನ ಮಗಳ ಪರೊಂದ್ ಮಂಡ ಪರ್ದು ಬೊಕ್ಕ ಬರ್ತೀನಿ ಅಂದೆ ದಾನೆ ಬರ್ತಾರ ಮೇರೆ ಮುರಣಿ ಮುರಣಿ ಇಲ್ಲ ಬತ್ತು ಪೋಯಿನ ಇಲ್ಲಡೆ ಬತ್ತಿ ಒಟ್ಟಿಗೆ ಅಮ್ಮೆ ಬತ್ತಿ ಒಟ್ಟಿಗೆ ದಾನೆ ಬರ್ತಾರ ಅಂಚ ಅತ್ತಿ ಯಾರು ಮುರಣಿ ಇಲ್ಲ ಬತ್ತು ಪೋಯಿನ ಅಂದು ಇಲ್ಲಡೆ ಬರಿಯರೆ ಅಲ್ಲಿ ನಿಂದ ಅಂಚ ದಾಳೆ ವಿಷಯ ಇದೆ ಬೊಲ್ಪುಗೆ ಬತ್ತನ ಬೊಕ್ಕ ಬರ್ಸ ಮನದನಿ ಬೊಲ್ಪುಗೆ ಬರಡ ಮಧ್ಯಾಹ್ನ ಬರಿಯರೆ ಅಲ್ಲಿ ನಿಂದ ಪನೇರ ಬರ್ಸಾತಿ ಬರಲೆ ಬರ ಅಂಚನೆ ನರಮಾನಿಲ ಅಂಚ ತೀರ ಅಂಚಪುರ ಬರ್ಪುನಾರತ್ತು ಬೇಲಜದ ಒಲ್ಲ ಪೋಪು ಜರೀರಿ ಯಾನ್ ಪಂಡ ಮಗ ಸಾಧನ ಯಾನ್ ಎಲ್ಲಿಯ ಇಸಯ ಪಾತೇರೆ ಬತ್ತನೆ ದಾದೆ ಗುಣವಂತಿದಿ ಬಾಲೆ ಬಾಲೆ ಕೆಣಿಯ ಮನ ಕಲ್ತಿನ ಬೇಲೆಗೆ ಬಾಲೆ ಕಲ್ತುನ ಬೇಲೆ ಕೇಣಿಯ ಮನ ಕಲ್ತುನ ಬೇಲೆ ಓ ಬಾಲೆ ಚಣ ಚಣ ನೆನೆತೀನಿ ಎನ್ನ ಬಾಲೆದ ತಿಥಿ ಚಣ ಚಣ ನೆನೆತೇನೆ ಎನ್ನ ಬಾಲೆದ ತಿಥಿ ಕನಾಡಯ ಮಗ ಗುಣತತ್ತನ ಮತಿ ಕನಾಡಿಯ ಎನ್ನಿನ ಕನಾಡಿಯ ಮಗ ಗುಣತತ್ತದ ಮತಿ ಚಣ ಚಣ ನೆನೆತೆನೆಯನ ಬಾಲೆದ ತಿಥಿ ಕನಾಡಯ ಮಗ ಗುಣತತ್ತನ ಮತಿ ಗುಣವಂತಿದಿ ಬಾಲೆ ಕೇಣಿಯ ಮನ ಕಲ್ತಿನ ಬೇಲೆ ಚಣ ಚಣ ನೆನೆತೆನೆಯನ ಬಾಲೆದ ತಿಥಿ ಕನ್ನಡಯ ಮಗ ಗುಣತತ್ತನ ಬನುಗೆ ಬಾಲೆ ಬಾಲೆ ಓಡೆಗ್ಲ ಇಜ್ಜಿ ಹಾ? ಇಲ್ಲದುಳ ಇಪ್ಪನತೆ ಈ ನಮ್ನೆ ಮತ್ತ ಇಂಚ ಸೀರೆ ತುತ್ತೊಂದು ಬಂಗಾರ ಮಾತ ಪಾಡೊಂದು ಇತ್ತ ಇಂಚನೆ ಬೋಡ ಅಮ್ಮೇರೆ ಹಾ, ಹಾ. ಇಂಚನೆ ಎಲ್ಲ ಮುಟ್ಟ ಬಾರಿ ಪೂಜೆರಿಂದ ಪಾತೇರ್ರೆ ಅಂದ ಬೊಕ್ಕ ಇತ್ತ ಏತ ಜನ ಬರ್ಪೇರ್ ಗೊತ್ತನೆ ಪಾತೇರೆ ಅನಿತಿನಲ್ಪ ಅಂದ ಇತ್ತೆ ಇಂತೆ ಮಾತ್ರ ಪಿದಾಡ್ನತ್ತೆ ಅಂದ ಓಡಿ ಓಡಿ ಪೋ ತಿರ್ಗೇರೆ ಅಂದ ಹಾ. ಹಾ, ಹಾ. ಅವು ಎನ್ನು ಒಟ್ಟು ಕಲ್ತಿನಾಳು ಹಾ. 5 ಕಿಲೋಮೀಟರ್ ತಿಕ್ಕುವ ಬಂತಲ್ಲ ಪಾತೇರ್ರೆ ಅಂಚೆ ಪಿದಾಡ್ನೆ ನಾನು ಹಾ. ಅಡೊಂದು ಪಾತೇರ್ದು ಬರ್ಕ ಅಂದಿ ಹಾ, ಹಾ, ಹಾ. ಹ್ಮ್ ಆ ತೊರ್ತಿಗೀರು ಬರ್ತಾರೆ ಯಾನ ಸೀದಾ ಇಸೆಗು ಬರ್ಪೆ ಮಗ ದಾದ ಮೇರೆ ವಿಷಯ ಬೊಕ್ಕ ಎಂಕ್ಲ ಸುಮಾರು ಎಂಕ್ ಅಗತ್ಯದ ಸುಮಾರು ಬೇಲೆ ಎಲ್ಲ ಮಾತ ಉಂಡು ಅಂದೆ ಉಂದು ದಾದೆ ಉಂದಪ್ಪೆ. ಅದು, ಆ? ತೂಲ ಓ ಯಾನಂದತ್ತು ಆ. ಏರಾಂಡಲ ಅಪ್ಪೆಮ್ಮೆ ಒಂಜಿ ಸುರೂರ್ದು ಬುಕ್ಕ ಒಂಜಿ ಮಾಲೆ ಪುಟ್ಟಿನೇರ್ದು ಬುಕ್ಕ ಒಂಜಿ ಆ ಇರ್ಲು ಪಗೆಲ್ ಬೆನ್ಪೆಂದಾಂಡ ಒಯ್ಕು ಬೋಡದ್ ಮಗ ದಾಯಗ್ ಆ ಒಂಜಿ ಬಾಳೆದ ಎಡ್ಡೆಪ್ಪುಗು ಬೋಡದು ಅಂದ್ ಅಂದ ಅಂದ ಅಪ್ಪೆಮ್ಮೆಂದು ಪನ್ಪುನಕ್ಲು ಬೆನ್ಪುನು ದುಡ್ಡು ದೆತ್ತು ದೀಪುನು ಬಂಗ ಬರ್ಪುನು ಒಯ್ಕು ಪಂಡ ಜೋಕ್ಲೆನ ಒಂಜಿ ಎಡ್ಡೆಪ್ಪುಗು ಬೋಡದು ದುಂಬಗ್ ಬೋರ್ಡ್ ಆಪುನು ಅಂದ ಅವೇ ಜೋಕುಲ್ನ ಬಗ್ಗೆ ನಮಡ ಬತ್ತದ ನನೂರಿ ಪನ್ಪೆಂದ್ ಬಣ್ಣಗ ಉಡಲ್ಗೆ ಏತು ಬೇನೆ ಆಪುಂಡು ಗೊತ್ತು ಬೇನೆ ಆಪುನ ಮೇರೆ ಆತ ಅಂದಪ್ಪ ಒಂದು ಈ ಸಯದಾಲದ್ದಿ ಮಗ ದಾಲ ಇಜ್ಜಪ್ಪನ ಯಾನೆ ಯಾನೆ ಪೆದಂಬು ಅತೇರ್ ಬನೈ ಅತ್ತಿ ವಿಷಯ ದಾಲ ಜಿಂಜಿರಿ ಈರೆ ಪನೊಂದುಲ್ಲರು ಬೊಕ್ಕ ವಿಷಯದಾಲಜ್ಜಿನ್ ಮಂಡ ವಿಷಯ ಉಂಡು ವಿಷಯ ಉಂಟಾ ಅವ್ವ ಎಂಚ ಪನ್ಪುನೆ ಎಂಕ್ ಬಾಯ್ಡ್ ಪನ್ಲೆ. ಬಾಯ್ಡೆ ಅತ್ತ ಇತ್ತಿನೆಟ ಬಾತೇರ್ನೆ ಬುಕ್ಕ ಗೊರ ಪನ್ಲೆ. ಕೆಬಿಟೆ ಬಾತೇರ್ನೆ ನಾನು ಅಂಚ ಆಪುಜತೆ ಕುಲ್ಲು ಕುಲ್ಲು ತಿರ್ತು ಕುಲ್ಲೋಡ ತಿರ್ತು ಬುಕ್ಕೊಲ್ಪ ಕುಲ್ಲು ಅತ್ತ ಅವು ಕುಲ್ಲು. ಸೀರೆ ಪೊಟಿ ದಾಲ ಪುಜಿ ಪೊಡಿ ಆಂಡ ತೊಂದರೆ ಇಜ್ಜಿ ಅಂದೆ ಹಾ ಆವು ಪನ್ಲೆ ಮೇರೆ ಇಂದ ಮಗ ಓ. ಒಂದು ಇಸಯ ಎಂಚಿನ ಪಂಡ ದಾದೆ ಮೇರೆ ಈತೆ ದಿನೊಟ್ಟು ಬೊಲ್ಪುಗು ಬೈಯಾಗ ಇಲ್ಲಲೇ ಇಪ್ಪುಜಾಗೆ ಐಟೆ ಪೇಂಟೆದ ಐಟೆ ನಿಪ್ಪೋಗೆ ಅಂದ ಅಂದ್ ಹಾ? ಇಲ್ಲಡ್ ದಾದು ಉಂಡಮ್ಮೇರೆ ಮನಿ ಪಂದೆ ಕುಳ್ಳೋಡು ಇಲ್ಲಡ್ ಕುಳುದು ಕುಳುದು ಉರುವ ಅದು ಪೋಪುನು ಪೇಂಟೆ ಬರಿ ಪೋಂಡ ಎಲ್ಲ ಪಾತೆರೆ ತಿಕ್ಕು ಪಾತೆರೆ ಅಪ್ಪುನ ಮಾತೆರೆ ದಿನಾಲ ಪೇಂಟೆಡ್ ಇಂಜಿನಿಯರ್ ಬಾತೇರ್ ನೇರ್ಡಲ ಬೊಕ್ಕ ದಾದೆ ಮಲ್ಪುನು ಇಲ್ಲಡಿ ಕುಳೊಂದು ಈರುಂಜಿ ಪನ್ಪರ್ ಇಂದ ಇಂದ ಅಂದ ಓ, ದಾದೆ. ಒಂಜಿ ಇಸಯ ಗೊತ್ತು ನಮಗ ದಾದೆ ಮೇರೆ? ಇತ್ತೆದ ಕಾಲ ಎಂಚಂದ್ ಪಂಡ ಎಂಚ? ಒರಿ ತಾರಿದ ಮುದೆಲ್ಡು ಕುಳ್ಳುದು ಪೇರು ಬರಂಡಲ ಕಲಿಪರಿ ಅಂತ ಪನ್ಪುನಂಚಿನ ಕಾಲ ಮಗ ಶೇಂದಿ ಅಂದ ಅಂದಂದು. ನರಮಾನಿ ತುಲ ಒಂಜಿ ನಾಲ ಬೋಡ್ಚಿ ನಾಲಿ ಗಿಡಿಕ್ಕುಲ್ನ ನಡುಟು ಒಂಜಿ ದಾಲ ತಿನಂದ ನಿಂಜು ಕೊರ್ಂಗು ಎಂಚಿನ ತಿನಂದು ಅವು ಮಾಸ ತಿನ್ಪುನೆಂದೇ ಪನ್ಪುನತ್ತ ತೋಯ್ನಕ್ಲು ಅಂದಮ್ಮೇರೆ. ಅಂಚಾದ ಮಗ ಒಂಜಿ ಚೂರು ನರಮಾನ್ಯನ ಈ ಅಂಡೆದ ಬಾಯಿನ ಅನ್ಲ ಕಟ್ಟೆರೆ ಆಪುಂಡು ದೊಂಡೆದ ಬಾಯಿನ ಕಟ್ಟೆರೆ ಆಪುಜಿ ತೆರಾಪುಜಿ ಅತ್ತ ಅಂದಿ ಪ್ರಪಂಚ ಪನ್ಪುನವು ಎಂಚ ಗೊತ್ತುಂಡ ಎಂಚ? ನಮಕ್ ಪ್ರಪಂಚನ್ ತುಯ್ಯರೆ ರಡ್ಡು ಕಣ್ಣುತ್ತನ ಆ. ನಮನು ತುಯ್ಯ ಪ್ರಪಂಚೋಡು ಲಕ್ಷ ಲಕ್ಷ ಕಣ್ಣುಲುಪ್ಪ ಮಗ ಅಂದ ಮೇರೆ. ಅಪಗ ಒಂಜಿ 100 ಜನ ನಮನು ತುಯ್ಯರ್ ನಾನ ಇಟ್ಟು 10 ಜನ ಅಲ್ಲ ನಂಕ್ ಪಿಲೆ ಕಟ್ಟು ತುಯ್ಯರು ಆ. ಒಂಜಿ ಚೂರು ಜಾಗೃತೆ ಮಲ್ಪುಲ ಮಗ ಬುಕ್ಕ ಇಲ್ಲಲ್ಲ ಅಂಚನೆಗೆ ಆಯ ಕಂಡನಿ ಮತ್ತೆ ಆಯ ಬೆಂದದ ಬಣ್ಣಕ ಈ ವರ ಪೂಜಾಗೆ ಸರಿಯಾದ ಬೆಯ್ಪಾದ ಪಾಡು ಜಾಗೆ ನೇನ್ ಮಾತ ಒಂತೆ ಸರಿ ಮಲ್ತೋಲ್ ಮಗ ಅವ ಆ ನಾನು ಒಂಜಿ ಪನ್ಪೆ ದಾದೆ? ಇದು ಯಾನ ಅಮ್ಮೆ ಅದು ಪನಿಯರೆ ಬಲ್ಲಿ ಆ. ಇದು ಮಗ ಎನ್ನಲ ಉಳ್ಳ ತಪ್ಪಾತನ ದಾನ್ನಂದು ಎಂಕ್ಲ ಒರೊರ ತೋಜುನು ದಾಯೆಗ ದಾಯ ಮೇರೆ? ಗೊತ್ತುಂಡ ಇತ್ತೆ ಈ ಪಣ್ಣಂಚನೆ ಇತ್ತೆದ ಕಾಲ ಎಂಚೊಂಡು ಪಂಡ ಇತ್ತೆ ಮಾತ ಪೊರ್ಲುದ ಪಿರೌಡೆ ನರಮಣಿ ಪೋತಿಯನ್ ಹ್ಮ್. ದುಂಬುದ ಕಾಲ ಎಂಚ ಎಂಚತ್ತನ ಪಂಡ ಗುಣತ್ತ ಪಿರಾವುಡೆ ಪೋಪುಲೆ ಕತ್ತಂದು ಇತ್ತ ಗುಣ ಎಂಚತ್ತನ ಆಪುಂಡು ಪೊರ್ಲುದ ಪಿರಾವುಡೆ ಪೋಂದುಲ್ಲೇರು ಓವುಲ ಆಪುಂಡು ಒಂಜಿ ಗಾಡಿ ಆಂಡಲ ಆತಿ ಅಂದ ಐಕ ಅವು ಅವು ಅಡೆ ಮುಟ್ಟ ಎತ್ತಿಜಿಲ್ಲ ಅವು ತುಯ್ಯರೆ ಪೊರ್ಲು ತೋಜಿನ ಅಂಚಿತ್ತನೇ ದೆಪ್ಪುನಂಚಿನ ಕಾಲ ಮಗ ಅಂಚಾದ ಪುನಗ ಮಗ ಯಾನ್ ಎಂಕ್ಲ ಒರೋರ ದಾದ ಆಪುಂಡು ಗೊತ್ತುನ್ನ ಎಂಕ್ಲ ಆಪುಂಡು ಚೇ ಯಾನುಲ್ಲ ಅಮಸರ ಮಲ್ತದು ಯಾನು ಬಲ್ಲ ಆಸೆಗೆ ವಿರುದ್ಧವಾದ ಒಲ್ಲ ಮದಿಮೆ ಮಲ್ತೇನಾ ಅಂಚಿತ್ತನ ಒಟ್ಟಿಗೆ ಮದಿಮೆ ಮಲ್ಪೊಡುತ್ತನದ ಅನ್ನಂದ ಆಪುನ ಮಗ ಒಂಜಿ ಪನ್ಪೆ ಎಂಬಲೆ ಕಾಸೇ ಮುಖ್ಯತ್ತು ಮಗ ಜೀವನ ಬುಕ್ಕ ನಾನೊಂಜಿ ಎಂಚಿನ ಮಂಡ ನಾಲು ಜನತೆ ಎದುರು ಮಲ್ಲ ಜನತೆಲ ಕಪ್ಪೊಂಡನೇ ನಮ್ಮ ಜೀವನ ಹತ್ತು ಮಗ ಅಂಚಪ್ಪನ ಒಂತೆ ಆಲೋಚನೆ ಮಲ್ಪುಲ ಸೀದಾ ಯಾನಕ್ಕೇನು ಬೇನೆ ನಿಕ್ಕು ನಿನ್ನ ಕಂಡನಿ ಬುಡ್ಚ ಮನಸ್ಸುಜ್ಜ ಅಂಚತ್ತುಂದಾಂಡ ಪಲ್ಲ ಮಗ ಯಾನ ಲೆತ್ತದು ನಾಲು ಗುರಿಕಾರ ನಕ್ಲೇನ್ ಲೆತ್ತದು ಒಂಜಿ ಒಂಜಿ ಬುಡುಕಟ್ಟಲ್ಲ ಮಲ್ಪಾಗ ನಿಕ್ಕ ಕಂಡನಿ ಬೊಡ್ಚಂದಾಂಡ ಬುಡ್ಲ ಪೊಕ್ಕಡೆ ನಿನ್ನ ಮನಸ್ಸು ಲಾಲಾಪುಣೆ ಆಯನ ಜೀವನ ಲಾಲ್ ಮಲ್ಪುಣೆ ಇನ್ನು ಮಾತ ಬೋಡ ಐಕೊಂಜಿ ಸೀದ ಪನ್ನು ಮಗ ನಿಕ್ಕ ಇಂಚನೆ ಪೊರ್ಲುಡು ನೆಟ್ಟು ಬದು ಕೊಡ್ದಿತ್ತನ ಬುಕ್ಕ ತುಕ್ಕ ಈ ಸುರುಕಾಯಿ ಬೊಡ್ಚಿಂದ ಆಯನ ಕೊಸಿ ತಲೆ ಕಾಯಪ್ಪ ಪ್ರಾಯ ಪೋಯಿನ ಇರೆಡ ಪನಗಿನೇ ಪ್ರಾಯ ಪೋಯಿನ ಇರೆಡ ಪನಗಿನೇ ಆಯದ ದಿನ ಪಾತೆರೋನೆ ನನ್ನ ತಾಯಿಗೆ ಇರೆಡ ಪನಗಿನೇ ತಾಯಿಗೆ ಅಯ್ಯರೇ ಆಯದಾಂತಿನ ಪಾದರ ನನ್ನ ದಾಯಗಿಂತಾಗ ದಾಯಗಿಲ್ದಿದಿ ನೊಂದುಗೈರೇ ಪ್ರಾಯ ಪೋಯಿನ ಇವೆಡ ಪನಯನ ಆಯದಾಂತಿನ ಪಾದರನೆ ನನ್ನ ದಾಯಗಿಲ್ತ ಮೇರೆ ಅಮ್ಮೆರೇ ಇರ್ನ ಪಾತ್ರಕ್ಕೆ ಎನ್ನಗ ಮನಸ್ಸಿಗೆ ಬೇಜಾರು ಆತಿಚಿ ಎಂಕ್ ಖುಷಿ ಆಡು ದಾಯ ಪಣ್ಲಗೆ ಪೊಣ್ಣು ಎಂಚೆ ಇಪ್ಪುಡು ಪಂಡದು ಇರ್ನ ಪಾತ್ರಕ್ಕೆ ನನಗೆ ಅರ್ಥ ಆಪುಂಡು ಆಂಡ ಒಂಜಿ ಈರು ಯೋಚನೆ ಮಲ್ಪೊಡಿತ್ತಿನ ಇರ್ನ ಮಗಳ ಅಂಚೆಪುರ ನಡಪೋಳ ಅಂದ್ ದಾಯ ಪಂಡ ಆರು ಇಂಚಿನ ಬತ್ತು ಪಂಡಿರ ಅವೇನಿಗೆ ಇಡಮುಟ್ಟ ಇರು ಬರುಡಿತ್ತಿನ ಎಂಟ ಏರ್ಲ ಅಂತ ಜೇರಪ್ಪ ಬಂತಿಜರ ಆ ಬಂತ ಜೇರು ಈರಾದೆ ಬಣ್ಣ ಯಾನಿಂದ ತೂಲ ನಮ್ಮ ಮಾತ ಇಂಚಿತನ ಪ್ರಾಯನು ಕಡತ್ತದು ಇಂಚಾತನೆತ್ತ ಮಗ ಅಂದಮ್ಮೆರೆ ನಂಗೆ ಸಾಧಾರಣ ತೂನಗ ಗೊತ್ತಾಪುಂಡು ಇಂಚನೆ ಇಪ್ಪು ಆಂಡ ಅಮ್ಮೆರೆ ಜೀವನ ಎಂಚ ದೆಪ್ಪುಡು ಪಂಡದಿ ಈರೆಂಕ ಪಂದು ಕೊರ್ತು ಜರ ಎಂಚ ಖರ್ಚು ಮಲ್ಪೋಡು ಓವಿನ ಒರಿಪಾವುಡು ಓವಿನ ಎಂಚ ದಿವೋಡು ಪಂಡದು ಪಂದು ಕೊಡ್ತಾರೆ ಈರು ಅಂಚೆ ಇಪ್ಪಣ ಇರ್ನ ಮಗಳು ಯಾನು ಎಂಚ ಇಪ್ಪಣ ನಿಂಗೆ ಗೊತ್ತು ನಮ್ಮೆರೆ ಈ ರವೇನು ಪೂರ ಆಯೆ ದಿನ ಸಂಬಳಗು ಬೆನ್ಪುನಾಯೆ ಅಂದಮ್ಮೆರೆ ಅಂದ ಆಯನ ಇಲ್ಲು ಸಾಂಖ್ಯ ರೇತ ಬಂಗಾರ ಪೆಂದು ಎಂಕ ತೂದು ಗೊತ್ತುಂಡು ಅಂಚಿತ್ತಿನ ಈ ಪೊರ್ತುಡು ಈ ನಮನೆ ಇಲ್ಲಲ್ ಪುನಗಳ ಇಂಚಿತ್ತಿನ ಸೀರೆ ಈ ನಮನೆ ಬಂಗಾರ ಬಾಡ್ದು ಇಜ್ಜಂದೇನ್ಲ ಮಾತ ಮಲ್ತೊಂದು ಮಾತ ಬೋಡ ಎನ್ನೊಂಜಿ ಈ ಸೀರೆ ಇಂಚು ಪುರಣ ಅವು ಕಾರಣ ಉಂಡಮ್ಮೆರೆ ಬೇದಾಲ ಅತ್ತು ಯಾನ್ ಪಿದೈ ಪೋನಾಗ ಎನ್ನ ಒಟ್ಟು ಐಕುಲು ಮಡ ಪೂರ ಕಲ್ತಿನ ಕುಳಿ ಉಳ್ಳೇರತ್ತ ಅಕುಲು ಪೂರ ತಿಕ್ವೇರು ಅಕುಲು ಪೂರ ಎಡ್ಡೆಡ್ಡೆ ಸೀರೆ ತೂತೊಂದು ಬರ್ಪೇರು ಆ ಪುರ್ತು ಎಂಕ್ಲ ಬೇಜಾರಾಪುಂಡ ಐಕ್ಯನಾಡ ಪಂದಿತ್ತ ಇಂಚಿನ ಪೂರ ಸೀರೆ ಬೋಡು ಇಂಚನ ಇಪ್ಪೋಡು ಪಂದ್ ಪಂದಿತ್ತ ಯಾನ್ ಅಂದು ಇಜ್ಜಿಂದ ಪನ್ಪು ದಾಯ ಪಂಡ್ಲಿಗೆ ಅಕ್ಕಲ ಎದುರು ಪೋನಾಗ ಎಂಕುಲು ಎಡ್ಡೆಡೆ ಪೋವಡತೆ ಏನ್ ಪನ್ಪುನ ಉದ್ದೇಶ ಅಕ್ಕಲೆಗ್ ತೀರುಂಡೊಂದು ಬಂಡದ ನಮಾಂಚ ಮಲ್ತನ ಆಪುಂಡ ಆವ ಮೇರೆ కొంచెం సేగొత్తు ನಮ್ಮ ಆನೆ ಲಡ್ಡಿ ಬಾಡ್ದಂದು ಮುಯ್ಯರ್ ಲಡ್ಡಿ ಬಾಡಿರೋ ಒಂದು ಕಣ್ಣು ಪುಂಕುದು ಅಂಚನೆ ಆಪುಂಡತ್ತ ಆ ವಿಷಯ ಅಂದು ಆವ ಮೇರೆ ಈರ್ ಪಂಡ್ರಿ ಬೊಕ್ಕ ನಾನು ಅಂಚೆ ಮಲ್ಪು ಜಾನು ಇರಗೆ ಅಂಚೆ ಬೋಡು ಅಂಚೆನೆ ಯಾನ್ ಇಪ್ಪೆ ನನ್ನೋರ ಪನ್ಪೆ ನಿಕ್ಕ ಆಯೆ ಬೋಡ್ಚಿ ನಂಡ ತೂಕ ಐಕ್ ಬೇತೆಂಜಿ ನಂಡ ತೂಕ ಆವಂದ ಅದೇ ಮೇರೆ. ಕಂಡನಿ ಬೊಡ್ಚಿಂದಾಂಡ ಇಚ್ಚೇದಾನ ಬುಡ್ಪುಂದಾಂಡ ತೂಕ ನಾಲ್ ಗುರಿಕಾರನಕ್ಲೆ ಎತ್ತದು ಪೊಕ್ಕಡೆ ದಾಯಗ ನಿಕ್ಕ ನಿನ್ನ ಮನಸ್ಸುಡು ಅಂಚಪ್ಪೋಡು ಇಂಚಪ್ಪೋಡು ತುತ್ತುನ ಬೊಕ್ಕ ಅಂಚಾಪನೈತ ಬುಡಿಯರೆ ಒಂಜಿ ವೇಳೆ ಬುಡ್ಕ ಅಂದ್ ಪನ್ಕ ತೂಯಿನಕುಲು ದಾದ ಪನ್ಪೇರು ಮಧ್ಯೆ ಒಂಜಿ ವರ್ಷ ಆತಜಿ ಅಲ್ಲಿ ಕಂಡನಿ ಬುಡ್ತಾಳು ಅಂದ್ ಪನ್ಪುಜರ ಎಂಕ್ ಪನ್ಪುಜರ ಮಾತಿರ್ಲ ಎಂಕ್ ಬುಡ್ಲಿ ಇರೇಗ್ಲ ಪನ್ಪೇರು ಅರ್ನ ಮಗಳಿಗೆ ಕಂಡನಿ ಮುರಿದು ವೈದಾಳಿಗೆ ಪಾತ್ರ ಏರೆಗ ಉಕೇನೇರೆ ಅಂಚ ಅದು ಬೊರ್ಚೆಪ್ಪ ಇಪ್ಪಡು ಆರತ ಇಪ್ಪಡು ಇಪ್ಪಡಾರ್ ಅಂದ ಆಂಡ ಒಂಜಿ ವಿಷಯ ಮಗ ಕಾರ್ನ ಮಗಳಿಗೆ ಕಂಡನೆಯನ್ನು ಬುಡ್ದು ಬತ್ತಲ್ಗೆ ಅಂದ್ ಪನ್ಪಂಡಲ ತೊಂದರೆ ಇದ್ದು ಆಲ್ನ ಮಗಳಿಗೆ ಅಲ್ಪ ಮುಲ್ಪ ಅಂಚಂಚ ತಿರ್ಗೊಂದುಲ್ಲಲ್ಗೆ ಅಂದ್ ಒಂಜಿ ಬಗೆ ಪನ್ಪ ಹೊಡ್ಚಿ ಬೇಜಾರು ಅನ್ಪೊಡ್ಚಿದ ಎಣ್ಣ ಠಾ ಠಾ ಢಾ ಢಾ ನ ಯಾ ರಾ ಲಾ ವಾ ಸಾ ಸಾ ಕ್ಷತ್ರಜ್ಞ ಆ ಆ ಇ. ಅಡಿಗೆ ಪೂರ ಮುಗಿಯಿತು. ಕಲ್ತದೆ ಕುಸಾಲ್ಗೆ ಪಂಡ ಆವೊಮ್ಮೆ. ಆವಪ್ಪಗೆ ಅನ್ಪಾಪೇನ ಎಂಬುದು ಅಗತ್ಯವೋ ಒನಸು ಮತ್ತು ಒಣಸು ಹೊರ್ಚು ಒಣಸು ಹೊರ್ಚು ಅಂತೆ ಇಟ್ಟೆ ತಿಂದು ಬರ್ತೀನಿ ಅಂದು ಆವ ಆವ್. ಜಾಗ್ರತೆ ಅಪ್ಪಗ ಜಾಗ್ರತೆ ಪೋನಾಗ. ಬರ್ಪೆ ಲಂಚ್ ಬರ್ಪೆ ಲಂಚ್ ಬರ್ಪೆ. ಕಲಂದರ್ ಪಣ್ಣು ಬರ್ಪೆ ಹೇಳ. ಕಲಂದ ಅಂಚ ಯಾರು ಪಡೆಯರು ಬರ್ಲಿ ಪುದಾರಿ ಕಂಡನಿ ಅತ್ತೆ ಅಂದೆ ಹಂಗ್ ಗೊತ್ತಿಲ್ಲ. ಆಯ್ತು ಪಣ್ಣು ಅವ ಆವ್. ಯಾ ಬರ್ಪೆ ಲಂಚ್ ಬರ್ಪೆ ಜಾಗ್ರತೆ ಪೋನಾಗ ಕೇಯ್ತಾ ದೊಡ್ಡ ಬರ್ಪೆ ಆವ್ ಆವ್ ಆ, ಒಮ್ಮ ದೇವ ಎಂಚಿನ ಬೋಡ ಅಂದಪ್ಪ ಈ ಪ್ರಾಯದಕ್ಕಳು ಬಂತದೆ ಇಂಚೆ ಆ, ಅಂದಪ್ಪ ಪ್ರಾಯದಕ್ಕ ಕುಳ್ಳೆರ ಬಿಡ್ರೆ ಬಲ್ಲಿ ಮತ್ತನ ಇಂಚ ಇಪ್ಪೋಡು ಅಂಚ ಇಪ್ಪೋಡು ಅಂಚ ವಲ್ಪೆರ ಬಲ್ಲಿ ಇಂಚ ವಲ್ಪೆರ ಬಲ್ಲಿ ಐನೊಟ್ಟು ಪೋಯರ ಬಲ್ಲಿ ಅಲ್ಪ ಪೋಯರ ಬಲ್ಲಿ ಇತ್ತೆ ಸರಿ ಇತ್ತ ಮರೇದಿ ಏರಿ ಯಾನಿಪ್ಪುನೆ ಇಂಚ ಅಂದ. ದಾಯಾತ್ ಮಾತಿರ್ನ ದೈ. ವರ ಪೋವಡಂದು ಇಲ್ಲಾರ್ದು ಅಂದ ಬೊಕ ಇತ್ತ ಯಾನ್ ಮಾತೆಕ್ಲು ಹ್ಮ್ ಹ್ಮ್ ಬಲ್ತುಂಡ ಆ ಮೋಳು ಕೇಂಡಲು ನನ್ನ ಸರಿಯಾಪಳು ಒಂದು ಪೋಪೇರು ಹಾ. ಇಜ್ಜನಾದ ಅಲ್ಪರು ಇಜ್ಜಪ್ಪ ಮೋಳು ಸರಿಯಾಪು ಜಾಲು ಪಣ್ಣ ಕೇನು ಜಾಲು ಮೂಲೆ ಇತ್ತೇರಡ ಆ, ಅಪ್ಪ ಪಣ್ಣಗೆ ಏನು ചെയ്യും ಏರು ಇಜ್ಜ ಪಣ್ಣ ಕೇನು ಪಣ್ಣ ಪಣ್ಣ ಯಾನಿ ಕೇನುವೆ ಎನ್ನ ಏ ಪಣ್ಣ? ಎನ್ನ ಕಂಡನಿ ಕೇನು ಜನತ ಆ, ಅಂದಿ ಇತ್ತೆಂಕೊಂಜಿ ಆಸೆ ಇಪ್ಪುಜ ಎನ್ನ ಕಂಡ ಇಂಚನೇ ಪೋಡು ಹಾ. ಎನ್ನ ಜೀವನ ಇಂಚನೇ ಇಪ್ಪೋಡು ಅಂದಂದು. ಇಂಚನೇ ಪೋಡು ಬಂದು ಎಂಕಿಲ ಕಣ ಉಂಡಿ ಅತ. ಅಂಡ ದಾದಲ್ಪನ ದಾನೆ. ಈ ಅಮ್ಮೆರೆಗು ಆ ಪೋದ್ ಪೋದು ಆ ಅಂಜು ದಿಕ್ಕದನ್ನು ಅತ. ನಾರು ಒಂಟೆ ಅಂದಪ್ಪ ಹಾ ಒಂಜಿ ಮಾಸ ಇಕ್ಕು ತೋಜಿಪಾತಿ ಜರ ಸುರುಟು ಏರಿ ತೋಷ್ಪಾದೇರಿ ಹಾ. ತೂನಾಗ ಬಾರಿ ಪೊರ್ಲು ಇತ್ತೇರಿ ಅಪ್ಪಗ. ಅಪ್ಪಗ ಪೊರ್ಲು ಇತ್ತೇರಿ ಯಾನೆಡ್ಡೆ ಎಡ್ಡೆ ಪಣ ಇಪ್ಪುಂದು ಲೆಕ್ಕ ಪಾಟ್ನ ಓ. ಅಂದಪ್ಪ ಅಂದಪ್ಪ. ಪಣ್ಣಗ ತೂವೋಡು ಕೈకి ಪುರ ಇತ್ತುಂಡು ಮಲ್ಲ ಮಲ್ಲ ಹ್ಮ್. ಬೊಕ್ಕ ಗೊತ್ತಾಯ್ನತ ಇಂಚಿನ. ಅವ್ ಬಾಡ ಇದಂದು ಅತ ಬೊಕ್ಕ ಬಾಡದ ಪತ್ತ ಮತ್ತನಿ ಅಂದಪ್ಪ. ದಾದಾಲ್ಪನ ಎನ್ನ ಜೀವನ ಇಂಚಾದು ಪೋಂಡು ಹಾ. ಆಂಡಲ ಯಾನ್ ಎಡ್ಡೆಡಿಪ್ಪೋಡು ತೂಯಿನ ಜಾಜ ನನ್ನ ಪುಗರುಡು ಬನ್ನ ಉದ್ದೇಶಕ್ಕೂ ಆರು ಬಣ್ಣಗ ಕೇಣ್ಣ ಎಡ್ಡೆಡ್ಡೆ ಸೀರೆ ಕೇಣ್ಣ ಅಂದಪ್ಪ ಎಡ್ಡೆಡ್ಡೆ ಸೀರೆ ಅತ್ತಿ ತೂಲೆಗೆ ಏನಂತ ತೂನಾಗ ಏರಾನ ಪಣ್ಣು ಬೇರೆ ಮದಿಮೆ ಆತಿನಂದು ಪಣೇರ ಪನ್ಪುಜಲ್ ಪಂಡ ಆತು ಪೊರ್ಲುಲ್ಲೆಂದು ಯಾನು ಅಂಚ ಇನ್ನೊಂಜುಂಡು ಹಾ. ಅವಳೈ ಪಡಂದು ಒಪ್ಪುನೆ ಅತ. ಗೊತ್ತಾಯಿರ ಬಲ್ಲೆತ ಅಂಚ ಇಲ್ಲಡಿಪ್ಪುನಗ ಮಾತ್ರ ಪಿದಾಯಿ ದಾಯಿ ಪಂಡ ನೆರ್ಪೆರಿ ತೂಯಿನಗುಳು ಪನ್ಪೆರು ಒವೇ ಇಪ್ಪಡು ಅಮ್ಮೆರುಂಜಿ ಪಾತಿರ ಪಂಡಿರಿ ಎಂಚಿನಗೆ ಕಣ್ಣನಿ ಪಣ್ಣು ಬುಡ್ಕ ಅಂದು ಎಂಕ ಆಸೆ ಅನ್ವರ ಕಂಡನಿ ಉಂಡು ಬುಡ್ಕ ಹಾ ಬೊರ್ಚಿಂದು ಹಾ ಕಂಡನಿ ಬುಡ್ಕ ಬುಡ್ಕ ಅಂದು ಹಾ ವಿಚ್ಛೇದನ ಮಲ್ಪುಕ ಅಂದ್ ಪಂಡಿರಿ ಹಾ. ಎಂಕ ಆಸೆ ಇತ್ತನೆ ಹಾ ಅಂಡ ದಾದ ಅಲ್ಪುನ ಹಾ. ಒಂಜಿ ಪಾತಿರ ಬಂತು ಜರ ಅನೆ ಅನ್ಪುಣ ಹಾ ದಾದಾನ್ಪುನ ದಾಲಾನ್ಪೆರೆ ಇಜ್ಜಿ ಅಂಚತ್ತು ದಾಯ ಗೊತ್ತನೆ ತೂಯಿನಗುಳು ಪನ್ಪೇರು ಹಾ. ಅಲ ಬತ್ತಲು ಹಾ ಕಂಡನೆ ಬುರ್ತನಾಲು ಮೂಕು ತಿಂತನಾಲು ಅಂದ್ ಪನ್ಪುಜರ ಅಂದಪ್ಪ. ಅಂಚಿನ ಪಾತ್ರ ದಾಯಕೆ ನೋಡಿಯಾನು ಹಾ. ಅಂಚಿನ ಪಾತ್ರ ಕೇಂದ್ರ ಇಜ್ಜಿ ಹಾ. ಇದನ್ನ ಪಂಡ ಇಪ್ಪಡೆಣ್ಣ ಉಂಡ. ಇತ್ತದು ಇಜ್ಜಂದಿ ಲೆಕ್ಕ ಆ ಆ, ಇದ್ದು ಇದ್ದ ಇಲ್ಲದ ಹಾಗೆ ಪಾತ್ರ ಅಂತಿದ್ದಾರ ಅಂಚ ಇಪ್ಪಾಡು ಏರೆಗ್ ಬೋಡು ಏತೆಗ್ ಬೋಡು ಆತೆ ಹಾ. ಬೆನೋಡು ಕೊನದತ್ತು ಪಾಡೋಡು ಹಾ. ಅವೆನ್ ಯಾನು ಎಂಚ ಬೋಡು ಅಂಚ ತಿನ್ನೋಡು ಕುಲೋನ್ ತಿನೋಡು ಹಾ. ಅವೇ ಯೋಚನೆ ಉಲ್ಲೆ ಆಂಡ ಒಂಜಿ ಇಂಚಿನ ಈ ಪರಬೆ ಬತ್ತೆ ಎನ್ನ ಮಂಡೆನ ಹಾಳು ಮಲ್ತು ಬುಡಿ ಅಮ್ಮೇರಿಗೆ ಪೂರ ಅಂಚ ಪನ್ಪುನ ಮಾರೇದಿ ಅಮ್ಮೆರಂದಿ ಬತ್ತೆ ಪೋಯಿಂది ಎಂಕ್ಲ ಗೊತ್ತು ನೆನ್ನ ಅಮ್ಮೆರಂದು ಅರೆಗೆ ಮಂಡೆಡು ಬೋಡೆ ಒಂಜಿ ಮದ್ದಿಮೆ ಅದು ಕೊಡ್ತಿನ ಪೊಣ್ಣಡ ಎಂಚ ಪಾತಿರೋಡು ಹಾ. ಎಂಚ ಇಪ್ಪೊಡು ಅರೆ ಗೊತ್ತಿಜ್ಜ ಹಾ. ಆರು ಪನ್ಪೇರು ಆರು ಬುರ್ಚಿ ಎನ್ನ ಅಪ್ಪೆ ಎಂಚ ಇತ್ತಿರಂದು ಅರೆ ಗೊತ್ತುಂಡ ಅರೆ ಗೊತ್ತಿಜ್ಜ ಎಂಚ ಪುರ ಇತ್ತಿರಂದು ಹಾ ಎನ್ನ ಅಪ್ಪೆ ಎನ್ನ ಅಪ್ಪೆ ನಡ್ದು ಪೊರ್ಲತ್ತಿ ಬೊಕ್ಕ ಅಪ್ಪೆನ ಪೊರ್ಲು ಎಂಕ ಬತ್ತಿನ ಅಂದಿತ್ತೆ ಅಂದ. ಬೊಕ್ಕ ಎನ್ನ ಅಪ್ಪೆ ನಡ್ದು ಪೊರ್ಲು ಆ ಪೊರ್ಲು ಇತ್ತೆ ಎಂಕ ಬತ್ತಿನ ಅವು ಮಕ್ಳಿಗೆ ಇತ್ತೆ ನಂಚಿ ಒವೇ ಇಪ್ಪಾಡು ಮನಸ್ಸಿಗೆ ಬಾರಿ ಬೇಜಾರಾತಿನ ಅಂಚದ ಇಲ್ಲಡ್ಕೊಂಡು ಉಣತ್ತು ಇತ್ತೆ ಪೋಡು ಒಂಜಿ. ಒಂಜಿ ಬೇಲೆ ಆಯ್ರುಂಡಿ ಹಾ. ಹಾ ಅವು ಪನೇರೆಜ್ಜಿ ಹಾ. ಬೇಲೆ ಆಯ್ ಬೊಕ್ಕ ನಿಕ್ಲೆ ಗೊತ್ತಾಪುನು ಸರಿ. ಬರ್ಪೇನು ಹೋಯ್ತು. ನರೆಕುಜಲು ಮಿನ್ಕುನ ಪ್ರಾಯ ಅರೆ ಬರವು ಕಲ್ತಿನ ಮಾಯ. ನರೆಕು ಜಲ್ ಮಿನ್ಕುನ ಪ್ರಾಯ ಅರೆ ಬರವು ಕಲ್ತಿನ ಮಾಯ ನೆರಿದಾಂತಿ ಮೋನೆದ ಕಲನೆ ನುಂಗುದಿ ಕಾಯ ಪತ್ತಲು ಪತ್ತಲು ಕೈಕಾರು ಬೀಜೊಂದು ಪತ್ತಲು ಪತ್ತಲು ಕೈಕಾರು ಬೀಜೊಂದು ಬತ್ತಲು ಬತ್ತಲು ಕೈಕಾರು ಬೀಜೊಂದು ಬತ್ತಲು ಬತ್ತಲು ಕೈಕಾರು ಬೀಜೊಂದು ಕೈಕಾರು ಬೀಜೊಂದು. ಅಯ್ಯೋ ದೇವರೇ, ಇರು ಮೇದಡು ಪದವನ್ ಪರೆ ಪ್ರಾಯ ಒಂಚೂರು ಆದ ಸೋತುಂಡತ್ತ. ಪ್ರಾಯಂಡ? ಪ್ರಾಯ ಅಂಡಪ್ಪ. ಪ್ರಾಯ ಆಯ್ನತ್ತು, ಪ್ರಾಯ ಹೋಯ್ನು. ಪ್ರಾಯ ಪೋಯಿನಲ್ಲ, ಆಯ್ ಆದೆತ್ತ ಪೋಯಿನ. ಅತ. ಬೊಕ ಆವಂದೆ ಪೋಪುಂಡ. ಓ. ಯಾನ್ ಏರು ಗೊತ್ತಾಂಡೆ? ಏರು? ಸಾನೂರ್ದ ಸಾಮು ಕಡಂಬೇರ್ನ ಮಗಲು. ಏರ್ಲ ಸದ್ಯ ಜೋಡುಗಾರ ಮಾರೆ. ಒಯ್ಜಿ, ಪಕ್ಕ ಬರಿಯರೆ ಸಾಧ್ಯ ಇಜ್ಜಿ. 20 ವರ್ಷ ದುಂಬುದ ಪ್ರಸಂಗತ್ತ. ಅತ. ಓ. ಓ. ತಾನೆ? ಎನ್ನ ಪುದರ್ ದಮಯಂತಿ. ದಯವಂಡ ಎನ್ನ ಅಮ್ಮೆರಿಗೆ ಯಾನೊಂಜಿ ದಮಯಂತಿ ಲೆಕ್ಕ ಪರಮ ಪತಿವ್ರತೆ ಆವೊಡು ಪನ್ಪಿನಂಚಿತ್ನೊಂಜಿ ಉಮೇದ್ ಇತ್ತುಂಡಿಗೆ. ಮೂಲ ಸಂಕಲ್ಪ. ಹಾ, ಅಂಚ ದಮಯಂತಿ ಇಂದು ಪುದರ್ ದೀಯೆರ್. ಓಹೋ. ಅಂಚ ಕರ್ಗಲ್ಡ್ ಇತ್ತನಂಚಿತ್ತನ ಕಾಂತಪ್ಪಣ್ಣಗ್ ಮದಿಮೆ ಆಲ್ತು ಕೊರಿಯೆರ್. ಪಂಡ ಕರ್ಗಲ್ಡು ಕುಲ ಇತ್ತೀರ? ಆ ಕರ್ಗಲ್ದ ಉಲಾಯ್ತು. ಕರ್ಗಲ್ ಬಣ್ಣದ ಒಂಜಿ ಊರಿಜ್ಜಿ? ಹಾ, ಹಾ. ಸಾಗರದಲ್ಪ. ಅಂದಪ್ಪ. ಹಾ, ಅಡೆಗೆ ಮದ್ಮೆ ಆಲ್ತು ಕೊರಿಯೆರ್. ಅಂಚ ಮದಿಮೆ ಪುರ ಆದ್ ಅಂತೆ ಸಮಯ ಆರಿತ್ಯಾರ ಎನ್ನೊಟ್ಟಿಗೆ. ಅಂಡ ದಾನೆ ಅಲ್ಪಣ ಕಾಲದೋಷನ ಕರ್ಮದ ಫಲನ ಪನ್ಪಿಲೆಕ್ಕ ಇಹಲೋಕದ ಯಾತ್ರೆಯನ್ನು ಮುಗಿತ್ತೇರು. ಮುಗಿತೇರು. ಮುಗಿತ್ತೇರು. ಆರ್ ಪೋಯೆರೆ. ಬತ್ತು ಮುಗಿತಾರ? ಅಜಿ ಜಿ ಆರು ಸೈತನಿ. ಅತ. ಅಂಡ ಸೈಪುಣ ಹೊರ್ತು ಕೊಂಜಿ ಪಾತೆರ ಬಂತೇರು. ಯಾನೆಗೆ? ದಮಯಂತಿಯೇ, ನಿನ್ನನ್ನು ಬುಡ್ದು ಪೋವರೆಂಕ ಮನಸ್ಸಿಜ್ಜಿ. ఒకదానే అల్ప. ಆಂಡ ಯಾನು ಸೈತ್ಯ ಬಂದು ವಾ ಕಾಲకుಲ ಕರಿಮಣಿ ಒಂಜಿದೆತ್ತರಡ. എനിക്കേണ്ട ദയസ്വാമി, ನಿನ್ನ ಕೆಕ್ಕಿಲ್ ಕಾಲಿತ್ತಂಡ ಬೇತೇರ್ಲ ಬತ್ತು ಕಟ್ಟುವೇರಿ ಅಂಚ ಕರಿಮಣಿ ಇಪ್ಪಾಡು ಬಂಡಿ. ಅತ, ವ್ಯಾಮೋಹ. ವ್ಯಾಮೋಹ. ಆನಿಡ್ದು ಇನಿ ಮುಟ್ಟ ಅವೇ ಕರಿಮಣಿ ಇಟ್ಟುಳ್ಳೆ. ಅತ. ಇಜ್ಜಿಂದಂಡ ಇತ್ತೆಲ್ಲ ಒಂಜಿ ಪೊಡಿಕೇನೆ ಅದು. ಅಯ್ಯೋ ಛೆ. ಎಂಕ್ ಗೊತ್ತಾಪುಂಡು ಪ್ರಾಯತನಂದು. ತೂಪುಣಕಲು ಪೂರ ಇತ್ತೆಲ್ಲ ಉಂಡು ಇರೇಗ ಆತ ಪ್ರಾಯಣ ಇಜ್ಜಪ್ಪ. ಛೆ, ನಾಲ್ ಕಮ್ಮಿ. ಕಮ್ಮಿ ಆಂಡ್ ಆಂಡೆ. ಓ. ಅಂಡ ಒಂಜಿ ಯಾನೊಂಜಿ ವಿಷಯ ಪನೋಡ ಸ್ವಾಮಿ. ಓ. ಮನುಷ್ಯ ಪ್ರಾಯ ಏತಾಂಡ ಪನ್ಪುಣ ಮುಖ್ಯ ಆರೋಗ್ಯ ಬೋಡು. ಆರೋಗ್ಯ. ಆರೋಗ್ಯದ ಮಟ್ಟಗಾಯ ಸರಿ ಇಲ್ಲೆಂದಂಡ ಪಣವು ಪದ್ದೈ ಬಂಗಾರ ಬೊಕ್ಕ ಅಂದು. ಅವು ಕೈಕಾರ್ ಕಟ್ಟಿತ್ತಂಡ ಎಲ್ಲೆಲ್ಲ ಸಂಪಾದನೆ ಮಲ್ಪಡಿ. ಆರೋಗ್ಯ ಮುಖ್ಯ. ಅತ. ಆ ಮಟ್ಟಗೊಂಜಿ ಯಾನು ಬಾರಿ ಅತ. ಆರೋಗ್ಯದ ಮಟ್ಟಕ್ಕೆ ದಾಲ ನಮಕ್ ಅವು ಒಂಜಿ ಸಮಸ್ಯೆನೆ. ಅಂದಪ್ಪ. ಬಯ್ಯ ಬಯ್ಯಾನ ಒಂಚೂರು ಕಣ್ಣು ಮಂದಾಪುನೊಂದು ಮುಡ್ನ ಬೇಟವ ಮಟ್ಟಗಳ ಆರೋಗ್ಯೋಡಿ ಅನು ದಾಲ ತೊಂದರೆ. ಭಾರಿ ಕಡಕ್. ಅಂದ. ಆರೋಗ್ಯದ ಮಟ್ಟಿಗೆ. ಬೊಕೊಂತೆ ತೆಮ್ಮ. ಒಂಚೂರು ತೆಮ್ಮ, ಅವು ಕಪ ಇತ್ತೆ ಪಂಡ ವಾತಾವರಣ ಅಂಚುಂಡತಿ. ಬೊಲ್ಪುರ್ದು ಬಯ್ಯ ಮುಟ್ಟ ದೊಂಬು. ಒಂಜಿ ದಿನ ದೊಂಬು, ಒಂಜಿ ದಿನ ಬರ್ಸ. ಕತ್ತಲೆನಗ ಚಳಿ ಮೈಂದ್ ಊರ್ನು ಅಂಚಾದು ಬೊಕ್ಕ ಆರೋಗ್ಯದ ಮಟ್ಟಕ್ಕೆ ಬರೋದು ದಾಲ. ದಾಲ ತೊಂದರೆ. ದಾಲ ತೊಂದರೆ ಇರು ಅವು ದಲ ಪಂಡರ ದಲ ಪಂಡರ. ಅಂಡೆ. ಅವೆ ಒಂಚೂರು ಕೆಬಿ, ಈ ಕೆಬಿ ಮಾತ್ರ. ಒರೋರ ಮಾತ್ರ. ಒಂಜಿ ಚೂರು ಕುಯ್ಯ ಮಲ್ಲೆ ಕಾಪುಂಡು ಬುಡ್ನ ಆರೋಗ್ಯದ ಮಟ್ಟ. ದಾಲ ತೊಂದರೆ. ಯಾನು ಆ ಮಟ್ಟಕ್ಕೆ ಒಂಜಿ ಬಾರಿ. ಅಂದಪ್ಪ. ಬೊಕ್ಕ ಚೂರು ಕೈಕಾರ್ ಪುಳಿಪುನೆ. ವಾರ ಕೇರಿ ಅನಗ ಪುಳಿಪುನೆ. ವಾಯು ವಾಯು ದಿಂಜಿದು ಗಂಟು ಸಂದು ಸಂದು ಪುರ ಬೇನೆ. ವಾರದ ಅಕೇರಿಗತ್ತ. ವಾರದ ಕೇರಿ ಅಂಚ ಅವೊಂಜಿ ಬುಡ್ನ ಆರೋಗ್ಯದ ಮಟ್ಟಕ್ಕೆ ದಾಲ ತೊಂದರೆ. ದಾಲ ಸಂಕಟ ಇತ್ತು. ಬೊಕ್ಕ ಒಂಚೂರು ಕುಳ್ಳಿನಲ್ಲಿ ಬಡ್ದು ಒಂಚೂರು ಲಕ್ಕರೆ ಒಂಚೂರು ಬಂಗ. ಪ್ರಾಯ ದೋಷ. ಅವೇ ಅವು ಒಂಚೂರು ಸೊಂಟ ಒಂಚೂರು ಒಯ್ತು ಬತ್ತುನ ಬುಡ್ನ ಆರೋಗ್ಯದ ಮಟ್ಟಿಗೆ ದಾಲ ತೊಂದರೆ. ತೇರ್ ಧರ್ಮಡು ನಮ್ಮ ಒಂಜಿ ಒರ್ತೊಂದ. ಬೊಕ ಇಂಚಿನ ಇಜ್ಜಿಂದು ಬೋಡೆ ಎಲ್ಲ ಊರ ಉಂಡು. ಅವು ಪ್ರಾಯ ಆಯ್ಬೊಕ್ಕ ಅಂಚ ಪುರ ಆಪುಂಡು. ಅತ. ಅವು ಈರ್ನೊಂದು ಕರ್ಣಕುಂಡಲದ ಒಂಜಿ ಕತೆ ಕೇಳೋಳಿಯ? ಅವು. ಕರ್ಣಕುಂಡಲ. ಕರ್ಣ ಉಂದು. ಅಂದು ಅವು ದೆತ್ತುನನಿ ಮರಣನ. ಉಂದು ಎನ್ನ ಪಳೆಯವರಿತ್ತೆ. ಕರುಣಾಕರಿ. ಅರೇನು? ಕರುಣಾಕರಿ. ಕರುಣಾಕರಿ. ఆయన ఆయన ಮೋಕೇಡು ಕರ್ಣೆ ಇಂದಲೆತ್ತೊಂತನ. ಅಂಚ. ಆಯ್ ಕೊಣತ್ತು ಕೊರ್ತನ ಕುಂಡಲ. ಕುಂಡ. ಅಂಚ. ಕೆವಿಕ್ ದೀರ್ನೆಟ್ ಕರ್ಣಕುಂಡಲ ಅತ್ತ. ಅತ್ತ ಅತ್ತ. ಕರುಣಾಕರಿ ಕೊಣತ್ತು ಕೊರ್ನ ಕುಂಡಲ ఆయన ಹಿಡ್ದವರ ఆయన ಕರ್ಣಕುಂಡಲ ಪಂಡದು ಕೆಬಿಟ್ಟಿದಿ ಒಂದೆ. ಅಂಚ ಒಂಜಿ ಮಗಿ ಉಲ್ಲೆ ನೈ ಮುಲಿಜ್ಜೆ. ಗಟ್ಟೋ ಭೋತಿ ಗಟ್ಟೋಗ ಇತ್ತತ್ತು ಬಾರಿ ಎಲ್ಲಿಯ ಪ್ರಾಯಡಿ ಮರ ಕೊಯ್ಯರ ಅಂದ್ ಗಟ್ಟೋ ಭೋತಿ ಹಾ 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 ಹೋಯ್ನೆ ನನ್ನಲ್ಲ ಬತೀಜಿ ಬರ್ಪಿ ಅಪಗ ಅಪಗ ಪುರ ಎಂಕ್ ಮದತ್ ಪೋನಗೌರರ ಬತ್ತದು ಅಂದಪ್ಪ ಒಂತೆ ಪಣ ಪುರ ಕೊರ್ದು ಪೋಪಿ ಹಾ ಬೊಕ್ಕ ನಮಕ್ ಪ್ರಾಯದ ಕಾಲಡ್ ಎಂಚಿನ ಆವಡು ಪಲ್ಲೆ ಅಂದಪ್ಪ ನಾಲೈದು ರುಚಿತ್ನೇನ್ ತಿನ್ಪುಣೆ ಹಾ ತಿ ಇತ್ತಂಡ ಜೆತೋ ಬಂಜಾರ ತಿನ್ಪುಣ ಮನಿಪಂದೆ ಜೆತೊಣ್ಣು ಹಾ ಆತೆ ಬೊಕ್ಕ ಕೆಲವು ಪುರ ನೆರೆ ಕರೆತ ಪುಂಜೋಕುಲು ಪುರ ಬರ್ಪ ಹಾ. ಬತ್ತದ ದಳಾಕಲ್ನ ಜೀವನಗ್ ಪತಿವ್ರತ ಧರ್ಮದ ಬಗ್ಗೆ ದಳ ಕೇಂದ್ರ ಯಾನೊಂಚೂರು ರೈತ ಬಗ್ಗೆ ಸೈಯಾಯಿನ ಮಾಹಿತಿ ಕೊರ್ದು ಅಕಲೆನೊಂಜಿ ಎಡ್ಡೆ ಸಾಧಿ ಕೊನೊಂದು ದಮಯಂತಿ ಮಾಹಿತಿ ಕೇಂದ್ರ ದಮಯಂತಿ ಮಾಹಿತಿ ಕೇಂದ್ರ ಅಂದ್ ದಳ ಬರೆದು ಬಾರ್ದಿಜಿ ಹಾ. ಅಂಚಂದ ಅವನ ಅಂಚೆನೆ ಆತ ಅಂಚೆನೆ ಅಂದಪ್ಪ. ಇನಿಕ್ಕಲ ತುಲೆ ಈ ಊರುಡುಂಡತಿ ಹಾ. ಈತು ಪೊಣ್ಣುಲು ಪೂರ ಈತು ಸರಿ ಪೋಡ್ದಂಡ ಕಾರಣ ಏರು ಹಾ ನಮ್ಮನೆ ಯಪ್ಪ, ಯಪ್ಪ, ಯಪ್ಪ. ದಯಬಂಡ ಒಂಜಿ ಇಲ್ಲಲ ಊರುಡ್ಲ ಅಂಚೆನೆ ಒಂಜಿ ಮಲ್ಲ ವ್ಯಕ್ತಿಲೆನ್ ತೂದು ಅಂಚೆನೆ ಜನಕುಲ ಏನಾನು ಸ್ವಲ್ಪ ಪತಿವ್ರತೆ ಏರಿಂದ ಕೇಂಡ ಏರೆಗ್ಲ ಗೊತ್ತುಂಡು ಇಡೀ ಊರುಡಿತ್ತನ ಏರುಡಲ ಕೇಳ ಎನ್ನ ಇಲ್ಲೊಲ್ಪ ಅಂದ್ ಮಾತಾರೆಗ್ಲ ಗೊತ್ತುಂಡು ಆತಲ ಒಂಜಿ ಪುದರ್ದ ಒಂಜಿ ಪತಿವ್ರತೆ ಏನು ಆಯ್ಜಾ ಬಟ್ಟೆರ ಓ ಉಳ್ಳಾರ ಏರಿ ಮಗಳ ಏರ್ನ ಎನ್ನ ಮಗ ಎನ್ನ ಮಗಲು ಇಂಚ ಬರಂದು ದಯಬಣ್ಣ ಯಾನ್ ಪೊರ್ಲಕ್ಕ ಬಲ್ ಪೊರ್ಲುಲ್ಲ ಅಂಡ ಈತ್ ಎಂಕ್ ಬೊಕ್ಕ ಪೊಣ್ಣು ಜೋಕುಲು ಇಜ್ಜತ್ತ ಅಂದು ಅಂಚದು ದೊಡ್ಡ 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 ಲೆಕ್ಕ ತೋಜುವೆ ನದಿ ಮಗನೇ ಏರು ಇಯೇ ದಾಯಗ್ ದೊಡ್ಡ ಲೆಕ್ಕ ತೋಜುವೆ ಬೊಕ್ಕ ತರಗುಜಲ ಬೊಲ್ದಾತನು ನಾನ ಇಂಚಿನಿ ಒಂಜಿ ಮಾಮಿ ಏರೆ ಅಜ್ಜಿಂಡ ಅಜ್ಜಿಂಡ ಇಜ್ಜಿಂಡ ಆಜಿಂಡ ಅಜ್ಜಿಂಡ ತ್ಯ ಬೊಕ್ಕ ಇಜ್ಜಿಂಡ ಒಂಜಿ ಆ ಆ ಏರು ಅಮ್ಮ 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 ಅಂದ್ ಅಮ್ಮ ಅಂದ ಅತ್ತಂದ ಆ ಆ ಆ, ಆ, ಅಕ್ಕ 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 ಬನೊಲೆತ್ತ ನಿಕ್ಕದಾನೆ ದೊಡ್ಡಾನೆ ತೋಜುನ್ನ ಎಂಕಿರ ನಂಚನ್ ಲೆಪ್ಪುಗಂದ ನಂಚನೆತ್ತೆ ದೊಡ್ಡಾನೆ ಜಾಗೃತೆ ಎಂಚಿನ ಲೆಪ್ಪು ತೀರಣೆ ಏನಾನು ಆ ಹಾ ಅಮ್ಮ ಆ ಅಕ್ಕ ದಾದಿ ಅಕ್ಕ ಅಮ್ಮ ಮಿನಿದಲ್ಲ ಲೆಪ್ಪು ಅಕ್ಕಮ್ಮ ಅಕ್ಕಮ್ಮ ಲಾವು ಒಂದು ಬೊಕ್ಕಮ್ಮ ಲಾವು ಅವಲಾವು ಅಂದೆ. ಬೊಕ್ಕ ಇಂಚಲ್ಲರಿಗೆ ಏರ್ದಿ ಹ? ಏರಿ ಎನ್ನ ಗುರ್ತಾಯ್ಜ ಇಜ್ಜಿ ಯಾನತಿ ಯಾನ್ ಮಂಡ ಅರುಂಧತಿ ಎನ್ನಂಜಿ ಪುದರ್ಗೆ ಈ ಊರು ಒಂಜಿ ಕೆಲವು ಪೊಣ್ಣುಲೆಗ್ ಪುದರ್ ದೀಪುನ ದಾಯಿಗ್ ಯಾನ್ ದಮಯಂತಿ ಇಂಬಳ ಅರುಂಧತಿ ಎಡ್ಡೆ ಕತೆ ರಡ್ಡಲ ಪರಮ ಪತಿವ್ರತೇರ್ ನಕುಲು ಆಹಾ ಎನ್ನ ಅಮ್ಮಿರೆ ಅಂಚೆ ಪುದರ್ ದೀತೆರೆ ಎಂಕಿ ಅರುಂಧತಿ ಹಾ ದಾನೆ ನಕ್ಷತ್ರ ತೋಜಾವನ ದಾನೆ ಸೂಪರ ಏರು ಎಂಕ್ ತೋಜಾಂಡ ತೊಂದರೆಜ್ಜಿ ಯಾನ್ ತೂವೊಲಿ ಖಂಡನಿಯಾಗ ತೋಜಿಪ್ಪಾಯವಾನ ಅಂದು ಅಲ್ಲ ನಿನ್ನ ತರಿತ ಬರ ಗಿದುರೆನ್ನುಂಡ ಅಂದ ಓಳು ಅವ ಪತಿವ್ರತೆ ಪೊಣ್ಣುಲ್ ನಡಿ ಬಣ್ಣಗೆ ಪಳ ಒಂಚೂರು ಕಡಕ್ಕಿಡ್ ಬರು ಅವ ಅಮ್ಮ ಸುರುಡು ಬತ್ತೀರ್ ನಲ್ಪ ಯಾನು ಚೂರು ಪಾತೇರಿ ತಿನ್ನಿರಿಡ ಪಾತೇರಿ ಏರ ಆ. ಪಾತೇರು ವಿಷಯ ಉಂಡಿ ದಾನೆ ವಿಷಯ ಗೊತ್ತಾಯ್ಜ ಗೊತ್ತಾಯಿ ಈರ್ದ ನಿಂಚೆ ಅಲ್ಪುನ ಇರು ಯಾನ್ ದಾನೆ వంట ಎನ್ನ ಮಾರಾಯ್ದಿ ಸೀರೆ ಎನ್ನ ಎಂಕ ಸರಿ ಮಲ್ಪರಂಜಿ ಸ್ವಾತಂತ್ರ್ಯ ಇಜ್ಜ? ಆ, ಹಾ ಪನ್ನು ಈ ದಾನೆ ಬತ್ತನ್ ಪನ್ನು ವಿಷಯ ನಿನ್ನ ಇಲ್ಲೋಲು ಮಾರಾಯ್ದಿ ಇಲ್ಲೋಲು ಎಡ್ಡೆ ಕತಿ ಹಿಂದೆ ಊರತಿ ಯಾನು ಇಂದೇ ಊರ ಬೊಕ್ಕ ಏರ್ನ ಏರ್ನ ಇಲ್ಲ ಲಿಪುಣಿ ಆ? ಏರ್ನ ಇಲ್ಲ? ಎನ್ನರ್ನ ಪುದರ್ ಗೊತ್ತಿಜೆರೆಗ್ ಪುದರ್ ಪಣಿಯರೆ ಬಲ್ಯತಿ ದಾದ ಅನ್ಪುಣೆತ್ತೆ ಯಾನು ಏರ್ನ ಏರ್ನ ಬುಡಿದ್ದಿ ಏರ್ನ ಈ ಆ? ಏರ್ ಏರೆಗ್ ಮದ್ವೆ ಆತ್ನ ಮಾತಿರ್ಲ ಲೆಪ್ಪೇರಿಗೆ ಮಾತೇರ್ಲ ಕಲಾದರಿ ಓ ಈ ಕಲಾಧರನ ಬಿಡಿದ್ಯಾ ಆ ಯಾನೆ ಹೆಂಗ ಕಲಾಧರನ ದಾನಪ್ಪ ಗುರ್ತಿದ್ದೇನೆ ಗುರ್ತಾಯ್ತೆ? ಕಲಾಧರನಲ್ಲ ಗುರ್ತಾತು ಬೊಕ್ಕ ಕಲಾಧರನ ಅಮ್ಮೆಯವರಿತ್ತಿ ಅಂದ ಹ್ಮ್ ಆ ಅಮ್ಮೆಯವರೇ ಇಪ್ಪುನ ಒರಿಯೇನಿ ಬೊಕ್ಕ ವಿದ್ಯಾಧರಿ ಹಾ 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 ಆ ಮೂಲೆ ಇಪ್ಪೆದನ ಅಂದೆ ಇರೆಗೆ ಎಡ್ಡೆನೆ ಗುರ್ತಾತಿ ದುಂಬುರ್ದಿ ಆಯ್ ಆಯ್ ಬತ್ತೆಂದಾಂಡ ಊರುಡಿತ್ತೆಂಡ ನಮ್ಮ ಇಲ್ಲದಡೆ ಒಂಜಿ ಗಲಿಗೆ ಬರಂದೆಜ್ಜು ಆತಲ ಮೋಕೆ ಎನ್ನ ಪಿರಾವುಡಿ ಇರ್ನ ಪಿರಾವುಡಿ ಪಿರಾವುಡೆ ಬಂಡ ಅಕ್ಕ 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 ಅಂತ. ಅಕ್ಕಂದ ಆತಲ ಮೋಕೆ ನಡ ಆವಡಿ ಆವಡ ಮಲ್ಲಜ್ಜಿ ಇನಿ ಕಾಣಗಾಯಿ ಪಾಪ ಬಾಲೆ ಎಂಕ್ಲು ಒಂಜಿ ಒಟ್ಟಿಗೆ ತೋಡ್ಡು ಗೊಬ್ಬು ಅಂತ ಒಟ್ಟಿಗೆ ಅಡರ್ಕೊಣರ ಅಂತ ಒಟ್ಟಿಗೆ ಪಂತಿ ಬೇರೆ ಅಂತ ಏತು ಆಂಡದಾನೆ ನೇನರ್ ತುಂಬಾ ಆಯ್ ಪೋಯಿದ್ರಿ ಏರಿ ಆಯ್ ವಿದ್ಯಾಧರಿ ಹಾ ಆರಾ ಆ, ಆ ಬಾಲೆದ ಬುಡೆದ್ಯಯಿ ಅಂದಂದು ಆವಡ ಆಡ ಆಡಿ ಎಡ್ಡ ಆಡು ಉಂಟು ನಿಕ್ಕೊಂಜಿ ತಕಣ ಬಾಜಲ್ ಕಣ ಒಡೆ ಬೊರ್ಚಿ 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 ಎಂಕ ಬಾಜನ್ ಅದು ಒಂಜಿ ತಕ ಬೊರ್ಚಿಂದು ಅತ್ತ ಒಂಜಿ ಬೊರ್ಚಿಂದು ಬೊರ್ಚಿಗೆ ಸೈಯ್ ಅಂದ್ ಏರ್ ಏರ್ ಸೈಯುನ ಅತ್ತ ಬೊರ್ಚತ ಬೊರ್ಚಿ. ಬೊರ್ಚಿಂಡ ಇದ್ದೇನೆ ಅವ್ಲು ಇಜ್ಜಿಲ ಎರಡು ವಿಷಯ ಪಂಡ್ರೆತ್ತುಂಡು ದಾದ ಪಣ ಈ ಪೂಂಟೊರ್ಚಿ ಐಟ್ ದಾದ ಉಂಡೊಂದು ಕರ್ಂಬುದ ದಂಡ ನನ್ಲ ಪೂಂಟುಂಡ ಒಂಚೂರು ರಸ ತಿಕ್ಕು ನೆಟ್ಟ ಅವಲ ದಿಕ್ಕ ಅನ್ಸ್ ಎಂಕ್ ಜೀವನ ಬೊರ್ಚಿಂದ ಆತುಂಡು ಐಕ್ ಎನ್ನಡೆ ಪೋಡುಂದೇರು ಬನ್ನಿ ಆ? ಅಂಚತ್ತಿ ಈ ವಾ ನಿರೀಕ್ಷೆ ಒಂದು ಎನ್ನಡೆ ಬೈದ ಐನಾಲ್ ಪಂಡ್ರ ಎರಡ ಪನಂದೆ ಬೊಕ್ಕ ಎರಡ ಪನ್ ಹಾ ಪಣ್ಣು ಬೇಗ ಬೊಕ್ಕ ಒಂಜ ಸರಿ ಪಣ್ಣು ಸರಿ ಪನ್ಪೆ ಹಾ ಇಂದು ದಾದ ಗೊತ್ತುಂಡೆ ಯಾನಿತ ಪೋನ ಓ ಕರಿಮಣಿನ್ ಪತ್ತೊಂದು ನೇಲೊಂದುಲ್ಲ ಕರಿಮಣಿತ ಬೊರ್ಚಿಂದ ಆತಿನ ಎಂಕ್ ಆ ಬೊರ್ಚಿಂದ ಕರ್ತಕ್ ಕರ್ತಕ್ ಎಂಕದೆ ಇತ್ತ ನಾನು ಅಂಚನೆ ಮಲ್ಪೊಡಾತ್ರಿ ಯಾನ್ ಅಂದು ಬೊಕ್ಕ ದಾಲೆಜ್ಜಿ ಎನ್ನಾರು ಉಲ್ಲೆರತೆ ಏರಿ? ಸರಿ ಇಜ್ಜೆರಿ ಎನ್ನಾರು ಸರಿ ಇಜ್ಜೆರಿ ಇಂದು ಅತ್ತ ಯಾನಿತ ಈ ಈತ ಪಾತೆರ್ನಗ ಎಂಕೆ ಅನುಮಾನ ಒಂದುಂಡು ದಾದೆ ಈ ಸರಿ ಇಲ್ಲ ನಜ್ಜನ ಯಾನು ಸರಿ ಉಲ್ಲೆ ಬೊಕ್ಕರಿಯನ್ ಸರಿ ಇಜ್ಜೆ ಸರಿ ಉಲ್ಲೆಂದು ಈ ಎಂಚ ತೀರ್ಮಾನ ಅಲ್ತಿನ ಅಂಚತ್ತಿ ಇತ್ತ ಇತ್ತೆ ಮದ್ಮೆ ಆಯಿ ಬತ್ತಿ ಬೊಕ್ಕ ಇತ್ತೆ ಬುಡುದಿನ ಎಂಚ ತೂವೊಡು ಪಂಡ್ಲೆಗೆ ಎಂಚ ತೂವೊಡು? ಕುಶಿಟ್ ತೂವರ್ಚ ತೂವಡು ಬೊಕ್ಕ ಬೊಕ್ಕ ಕುಶಿಟ್ ತೂವರ್ಚ ಎಂಕ್ಲಲ್ತಾರ್ ಏಪಲ ಈತ ಸೀರೆ ಕೊಣರಂತೆ ಏ ದಾದಿ ಓ ಸೀರೆ ಚೀಪೆದ ತಿನ್ನೇರೆ ಅವು ಬುಡ್ಲೆ ಐಕ್ ಬೈ ಬಾಂಡು ಬೊಕ್ಕ ದಾಲೆಜ್ಜಿ ಎನ್ನಾರ ಪೊರ್ಲುಡು ತೂವೊಂದಿಜ್ಜೆರಿಂದು ಏನನ್ನು ಕುಶಿಟ್ ತೂವೊಂದಿಜ್ಜೆರಿಂದು ಪನೊಂದುಲ್ಲ ಯಾನು ಹೌದಾನೆ ಎಂಕ್ ಬೋಡಿತಿನ ಕೊರ್ಪು ಜೆರುತ್ತೆ ಒಂಜಿ ದಿನಲ ಇಜ್ಜಿ ಕೊರ್ಪುಣ್ಣೆಜ್ಜ ಅಂಚತ್ತಿ ಯಾನು ತಿರ್ಗೆರೆ ಪೋಯ್ ಪಂಡ ಇಜ್ಜಿ ಯಾನು ಬರ್ಪುಜ್ಜಿ ಎಂಕ್ ಬೇಲೆ ಉಂಡು ಪನ್ಪುನಾರು ಬೊಕ್ಕ ದಾರತ್ತು ಓಡೆಗಣ್ಣಲ ಪೋಯ್ ಪಂಡ ಅವು ಇಕ್ಲಕ್ಕೇನು ಜೇರಿ ದೇವಸ್ಥಾನಕ್ಕೆ ಪೋಯ್ ಪಂಡ ಇಜ್ಜಿ ಈ ಪೋತು ಬಲ ಅಂದ್ ಪನ್ಪೇರು ಛೇ ಛೇ ಎನ್ನ ಮನಸ್ಸು ತೆರಿಯಂತೆ ಪೋತಿರಾರು ಕತ್ತಲೆನ ಇಲ್ಲಡೆ ಇರ್ಪೇನ ಆರು ಬರ್ಪೇರಿಲ್ಲ ದಾನೆ ಬೇಲೆ ಆದರ್ಪಣತಿ ಆವೆ ಆವಡು ಒಂಜಿ ತುತ್ತೆರೆ ಸೀರೆ ಉಂಡ ಎಂಡ ಇಜ್ಜ ಸೀರೆ ಇಜ್ಜಿ ಬೊಕ್ಕ ಉಂದಿ ಏರ್ನ ಆಜಿಡ್ದಿತ್ತನವ ಇಂದು ಎನ್ನನೆ ಇಂದು ಅಪ್ಪೆಲ್ಲರ್ದು ಬಂದಾಗ ಬತ್ತ ಸೀರೆ ಇಂದು ಒಂಜೇ ಪುನ ಒಂಜೆ. ಬೇತೆ ಇಜ್ಜಿ ಓದೇರ ಪಂಡ ಈ ಮೀನಾಗ ಪುರ ಎಂಕ್ಲು ಇಲ್ಲದಡೆ ಬರ್ರೆ ಅಲ್ಲಿ ದಾದೆ ಇರಿ ಒಂಜೇ ಸೀರೆ ಪುರ ತೊಂದೆನ ಅರ್ಧದ ವಾಡ್ನಾಗ ನಿನ್ನ ಅವಸ್ಥೆ ಇಂಚೆ. ಅಂಚತ್ ಎಡ್ಡೆಂತಿನ ಸೀರೆ ಒಂಜೇ ಇಪ್ಪುನ ಅಂದು ಅಂಚನ. ಬೊಕ್ಕ ದಾದೆ ಗೊತ್ತುಂಡೆ ಯಾನ್ ಮುರಡಿ ಪಂಡೆರಡ ಎಂಕೊಂಜಿ ತುತ್ತೆರೆ ಸೀರೆ ಬೋಡು ಸೀರೆ ಬೋಡು ಪಂಡೆ ಐಕರ್ ಪೋಪನಿತ್ತೆರೆ ಈ ಮೆಲ್ಲ ನೂಕು ಮಾರಾಯ್ದಿ ದಿಂಜ ತ್ರಾಣಲಜ್ಜಿ ನಿನ್ನ ನೂಕುದು ತಾನೆ ಅಂಚತ್ತಿ ಎಂಕರ್ ನೆರ್ಪುನ ಅಂಜು ಸೀರೆ ಇಜ್ಜಿ ಬೊಕ್ಕ ಓಲ ಇಜ್ಜಿ ಬಂಡೇರು ಅವು ಕೆಲವು ಕಂಡನಿ ಇರ್ಲೆ ನಾನೇ ಬರನೆ ಆತ ಐಕ್ ದಾಲ ಅಲ್ಪರ್ಲ ಆಪುಜಿ ಎಂಕ್ಲಲ್ತಾರಲ್ಲ ಕೆಲವರ ಅಂಚನೆ ಮಲ್ ತೊಂತೇರು ಬೊಕ್ಕ ಬೊಕ್ಕ ಎನ್ನೊಟ್ಟು ಗೊಂಜಿ ಒಂತೆ ವರ್ಷ ಆಯಿ ಬೊಕ್ಕ ಪಲಾಗಿಯರು ಅನ್ಕ ಆ, ಅಂದ ಆವಳ ಎಂಚಿನ ಇರ್ನ ಜೀವನ ತೇರೆಗ್ ಬೋಡು ಎನ್ನ ಜೀವನ ಪನೊಂದುಲ್ಲೆ ಅಂಚ ದಿಪ್ಪುನಾಗ ಎಂಕ ಕಂಡನಿ ಬೊರ್ಚಿ ದಾದನಲ ಮಲ್ಪುಡಿ ಐತೆ ದಾದನಲ ಮಲ್ಪುಡತ್ತಿ ಕಂಡನಿ ನಿನ್ನ ಬೊರ್ಚನ್ನ ನಿಕ್ ಮಲ್ಪೊಡಾಯ್ನ ಈ ಅಂದು. ಏನಂದಾಯಪ್ಪೆ ಒಯ್ಪುವ ಅಂಚ ಅತ್ತಿ ಎಂಕಿ ಮಂಡಿಗೆ ದಾಲ ಪೂಂದಿಜ್ಜಿತ್ತೆ ಮಂಡೆಗೆ ಪಾರ ಮಂಡೆರ್ದಾಲ ಇತ್ತಂಡ ತಪ್ಪುನ ಐಕ್ ಇರಡ ಕೆಂಡ್ರೆ ಬತ್ತಿನ ಇರಕ್ಕೆ ವಿಷಯ ಪೂರ ಗೊತ್ತುಂಡತ್ತೆ ಇರ ಡೆಂತಿನಾರತ್ತೆ ದಾದನೊಂಜಿ ವಿಷಯ ಇತ್ತಿನ ಪಂಡ್ಲೆ ಎಂಕ್ ಇಂಚಿನ ಮಲ್ಪುನಂದು ಆತು ಎಂಚಿನ ಅಲ್ಪುಣ ಬೇರೆ ಇಂಚಿನ ಇದು ಈ ಇಂಚೂರು ಮರ್ದು ಬುರ ಕೊರ್ಪಗೆ ಮರ್ದು ಬುರ ಕೊರ್ಪಗೆ ಹುಷಾರು ಜನ ಮರ್ದು ಬುರ ಕೊರ್ಪ ಹುಷಾರಿ ಜನ್ನಕ್ಲೆಗ್ ಅಂದು ಒಂದು ಹುಷಾರಿ ಇತ್ತದು ಬತ್ತನ ಆತ ದಾಲ ಮಲ್ಪರಲ್ಲಿ ದಾಲ ಮಲ್ ಏನು ಬೇಲೆ ಅಲ್ಪ ದಾದಿ ಮಲ್ಪುನಿತ್ತೆ ಬೊರ್ಚಿ ಆತ ದಾದಿ ಕಂಡನಿ ಅನ್ ಬುಡು ಅವು ಮರ್ದ ಆ ಒಂಜಿ ಮರ್ದ ಯಾನ್ ಮರ್ದ ಕೇಂದ್ರ ಬತ್ತನ ಕಂಡನಿ ಬುಡು ಆ ಒಂಜಿ ಮರ್ದ ಇತ್ತೆ ಪನ್ಪುಜರ ಇತ್ತೆ ಬುಡ್ಪುನಂದು ಇತ್ತೆ ಬುಂಡ ದಾದನ್ ಪೇರು ಎಲ್ಲ ಫೋನಾಗ ಅಲ್ಲ ಬತ್ತಲ್ ಕನ್ನಡಿ ಬುಡ್ತನ ಅಂದ್ ಪನ್ಪುಜರ ಪನ್ಪುಜರ ಏನಾಳ್ ಜನ ಸಮಸ್ಯೆ ಉಂಟು ಇತನ ಅಕ್ಲೆ ಗೊತ್ತಾರ ಬಲ್ಲಿ ಕುಳ್ಳು ಒಬ್ಬ ಆವಟ್ ಪಂಡ್ಲೆ ಬೇಗ ಕಂಡನಿಯನ್ ಕೈತಲ್ ಬರ್ರ ಬಿಡೋಡ್ಚಿ ಇಜ್ಜಿನ ಬರ್ಪುಜರಾರು ಈರು ಪನ್ಪುಣ ತುಂಡ ಅಂಚಾಪು ನಾವು ಇಲ್ಲಾಗ ಬರ್ಪೇರೆ ಇಲ್ಲಾಡುವ ಅವೇ ಮೊನೆ ತೋರ್ಸೆ ನಂಚು ಬಲ ನಿನ್ನ ಮಂಡೆನೇ ಸರಿಜ್ಜಿ ಅವಿಪ್ಪಾಡು ಅವಿಪ್ಪಾಡು ಉಂಟು ಉಂಟು ಒಯ್ಕ್ಲ ಮಂಡೆ ಸರಿಜದ ಪೋತು ನಿತ್ತೆ ಈ ರವೇನ್ ಸರಿ ಅನ್ಪರೆ ಬೋತಾರೆ ಕಡೆ ಜೀವನ ಸರಿ ಇಜ್ಜಿ. ನನ್ನ ಇತ್ತ ಒಂಜಿ ಸಾಧಿನು ಎಂಚ ಬೇತೆ ಸಾಧಿಜ್ಜಿ ಅವೇ ಸಾಧ್ಯ ಆವ ಬೇತ ಸಾಧ್ಯ ಇಜ್ಜಿಂದ ಮಾತ್ರ ಅವಿತ ಒಂಜಿ ಸಾದಿ ಇಪ್ಪುನ ಬೇತ ಸಾಧ್ಯ ಇಜ್ಜಿಂದ ಮಾತ್ರ ಇನ್ನು ಪನೋಲಿ ಆತ್ರ ಒಂಜಿ ಸಾದಿ ಉಂಡು. ಎಂಚ ಪನ್ಲೆ? ಪನೋಡೇನ? ಪನೋಡೆ ಇರು, ಎಂಕ ಆರೊಂಜಿ ಬೊರ್ಚಿ. ಬೊರ್ಚಿ ಕಂಡನಿ ಬೊರ್ಚಿ. ಆರು ಬೊರ್ಚಿ. ಕಿರ್ ಕೆರ್ಪುನಂದು ಹೊರಕ್ಕೆ ಕಿರಿಯರ ಆಪುಂಡ. ಆಂಡತ್ತ ಆ ಪಂಡ ಸಾದಿಡು ಉಲ್ಲೈ. ಹೊರಕ್ಕೆ ಕೆರಿಯರ ಆಪುಜತ್ತ. ಈ ಒರನೆ ಕೆರು. ಇತ್ತೆ ಹೊರಕ್ಕೆ ಕೆರ್ನ ಗೊತ್ತಾ ಪೂಜ, ಕೋಟೆ ಸರಿತ್ತಿನ ಜನ ಇನಿ ತೀರ್ದು ಪೋಯಿರ್ ಬಂಡ ಸಂಶಯ ಬರ್ಪುಜ ಎನ್ನ ಮಿತ್ತು. ಐಕಾಲ್ ಪನ್ಪಲ್ ಅಲ್ಲ ಕಂಡನಿ ಕೆರ್ನ ಇಂಚನ ಪನ್ಪಲ್. ಏರ್ನ ಎಲ್ಲ ವಿಷಯ ಅಂದ ವಿಷಯ ಅಂದ. ಎನ್ನ ಅವು ಅರೆಗೊಂಚೂರು ತಾರಾಯಿ ತಿನ್ಪುನ ಅಭ್ಯಾಸ ಇತ್ತುಂಡು. ಬೊಕ್ಕ ದಾಲ್ಪು ಒಂಜಿ ದಿನ ಅಟ್ಟೋಡು ಪೆರ್ಗುಡೆಗಿಂದ ತಾರಾಯಿ ದಿತ್ತೆ, ಒಂಚೂರು ಎಲ್ಲಿ ಪಸನ ಪಾಡ್ದಿತ್ತೆ. ಒಂಜಿ ದಿನ ತಿಂದದ ರುಚಿ ತಿಕ್ಕಂಡತ್ತ ಆ ಜನಕ್ಕೆ ಸರಾಗ ಚೂರು ಚೂರು ಪಾಡ್ದು ಕೊರಂತೆ. ಆ ಜನ ಪೋಂಡು ಕೊಟ್ಟೆ ಕಟ್ಟುಂಡು. ಅತೆ ಈ ಲಂಚನೆ ಮಲ್ಪೊಂಡ ಮಲ್ಪೋಲಿ. ವಿಷಯ ಎಡ್ಡುಂಡು, ವಿಷಯ ಎಡ್ಡುಂಡು. ಎಡ್ಡೆಂಡ? ಅಂದೆ. ಮಲ್ಪು ಪೋ. ಏನ್ ಲಂಚ ನನ್ಪುಡ? ಮಲ್ಪು. ಆವಡೆ ಇರ್ನ ಉಪಕಾರ. ಅಂಡ ಒಂಜಿ ದಾದೆ? ವಾ ಕಾರಣಗುಲ ಕಣೊಟ್ಟುಲ ದಾ ಅಕ್ಷರದ ಪುದರೊಂಜಿ ಪಂಡ್ರೊಡ್ಚಿ. ದಾ? ಅಂದ್. ಇರ್ನ ಪುದರ್ ಬರ್ಪುಣತೆ. ಬತ್ತ ದಾ ಬತ್ತಂಡೆ ಬೊಕ್ಕ ನಾಡ್ದಾಕುಲೆ ಬರ್ಪೇರು. ಇರ್ನ ಕನೊಟ್ಟು ಪನ್ಪುಜಿ. ಕನೊಟ್ಟು ಪನ್ಪುಜಿ. ಕಣೊಟ್ಲ ಪನ್ನೊಡ್ಚಿ, ಎಚ್ಚರಿಕೆ ಎಟ್ಲ ಪನ್ನೊಡ್ಚಿ. ಆವು. ಆವಾ. ಇರನ್ನ ಪಾಲ್ದ ದೇವರಿತ್ತು ಲೆಕ್ಕ ಸ್ವಾಮಿ ದೇವರೇ. ನಿಕ್ಕೆ ಎಡ್ಡೆ ಪನ್ಪಿ ಕಾರಣಗು. ಅಂದ ಅವು ಕೇಂದಿಜಾನು ಇತ್ತೆ ಇಸ ಪಾಡ್ ನಂದು. ಏತ್ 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 ಪಾಡೊಂದು ಪಂತಿಜ್ಜಾರು ಅವು ಇರೇ ಗೊತ್ತುಂತುಲೆ ಏತ್ ಪಾಡೊಂದು. ಈ ಕಂಡನಿ ಅನ್ ಕೆರ್ಜಿ ಸೈಡ್. ಅಂದ್. ಈರ ದಾದಿ? ಆಲೊಂಜಿ ಚಾ ಉಂದೆಕ್ ಬಾಜೆಲ್ಗ್ ಸೆಕ್ಕರೆ ಏತ್ ಪಾಡೊಡೊಂದು. ಅಂಚ ಈತ್ ಪೂರ ಪಂಡರ್ ಅವಿಡೊಂಜಿ ಪಂದು ಕೊರ್ಲೆ, ಹೆಂಗ್ ಗೊತ್ತುಂಡು ಏತ್ ಪಾಡೊಡೊಂದು ವಿಷ ಒಂಜಿ ಈತೀತೇನಾ ಈತೀತೇನಾ ಅಂದು ಇರೇ ಗೊತ್ತುಂಡತ್ತೆ. ಒಂಜಿ ಕೊಂಡೆದಾತ್ ಬಾಜೆಲ್ ಕೊರ್ಪನ? ಕೊರ್ಪೆ ಕೊರ್ಪೆ ಕೊರ್ಪೆ. ಒಂಜಿ ಕೊಂಡೆದಾತಕ್ಕೆ ಒಂಜಿ ಕಾಲು. ಕಾಲ. ಪಾಡು. ಆವ್ ಆವ್. ರಡ್ ಬೊಡ್ಚಿ, ರಡ್ಡ್ ಚಿಮ್ಟಿ. ಚಿಮ್ಟಿ ಒಂಡೆ ಏತ್ ಗೊತ್ತುಂಡ? ಏತ್? ಉಪ್ಪು ವಾಡ್ಬಣ ಕಜಿಪುಗು? ಆ ಪಾಡುವೆ ಪಾಡುವೆ. ಅಬ್ಬೆ ಉಪ್ಪು ಕಜಿಪಾಲ್ನ ಮಲ್ಪು ಅತ್ತ ಇಲ್ಲ? ಮಲ್ಪೆ ಆ ತಿಂಪುಜೆರು. ಇಂದ ಇಂಚ ರಡ್ಡ್ ಚಿಮ್ಟಿ ದಕ್ಕುವ. ಅಂದಂದು. ರಡ್ಡ್ ಚಿಮ್ಟಿ ಪಾಡು ಒಂಜಿ ಕೊಂಡೆಗ್. ಅಂದೆ. ಅವ. ಕೊರ್ಲೆ. ಎಂಜಿನ? ಇಸ ಆಯ್ತುಂಡ ಕೊರ್ಲೆ. ಏ ಅಪ್ಪಾಗ ನೆಕ್ಲೆನ್ ದಾನೆ ಅಲ್ಪ ವಿಶಾಲ ಯಾನೆ ಕೊಣತ್ತು ಕೊರಡು ಎಂಕ ಪಂಡ ಕೆರ್ದು ಎಂಕೆ ಕೇರುಲಿ ಅತ್ತ. ಅವ್ ಆಪುಂಡ ಅಂಚ ಬೇತೆ ಇಜ್ಜತೆ ಉಂಡ ಈರೇ ಕೊರಡ. ಪರಮ ಪತಿವ್ರತೆ. ಅವು ಕೆಲವು ವಿಷಯలు ಪಣಿಯರ ಮಾತ್ರ ವಿಮರ್ಶೆ ಗೊತ್ತವೆ. ಉಂಡೆ ಏಡ ಚೂರ್ಲೆ ಇಜ್ಜ ಪದಾರ್ಥ. ಬೊರ್ಚಿ ಉಂಟು ಒಂಜಿ ಬೇಲೆ ಅಲ್ಪ ಅವಳು ಉಲಾಯಿ ಒಂಜಿ ಕುಪ್ಪಿಡು ಉಂಡು. ನಾವು ಕುಪ್ಪಿನೆ ಕೊರ್ಪೆ. ಕೊರ್ಪಾರ? ಅವು ಎಲಿಪ ಸನತ್. ಬೊಕ್ಕ? ಅವು ಮೆಲ್ಲ ಕೆರ್ಪುನವು. ಆ ಹಾ ಹಾ. ಐನು ಕೊಂಡು ದಿನೋಲ ಬಾಜಿಯಲ್ಲಿ ಕೊರ್ನದ ಒಂಜಿ ಈತ್. ಈತಿ. ಈತೀತ್. ಈತಿತ್. ಈತೀತ್ ಪಾಡಿ ಅಣ್ಣ. ಈತಿತ್ ಪಾಡಿ ಅಣ್ಣ ಅವನ. ಖಾಲಿ ಬೆಚ ನೀರಿಗೆ. ಬೆಚ್ಚ ನೀರಿಗೆ. ಆ ಒಂಜಿ ಈತೀತ್ ಪಾಡ್ದು ಕೊರು. ಐಕ್ ಲಿಂಬೆ ಪುಂಡೋಡ? ಓ. ಲಿಂಬೆ ಪುಂಡೋಡವ? ಈ ಎಂಚಿನ ಬಾಜೆಲ್ ಮಲ್ತ ಕೊರ್ಪುಣ್ಣ ಏನ್ ಕೆರ್ಪುಣ್ಣ? ಅತ್ತಿ. ಆ? ಒಂಜಿ ಲಿಂಬೆ ಶರ್ಬತ್ ಲೆಕ್ಕ ಕೊರು. ಲಿಂಬೆ ಸರ್ಬತ್ತದ ಲೆಕ್ಕದಾಲ ಬೊಡ್ಚಿ. ಪೇರುಗ್ಲ ಪಾಡ್ನಾಂಡ್. ಅಂದೆ. ಅವು ಇಟ್ಲ ಕಲಡ್ಡುಂಡು. ಅವಂದೆ. ಇತ್ತೆ ಸಯ್ಯರ್ ಏತು ದಿನ ಬೋಡ ಬರೆಗೆ? ಓ. ಸಯ್ಯರ್ ಏತು ದಿನ ಬೋಡವು? ಸಯ್ಯರ ಎಂಚೊಲ್ಲೆ ಜೀವೋಡು ಅಪಣ್ಣ ದಿಂಜ ದಿನ ಬೋರ್ಚಿ. ಅಂದೆ. ಬೋರ್ಚಿ ಒಂಜಿ ಒಂಜಿ ವಾರಡು ಸೈಪೆ. ಅಂದ ಆ ಚಿತ್ರೇ ಕೀರ್ತಿ ಬರು. ಅದು ಯಾನ್ ಎಕಾರ್ದಿಂಚಿ ಕೇನೋಡು ನಿಂಜಿನ. ಬೊಕ ಈ ಅಟ್ರ ಗಂಡಿ ಹಿಡ್ಕೇಂಡ್ರಲ್ಲ ಆಯ್ಜಿ. ದಾದಿ? ಉಂದು ಇತ್ತೆ ಆಯ್ ಎಂಚಲ ಸಯ್ಯರೆ ಬೂರ್ದೆ ಮಾರದು. ಪೋವಾಡು. ಜೋರ್ ಗಾಳಿ ಬತ್ತಣ್ಣ ಒಂಜಿ ವಾರಡು ಆಯ್ನೆ ಸೈಪಿ. ಆತಿ. ಆಯ್ನ ಕೆರ್ರೆ ಬಿದರ್ದತ್ತ ದಾಯಿ. ಇದೇ ಗೊತ್ತಿಚ್ಚ. ಇತ್ತೆ ಆಜ ಕಿನ್ನ ಲಾಭ ಉಂಡಿ ಎಂಕ್. ಲಾಭ? ಬೊಕ? IT ಎಂಚಿನ ತಿಕ್ಕೊಂಡು ಲಾಭ? ಐಟ್ ಬೊರ್ಚಿ. ಅರ್ನ ಇಲ್ಲಿಜ್ಜ. ಜಾಗೆ ಇಜ್ಜ. ಆತೆ ಅತ್ತಿ. 50 ಲಕ್ಷಗೂ ವಿಮೆ ಉಂಡಿಗೆ. ಹಾ. ಇಮ್ಮೆ ಅವು ಎಂಚಿನ ಇಮ್ಮೆ ಮಂಡ ಅಂದ ಓ ದೇವರೇ, ದುಂಬೇ ಗೊತ್ತಾತುಂಡ ಎಂಕ್ಲಲ್ತಾರ ಅವು ಮಲ್ತನಡೆ ಮುಟ್ಟ ಕಾತುದು. ಒಂಜುಲಾರು ಪೋಯಿರಡ 50 ಲಕ್ಷ ತಿಕ್ಕೊಂಡು ಉಂದು ಬೊಕ್ಕ ಮೇರಿ ಹೇಳತ್ತ ಯಾರು ಬೊಕ್ಕ ಬಂಗಾರದ ಪೂರ ಪಾಡ್ನ. ಇಂದು ಬಂಗಾರದನ? ಅವು ಬಂಗಾರದ, ಅವು ಸಂತೆದ. ಅದಿತ್ತೆ ಎಂಕ ಪಂಡ? ಇರೆ ಕೊರ್ಕ, ಇರೆ ಗೇತು ಬೋಡು ಐಟ್ ಒಂಜಿ ಕೊರ್ಕ. ಐವ. ಐವಡ್ ಒಂಜಿ ಕೊರ್ಕನ. 50 ಲಕ್ಷ ತಿಕ್ಕೊಂಡ? ಅಂದ 50. ಒಂಜಿ. ಒಂಜಿ. ಈ ಎಂಚಿನ ನಟ್ಟುನಾಗ ಬೊಳಂತೆರಿದಾನ ಅಲ್ಪುಣ್ಣ. ಬೊರ್ಚಿ, ಒಂಜಿ ಐನು. ಪತ್ತು ಎಂಕು. ಪತ್ತ? ಹಾ. ಆವು. ಅವ. ಇರೆಗೆ 10 ಕೊರ್ಪೆ. ಓ. ಇರೆಗೆ 10 ಕೊರ್ಪೆ. ನಮ್ಗೆ ಪತ್ತೇ ಕೊರಡು. ಆವು, ನಲ್ಪ ಎಂಕ್. ಅವ. ಆವು. ಬೈಲಾಯ ಬೊಕ್ಕ ಕೂಡ್ಲೆ ಬಲ. ಆ ಬರ್ಪೆ. ಅವ. ಬರ್ಪೆ. ಜಾಗ್ರತೆ. ಆವ. ಮರ್ಯಾದೆ ಪೋಡ್ಚಿ ಮಾರ ಇದು ನನ್ನ ಬೊಕ್ಕಡೆ ನೆಕ್ಲೆಗೆ ಪನಿಯಾರಲ್ಲ ಪೋಡಿಗೆ ಆಪುಣ ಮಾರ ನನ್ನೊಲ್ಲ ಎನ್ನ ಪುದರಲ್ಲ ಪಂಡ್ರ ನನ್ನ ಎಂಕ ಬಲಿಪರ್ಲ ತೀರಿ. ಪತ್ತುಲೆ ಬೋಡು. ಅಂದು ಪತ್ತು ಉಲಾಯ್ ಬಾಡ್ರ ಎಂಕ ಏನ್ ಏನನ್ ಪತ್ತಾರಲ ಬಂಗಜ್ಜಿ. ಅಂದಪ್ಪ. ನಾಲಜ್ಜಿ ಒಂಜಿ ನಾಲ್ಕು ನೇನು ಬಟಾಣಿ ಗಡ್ಡೆ ದಕ್ಕಣ್ಣ. ನರಕು ಜಲ ಮಿನ್ಕುನ ಪ್ರಾಯ ಅರೆ ಬರವು ಕಲ್ತಿನ ಮಾಯ, ನರಕು ಜಲ ಮಿನ್ಕುನ ಪ್ರಾಯ ಅರೆ ಬರವು ಕಲ್ತಿನ ಮಾಯ, ನೆರೆದಾಟಿ ಮೌನದ ಕಲನೆ ನುಂಗುದಿ ಕಾಯ, ಬತ್ತಲು ಬತ್ತಲು ಕೈ ಕಾಲು ಬೇರುವುದು, ಬತ್ತಲು ಬತ್ತಲು ಕೈ ಕಾಲು ಬೇರುವುದು. ಬಲೆ ದೇವ್ರೆ, ಬಲೆ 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 ಬಲೆ. ಅತ್ತತ್ತು ಗಡ್ಡಿ ಉದ್ಯತ್ತು. ಯಾನ್ ಇಲ್ಲ ಪೊಗ್ಗುಣ ಮನೇಲಿ ಎತ್ತದ ಎನ್ನನೆ ಬಿಡಿದ್ದೆ. ಬಲೆ ಬಲೆ, ಕುಳ್ಳುಲೆ ಕುಳ್ಳು ಬಲೆ ಈರ್ದ. ಒಂಚೂರು ಕಿನ್ಕೊರ. ಕಿನ್ಕುನ ತೀರ್ವನ ಬಲೆ ಕುಳ್ಳುಲೆ ಬೊಕ ಇಂಚಾನ್ ನಿತ ಬೇಲೆ ಬೇಲೆ ಪೂರ ಇಂಚಾನ್. ಬೇಲೆ ಒಂಜಿ ಗಳಿಗೆ. ದಾದಾಂಡಿ. ಆಗಾತಾರೆ. ಓ. ಒಂಜಿ ಒಂಚಿಡ್ದು ಸೂರ್ಯ ಮೂಡುದುನೆ. ಇಂದು ಕೈಕಾರ್ ಬೇನೆ ಅಪ್ಪನ ಬೇಲೆ ಮಲ್ತು. ಏಪಲೆ ಬತ್ತುದಿ ಅನೇ ಉಳಾಯಿ ಬತ್ತು ಬಾಜಲ್ದೆ ತರೋಡು ಮಾರ್ರಿ. ಕೈಕಾರ್ ಒತ್ತು ನಡೆ. ಗಾಲಿ ಪಡುಡ ಬತ್ತಿನ ದಾದೆ. ದಲ್ಲ ದಾರಂದ ಮುನಿ ತಾಗಂಡ. ಏನೆಗು? ನಿಕ್. ದಯಗು. ತೊಂಜಿ ಚಿತ್ರ ತೂಂದುಲ್ಲ ಮಾರಾಯ್ತಿ ಯಾನು. ಅಂಚದಾಲೆ. ಏಪಲೆ ಆನ್ ಬತ್ತಿ ಬೆಟ್ಟಕ್ಕೆ ನಿನ್ನ ಮೋನೆ ಈತು ಮಲ್ಲೆ ಆತದ ಕಿರ್ಕಿರಿ. ಅಮ್ಮೇರಿಲ್ಲ ಬತ್ತಿತ್ತೀರನ್ನ. ಆ. ಅರು ಬತ್ತದ ಪಂಡೇರು ಜೀವನ ಎಂಚೆ ಇಪ್ಪೊಡು ಬಂದು ಪೋತೇರು ಒವ್ವೇ ಇಪ್ಪಡು ಕಣ್ಣನ ಬಿಡುದು ಬಂದು ಎಂಚೆ ಇಪ್ಪೊಡಿಗೆ ಕಷ್ಟ ಆವಡು ಸುಖ ಆವಡು ಪಟದು ಪೋಡು ಬಂತೀರಿ. ಆರೊಂಜಿ ಮೂಜಿ ತಿಂಗಳು ತುಂಬಿದ್ದೀನಿ ಬಂತು ಅಂಚ. ಅಂಚ ಇರೆಗ್. ಈತ ದೂರ ಪೋಯಿನ ನೀ ಅರೆ ಅಮ್ಮೇರ ನಿಂಡೆ ಪೋದತ್ತು ನಮ್ಮ ಕಡಪು. ಅಮ್ಮೇರಿಲ್ಲ ಬತ್ತಿ ಅರೆ ಕಣ ಬಿಡ್ತು ಬತ್ತಿ ನಾನು ನಿಂತಿ. ಇಲ್ಲ. ಇರೆಗ್ ಕಾತೊಂದಿತ್ತ ಯಾನು ಈ ಏಪ ಬರ್ಪರ್ ಏಪ ಬರ್ಪರ್ ಕಾತೊಂದಿತ್ತೆ ಅಂದೆ ಯಾನು. ಅಂದ? ಆ. ಓ ದೇವರೇ. ಬತ್ತಲತೆ ಭಾರಿ ಖುಷಿ ಆನು ಪರಿಯರೆ ಪರಿಯರೆ. ಓಳು. ಇತ್ತೇನೆ. ಮುಳ್ಳು. ಒಂಜಿ ಬೇಲೆ ಅಲ್ಪುಗ ಯಾನು ಬೆಚ್ಚನೀರು ಕಾಯ್ತಿದ್ದಿತ್ತೆ ಈರು ಮೀದು ಬಲ್ಲೆ ಸುರುಕಾದ ಮೀದು ಬಲ್ಲೆ ಇರು. ಆ ಒಂದೇ ಆ ಬಂದ. ಕೆಪ್ಪು ಪಾವು. ಅಂಚ ದಾಯಿ ಗೊತ್ತುನೆ ಈರು. ಎಂದ ಎನ್ನನೇ ಸಬುಡೆದ್ದಿ. ಮಾಮನ್ನಡ ಪಂಡೆ ಜನ. ಹಾ ಹಾ ಹಾ. ಅವು ಇಪ್ಪಡಿ ಅಂಚತ್ತು ಈರು ಬೇರೆ ಮಲ್ತ ಬತ್ತನಾರು ಕೈಕಾರು ಬೇನೆ ಇಪ್ಪುನು ಅವೆ ಬೆಚ್ಚನೀರು ಮೀದು ಬತ್ತಂದ. ಕೈಕಾರು ಬೇನೆ, ಎಡ್ಡೆಗೆ. ಕೋಡಿದ ಅವಸ್ಥೆ ತುಂದೆ, ಇನ್ನು ಎಣ್ಣೆ ಪೂಜೆ ಏರ್ಲಂಜಿ ಲಕ್ಕ ಏರು. ಎಣ್ಣೆ ಪೂಜೆ ಎಣ್ಣೆ ಪೂಜೆ ಕೈಕಾರಿಗೆ. ಯಾನು ಮೀದ್ ಬರ್ಪೆ. ಮೀದು ಬರ್ಪಾರೆ. ದಲ ಪರಿಯರ ದಲ. ಆವೋ ವ್ಯವಸ್ಥೆ ಮಲ್ಪೆ ಅನು ಇರೆಗೆ ಪರಿಯರ ತೇನು ವ್ಯವಸ್ಥೆ ಮಲ್ಪೆ ಆತಿ ಅತಿ ಇರೆಗೆ ಪಾಯಸ ಮಲ್ತಿತ್ತೆ ಅನು ಹಾ ಇರೆಗೆ ಪಾಯಸ ಬಂದ ಭಾರಿ ಇಷ್ಟ ಅತಿ. ಎನ್ನ ಮಾಮನ್ನಿ ಬಂಗಾರ ನಮ್ಮ ಅಂದಪ್ಪ. ಎಂಚೂರು ಮಲ್ತೀನಿ ಆಡ. ಪಾಯಸ. ಪಾಯಸ. ಈರ್ ಮೀದು ಬಲ್ಲೆ ಸುರುಕಾತ್ ಆ ಒಂದೇ ಮೀದು ಬಲ್ಲೆ ಮೀದು ಬಲ್ಲೆ. ಬದಲಾವಣೆ ಮಾರೆ. ಮೀದು ಬಲ್ಲೆ ಮೀದು ಬರ್ಪಾವೆ ಅಬ್ಬಬ್ಬಬ್ಬ ತುಲೆಗೆ ಆಜರಕ್ಕೆ ಖುಷಿ ಆಯ್ನ ಪಾತೇರ್ನಾಗ ಖುಷಿ ಏತ ದಿನ ತೂಕ ಖುಷಿ ಮೇರ್ನ ಪೂರ ಉಂತಾಯ್ಚಿ ಅನು ಒಯ್ಕ ಮೀದು ಬರಡು ಒಂಜಿ ವ್ಯವಸ್ಥೆ ಆವಡತ್ತ ಮೀದು ಬಲ್ಲಿನ ಪೋತೇರಿ ಆಂಡೆ ಮೀದು ಆಂಡೆ. ಆಂಡ್ ಮಾರಾಟ ಅಯ್ಯೋ. ಬೇರೆ ದಕ್ಕಿನ ಬರೋಣ ಬರ್ಚತೆ ಬಲೆ ಬಲೆ ಬಲೆ. ನಮ್ಮ ಸಂಸಾರ ಆನಂದ ಸಾಗರ, ನಮ್ಮ ಸಂಸಾರ ಆನಂದ ಸಾಗರ, ಪ್ರೀತಿ ಎಂಬ ದೈವವೇ ನಮಗಾದರ, ಆ ದೈವ ತಂದ ವರದಿಂದ ಬಾಳೆ ಪಲ್ಗಾರ, ನಮ್ಮ ಸಂಸಾರ ಆನಂದ ಸಾಗರ, ನಮ್ಮ ಸಂಸಾರ ಆನಂದ ಸಾಗರ. ಅಯ್ಯೋ ದೇವಾ. ಭಾರಿ ಎನ್ನ ಖುಷಿ ಆಯ್ತು. ಛೆ, ದಾದಾಂಡಿ ಏನು ಇಂಚಿನೊಂಜಿ ಬದಲಾವಣೆ ನಮ್ಮ ಇಲ್ಲಲ್ಲ ಒಂದು ಅಯ್ಯೋ ಎಂಚಾನ ಮನಸ್ಸು ಬರ ಎಂಚ ಭಾರಿ ಖುಷಿ ಆಂಡ್. ಖುಷಿ ಆಂಡ್ ಮನಸ್ಸು. ಒಂಜಿ ಪಾಯಸ ಉಂಡತ ಪಾಯಸ ಹಾ ಒಂಜಿ ಬೀಜ ಒಂಜಿ ರಡ್ಡ್ ಹೆಚ್ಚ ಮಾಡುಡ ಆ ಯಾ ಅವು ತಿಕ್ಕಿ ಜಮ್ಮಸರು ಮಲ್ತನ ಪಾಯಸ ಯಾತಲ್ಲ ಮಲ್ತಾತ ಇರು ಖುಷಾನತೆ ಒಬ್ಬ. ಎಂಕ ಆತ್ಯಾವು ಸತ್ಯ ಇರು ಖುಷಿ ಟಿಪ್ಪುಡಿ ಅಂಚತ್ತಾರು ಓ ನಿಕೊಂಜಿ ಸೇವ್ ಎಂಚ ಅರು ಹೋಯ್ತಾ ಹೋಯ್ತಾರು ಕತ್ತಿದ ಅಲ್ಲ ಅರುಂಧತಿ ಅಂದ ಪುದಾರ್ ಯಾನಾಲ ಇಲ್ಲಿ ಮೋಕೆಟ್ ಅರು ಒಂದು ಲಿಂಪುನಿ ಇಂದ ಆ. ಈ ಇಲ್ಲಲು ಒಣಸು ಮಲ್ತಂಡ ಆ. ಅವು ಗಂಜಿ ಆಡು ತೆಲಿಯೇ ಆಡು ಅದೇ ಕಾರಣ ಇನ್ನು ಬುಡೆದ್ದಿ ಮೋಕೆಡು ಕೊರಂಡ ಏತ್ತು ಖುಷಿ ಆಪುಂಡು ಗೊತ್ತುಂಡ ಬೊಕ್ಕ ಅವು ನಮ್ಮ ಪಿದಾಯಿ ಏತ್ತು ಮಲ್ಲ ದಿಕ್ಕಡು ಪೋತು ವಾ ಮೃಷ್ಟಾನ್ನ ಭೋಜನ ಮಲ್ತಲ್ಲ ಐತ ತಿಕ್ಕುಜಿ ರುಚಿ ಆತೆ ಪನ್ಪುನ ಐಕೆ ಪನ್ಪುನ ಇಲ್ಲಿ ಬೋಡು ಬಾಬಾ. ಇಲ್ಲದುಲ ಸಂತೋಷ ಬೋಡು ಅಂದ್ ಭಾರಿ ಪನ್ಪೇರಿ ಒಂಜಿ ನೆಮ್ಮದಿ ಅಂಡ್ಯ ನಲ್ಲ. ಸತ್ಯ ಪನೋಡ ಓ. ಈ ಇಂಚನೇ ಇತ್ತಾಂಡ ಆ. ಎನ್ನ ಒಂಜಿ ಎಂಕ್ ಸ್ವರ್ಗ ಬೇತೆ ಜಿಂದುವಿ ಅದೇ ಅತ್ತೆ. ಈರಣ್ಣ ನಲ್ಲ ಇರಗ್ ವಿಷಯ ಗೊತ್ತುಂಡೆ ಆ? ನಲ್ಲ ಆ ಹಾ ಕನ್ನಡ ಉಂಟು. ಆ ಓ ನಲ್ಲ ಓ ನಲ್ಲ ಕರಿಮಣಿ ಮಾಲಿಕ ನೀನಲ್ಲ ನೀನಲ್ಲ ಬೊಕ ಏರ್ ನಿನ್ನ ಅಮ್ಮಿ ಏ ದಾದ ಇರು ಎಂಗ ಆ ಪದ ಕೇಂದ್ರಗನೆ ಡಿಬ್ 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 ಅನ್ಪುಂಡಿ ಅಂಚತ್ತಿ ಯಾನ್ ಖುಷಿಟ್ ಬಣ್ಣ ಅಂದು ಆ ಆ ಅವು ಕೇಂದಿತ್ತಿನ ಎಂಕ ಪನ್ ಕಂದ ಅಂದು. ಶಾಂದ್ ಕರಿಮಣಿ ಕಟ್ಟಿ ಬಿಟ್ಟು ಗಾಯ ಮಾಲಿಕೆ ಆಪುಜಿ ಆಹಾ. ಉಡಲ್ದ ಮಾಲಿಕೆ ಆ, ಅವಡು ಅಂಚ ಅಂಚಾದ ಬಣ್ಣ ಎಂಕ ಭಾರಿ ಖುಷಿ ನಿನ್ನೆ ನಿಮ್ಮಲ್ದ ಅರ್ಥ ಯೋತುಲುಂಡು ಅಂದಂದು. ಅಲ್ಲ ಕೆಲವು ಸಂದುಂಡತ ಇನ್ನು ಅರ್ಥ ವಲ್ತ ಈರವರ ಮನಿ ಪಂದೆ ಕುಳ್ಳಿ ಆಂಡು ಇತ್ತೆ ಎಂಚಿನ ಅನ್ಪುನಿತೆ ಎಂಚಿನ ಅನ್ಪುನಿತೆ? ಕೈಕಾರ ಒತ್ತೊಚ್ಚ ಬಾ, ಕೈಕಾರ. ಕೈಕಾರ ಬೇಡ ಅಪ್ಪನ ಇತ್ತೆ ಈ ಸಣ್ಣ ನೆನಪು. ಓದಾದಿ ಇನಿ. ಅಡೆಯಲ್ಲ ಹ ಆವು ಎನ್ನ ಕೊಡು. ಆ ಬರ್ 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 ಬೈ ಬೈ ಕಾಯಕಲೆ ಮಾಜಿದ್ಗೆ ಬಾಯಿ ಪಟ್ಟು ಜಿತನಸು ಕಾಯ ಬುಡ್ಪಿನ ತಿಥಿಯೇ ಆಡೆ ಆಯ ಗಾಡಿಯ ಲೋಕಮಾಯ ಬದುಕುದ ಕದನೆ ತೂಯ ಸಂಕಟ ಕಂತಿ ಮೋನೆ ಕಾಯ ಕಲೆ ಮಾಜಿಡುಗೆ ದಾಲ ತಿರುಜಿ ದಾಲ ತಿರ್ಕೊಂಡು ಕಣ್ಣು ಪೂರ ಮಯಮಯ ಕಮ್ಮಿ ಏತು ದಿನ ಅಂದೆ ದಿನ ಹೆಚ್ಚಿನ ಸುಮಾರು ದಿನ ಕಿಂಚ ಒಂದು ಆತ ಇಲ್ಲಿ ತಿಗಲೆಲ್ಲ ಬೇನ ಇಲ್ಲ ಕಮ್ಮಿ ಒಂಜಿ ಬೇಟ ಓನಲ್ಲ ಓನಲ್ಲ ಕರಿಮಣಿ ಮಾಲಿಕ ನೀನಲ್ಲ ಓನಲ್ಲ ಓನಲ್ಲ ಕರಿಮಣಿ ಮಾಲಿಕ ನೀನಲ್ಲ ಕರಿಮಣಿ ಮಾಲಿಕ ನೀನಲ್ಲ ಕರಿಮಣಿ ಮಾಲಿಕ ನೀನಲ್ಲ ಅರೋ ಒಂಜಿ ಒಂಜಿ ಚೂರು ದೊಡ್ಡದವ ಸಾಜಿಲೆ ಕಾಪುಡಿಯ ಅಜಿನ ಊರು ನೀರು ಕಡೆ ನೀರಾ ಪರಿಯರಗ ಅಯ್ಯೋ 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 ನೆಟ್ಟಿಜ್ಜಿ ನೀರಿಜ್ಜಿ ಕೊನೆ ಚೂರು ಓಲು ನನಗ್ಗು ಮೇಲೆ ತೋಡುದು ನೀರು ಬತ್ತ ಬರಡಾತ್ರಿ ಅಲ್ಲಿಂದ ಮಾಮನ ಪನಿಯರ ಅಂತೆ ಬುರಾನಿ ಮಾಮನ ಪನಿಯರೆ ಪೋತಿದಾರತ್ತ ನೀರು ಪೋವಡೆ ಪನಿಯರೆ ಅಯ್ಯೋ ಅಯ್ಯಪ್ಪ ದಾದಾಂಡು ದಾದಾಂಡು ಅಪ್ಪಜ ಅಪ್ಪಜ ಆ ಆಯಗಾಡು ಕಡುದು ಕೊಡು ತಡೆ ತಾಂತಿನಿ ಕುಡ ಪುಲಿ ತಲು ಕುಡ ತಿಳಿತನು ಕಡುದು ಕೊಡು ತಡೆ ತಾಂತಿನಿ ಕುಡ ಪುಲಿ ತಲು ಕುಡ ತಿಳಿ புலிதலு தெளிதலு புலிதலு தெளிதலு ಇಡದಾತಿನ ಉಲ್ಲ ಸೊಗಿನಿ ಮಡುಬೂರಿನಲೆಕೋ ಇಡದಾತಿನ ಇಡದಾತಿನ ಉಲ್ಲ ಮಡುಬೂರಿನ ಲೆಕ್ಕೋ. ಕಡೆ ಮುಟ್ಟಗು ಕಾಪೆಂದದು ಬುಡು ತೊಲ್ಚಿಗೆ ಪೋಯರು ಪೋಯರೇ ಪೋಯರೇ. ಕಡೆ ಮುಟ್ಟಗು ಕಾಪೆಂದದು ಬುಡು ತೊಲ್ಚಿಗೆ ಪೋಯರೇ. ಕುಟದಾಯಗ ಬದುಕಲ್ದದು ಬುಡುವೆನ ಈ ಕಾಯೋ, ಬುಡುವೆನ ಈ ಕಾಯೋ, ಬುಡುವೆನ ಈ ಕಾಯೋ. ಓ ಗಡುದು ಕೊಡುದಡೆದಾತೇನೆ ಕುಡಬುಳಿತಲೋ. ಬುಡುವೆನೆ ಉಣ್ಣಾನು ಕಡಪೋರತ್ತ ಮಾರೆ ಸ್ವಯಂಡನಿ. ಪುನಃ ಆಯ್ ತೆಲ್ತಲೆ ಕಣೆ ತೋಜಿಡು ಪಾಪ. ಆ ದೇವರು ಎನ್ನ ಜೀವ ಪತಂ ಪೋಯರ ಬಲ್ಲಿತ್ತು. ಏರುಳ್ಳೇರು ದೇವರೇ, ಏರುಳ್ಳೇರು ಹಿರಿಯ ಪೂರ್ತಿ ಈ ಪ್ರಪಂಚ. ಪಾಪ ಇಚ್ಚು ದೇವರೇ, ಹಿರಣ್ಯ ಪೂರ್ತಿ ಎಂಕ ಬದುಕುನ ಶಕ್ತಿ ಇಚ್ಚು ದೇವರೇ. ಆ ದೇವರೇ ಏನನ್ನ ತಪ್ಪು ಪಂಚ ಅಂಚನೆ. ಅಯ್ಯೋ ಇಜ್ಜಪ್ಪ ಇಜ್ಜಿ, ನನ್ನ ಏರಿಗಾದ ಬದುಕೊಡು, ದಾಯಗಾತ್ರ ಬದುಕೊಡು, ಏನನ್ನ ಪತಂಪಲ್ಲ ದೇವರೇ. ಒಂದು ಅಂದ ಮಗ ಸತ್ತವರಿಗಾಗಿ ಅತ್ತರೆ, ಅತ್ತವರು ಸತ್ತರೆ. ಸತ್ತವರಿಗಾಗಿ ಅತ್ತರೆ, ಅತ್ತವರದ ಸಾಯಿಬೇರು ಪೇಜವರು. ಇಜ್ಜಿ ಕೊಟ್ಟ ಇಜ್ಜಿ, ನನ್ನ ಯಾನು ಬದುಕುಜಿ, ಎನ್ನ ಸರ್ವಸ್ವ ಎನ್ನ ಜೀವಾಯಿನ ಮೇರೆ ಇಜ್ಜಿಂದ ಈ ಬೊಕ್ಕ ಯಾನು ಏರೆಗಾತ್ರ ಬದುಕೊಡು, ಏರೆಗಾತ್ರ ಬದುಕೊಡು. ಮುಚ್ಚಿದ ಬಾಯಿನು ಹೆಚ್ಚಿಗೆ ಮಣಿಪಡ, ಮುಚ್ಚಿದ ಬಾಯಿನು ಹೆಚ್ಚಿಗೆ ಮಣಿಪಡ, ಮೆಚ್ಚುನ ಕಜ್ಜನಯ, ಮೆಚ್ಚುನ ಕಜ್ಜನಯ. ಸ್ವಚ್ಛದ ಬದುಕಿಗೆ ಮಚ್ಚರ ಮರಿತಂಚ, ಸ್ವಚ್ಛದ ಬದುಕಿಗೆ ಮಚ್ಚರ ಮರಿತಂಚ, ತುಚ್ಚಿದ ಬುಡಿ ಅನಯ ಮುಚ್ಚಿ. ಬದುಕೊಡು ದೇವರೇ, ಏನಲ್ಲ ತಂಪೋಲೆ ತೈರು. ಅಯ್ಯೋ ಮಡಿಕೇರಿ ಹೋತುಲ್ಲ, ಮಡಿಕೇರಿ ಹೋತು. ಏ ಮುಳ್ಳಯ್ಯನಗಿరికి ಪ್ರವಾಸ ಹೋಗ್ನೆ ಪಣ್ಣ ಸತ್ಯ ಪಣ್ಣ. ಇತ್ತೆ ಬುಲ್ಪತ್ತೈ ಈ ಬುಲ್ಪುನಗನೆ ನಿನ್ನ ನಾಟಕ ಗೊತ್ತಾವೊಂದುಂಡು. ಎಂಚಿನ ಬುಲ್ತೊಂದುಲ್ಲ ಕನ್ನಡ ಒಂಜಿ ಬಿಟ್ಟು ನೀರು ಬರ್ ನೀರೇ ಬರ್ಪು ಬೇರೆ ಅವು ಇಂಚೆ ಮೇರೆ ನೀರು ಬರಂದ್ಲೆಕ್ಕ ಬುಲ್ಪುನು ಅವು ಪೊಂಜೋನಕ್ಲೆಗ ಆಪುನು ಅಂದ ಅವು ಐಕ್ಯ ನೀರುಡಕ್ಕೆನ್ನೆ ಅಂದೆ ಸತ್ಯ ಪಣ್ಣ. ಯಾನ್ ಆನಿಡ್ದು ಬುಕ್ಕನೆ ಎಂಕ ಸಂಶಯ ಇತ್ತಿಂಡು ಉಸರ್ಜಂದಿ ಪಣ್ಣಗನೆ ಎಂಚಿನ ಪೋಡು ನಿತ್ತವಳ ಹಿಡಿದು ಎಂಕೊಂಜಿ ಸತ್ಯ ಪಣ್ಣ. ಎಂಚ ಸೈತಿನ ಎಂಚ ಪಣ್ಣ ಇಜ್ಜಿಂದ ನೀನು ಮಗಳಿಂದ ಪೋಯ ಕುತ್ತ ಮಡ್ಡೆ ಕಂಪೆ ಬಗರಿ ಪಾಣೆ ಪಾಣೆ ಸತ್ಯ ಪಣ್ಣ ಪಾಣೆ ಪಾಣೆ ಸತ್ಯ ಪಣ್ಣ ಪಣ್ಣು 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 ಅಂದಾಯಿನೇನು ಪಂ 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 ಪಣ್ಣು ಆರು ಸೈತ್ಯರು ಏನನ್ನು ಪೂರ್ತಿ ಪೋಯರ. ಅವು ಗೊತ್ತುಂಡು ಸೈತ್ಯ ಏನು ಗೊತ್ತುಂಡು ಎಂಚ ಸೈತ್ಯ ಮಣ್ಣು ಸೈಯರ ಕಾರಣ ಪಾಣೆ. ಪಾಣೆ ಪಾಣೆ ಇಜ್ಜಿಂದ ನೋಪು ನಂಚಿನ ಬೇರೆ ಪಾಣೆ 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 ಪಾಂ ಪಾಂ ಪಾಂ. ಅರೇನು ಯಾನೆ ಯಾನೆ ಕಿರ್ನ ನಾನು ಬಂದಾಗ ಅಲ್ಪ ಮಾರ್ಗದ ಆ ವರಿಟೆ ಬತ್ತಂಡೆ. ಅಯ್ಯೋ. ಬಲೆ ಮಾಮ್ಯೇ, ಬಲೆ ಮಾಮ್ಯೇ. ಕೆರಿಯರ್ ಅಪ್ಪ. ಎನ್ನ ಬಾಲೇನು ಕೆರಿಯರ್ ಅಪ್ಪ. ತೆಲಿಕೆನೆ ಇತ್ತಂಡೆ. ತೆಲಿಕೆತ್ತೆ ಮೋನೆ ನಂಚನೆ ಮೂಲಿ ಒಯ್ತು ಕಟ್ಟಿನ ಉಲಾಯಿಗೆ. ಅಂಚಿನ ಬಾಲೆ ಪಾಪ ದೇವರೇ, ಆ ಬಾಲೆ ಪೋಪುಡಿ ಎನ್ನ ಕುಣತು ಎತ್ತ ದೇವರೇ, ಏನೆಲ್ಲ ಪೋತು ಎತ್ತ. ದೂರ ಈರೆಲ್ಲ ತೋರೆ ದೂರ ಪೋಪು, ನೀರು ಒಟ್ಟು ಆಟೋ ಹೋಪು. ಆತ ಆ ಬಾಲೆ ಕೊನಪ್ಪು ಎನ್ನ ಕೊಣತ್ತಲೆ ಎತ್ತ. ಅಮ್ಮೇರೆ, ವಿಷ ಕೊರ್ನಯಾನಂದ್ ಎಂಕ್ ವಿಷ ಕೊರ್ನ ಜನ. ಏರ್ ಒಲ್ಪಡ್ದು ನಿಕ್ ವಿಷ ಒಲ್ಪಡ್ದು ಬನ್ನಿ, ವಿಷ ಒಲ್ಪಡ್ದು ಬನ್ನಿ. ಪಾನೆ. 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 ಎಂಕ್ ವಿಷ ಪಾನೆ ಪಾನೆ. ಮೇರೆ ಕೊರ್ನ ಎಂಕ್. ಸುತ್ತಡ ತುಚ್ಚಿಯರೇನ ಬಾಳ್ವೆ ಆಳಾಣಿ. ಬಳೆ ಎದುರು ಬಲೆ, ಬಳೆ ಎದುರು ಅಂತಲೇ, ಬಳೆ ಎದುರು ಬಳೆ, ನನ್ನಲ್ಲಿ ಎದುರು ಬಲೆ, ಬಳೆ ಎದುರು ಬಲೆ, ಎದುರು ಬಲೆ ಅಂದೆ ಬಲೆ. ಈರೊಂಜಿ ಪ್ರಾಯದಾರತ್ತ, ಈರೊಂಜಿ ತತ್ತದ ನಡಪುನಗ ಪಣ್ಣ ಬುದ್ಧಿ ಪನೊಡಯನ ಈರಿ ಇತ್ತೆ ಇಸ ಕೊರ್ತಾರ ಅತ. ಅಂದ ಅಂದ ಈ ಪೊಣ್ಣುಲೇನು ಮಾತ ನಿಕ್ಲೇತ ಪ್ರಾಯದಾಕ್ಲ ಹಾಲ್ ಮಲ್ಪುನತೆ. ಅಂಡ ಈರ್ನಾಂಡ. ಆ ಒಂದೇ ಬುಕ್ಕ ದಯಂಚ ಮಲ್ತಾರ ಬನ್ನಿ. ಒಲೆ ಅಲ್ಪ ಅಂತಲೇ. ಪಲ್ಲೆ ದಯಂಚ ಮಲ್ತಾರ. ಕಾಣ್ತಾರೆ ಇಂದಿ ಇಡೆಯಲ್ಲಿ ಎಣ್ಣ ಇಂಚೆ ತಪ್ಪು. ಬೊಕ್ಕ ಆ? ಕಂಡನಿ ಬೋಡ್ಚನ್ನ ಅಲೆಗತ್ತ. ಅಂದು. ಈರ್ ಸೊರಕು ಈರ್ನ ಮಗಲೇ ಬುದ್ಧಿ ಅಲ್ಲಿ ಎಂಕ್ ಏನನ್ ಸರಿ ಮಲ್ಪರ ಹತ್ತಿರ. ಪಾಪ ಸೈತದೆ ತುಲೆ. ಏರ್ ಸೈತೇನ ಲಕ್ಕಮೆ ಲಕ್ಕಮೆ. ಏರಿಲ್ಲ ಲಕ್ಕಮೆ. ನಿಗ್ಲೆ ಸಣ್ಣಿ ಬೀಳ್ದುವಾರ ನಿಗ್ಲು ಒಯ್ಟ ಕಡಪ್ಪುವಾರು ಮಾರೆ ಪೂರ ತಿಗಲಿಗೆ ದೊಂಕ. ಒಂಜಿ ನಿಕ್ ಜೀವನಡ್ ಒಯ್ನ್ಲ ಸರಿ ಮಲ್ಪರ ಆಯ್ತು, ಒಂಜಿ ಪುನತ್ತ ವೇಸಲ ನಿನ್ನ ಒಂದತ್ತ. ಒಚ್ಚಿನ ಪುನಃ ಮಂಟೆ ಸಮಾಜ. ಪುನ ಎಂಚೆ ಪುನೊಂದು ಮಂದ ಅವಲ. ಓಟೆಗ್ ಬೆತ್ತದಲ್ಲ ಸವಾರಿ ಬೋಪುಂಡು ನಿಕ್ಲ ಸೈತನ ಪುನಾನೆ ಮನಿ ಪಂದಲು ನೋಡತ್ತಿ ಅವೆಲ್ಲ ಕುಲ್ಲಂದು. ಆಂಡ್ ಇರೆಗೆ ಪತ್ತಿ ಇಜ್ಜಿ. ಓ. ಪತ್ತು ಕೊರ್ಪುಜಿ. ಪತ್ತ ನಿನ್ನ ಅಮ್ಮ ಆಗೋ. రెండు ಕೈಟ್ ತೆನ್ನಿ ಕಟ್ಟುದು ಎನ್ನ ತಿಗಲಿಗೆ ಸೈತನ. ಪನೆ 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 ಪನೆ. ಆರೆ. ಆರು. ಕಂಡನೇನು ಒಂಜಿ ಕೈ ಪತ್ತನ ಕಂಡನೇನು ಕೆರಿಯರ ಇಸಪಾಡಿರ ಪಿದಡಿಯತ್ತ ಮಾರೇಜಿ ಪಿದಡಿಯತ್ತ ನಿಂಡೆ ಯಾರು ಸೇರ್ತು ಬಂತೆ ಈ ಉಂಟು ಬಗ್ಲೊಡ್ಚಿ ಉಂಟು ಈಲ ಒಂಜಿ ಕಂಡನಿ ಲೆಕ್ಕ ನಂಚ ಯಾರೆತ್ತದ ಈಲ ಕರಿಮಣಿ ನಾಲಿಕ ಅನ್ನಗ ನಲ್ತೊಂದಿತ್ತಾಳು. ಆಲೆ ಪಂಡ. ಬಲ ಇದೆ ಬಲ ಕಂಡನಿ ಬಿಡದೆ ಎಂಚ ಈ ಕಾಲ್ ಕೊಡ್ಬೆ ಈ ಉಂಟು ಕಂಡನಿ ಬಿಡತಿ ಬಂಡ ಎಂಚ ಪೊಡುದು ಸುರು ಈ ಕಾಲ್ ಕೊಡು ಕುಲ್ಲು ಈಲ ಕುಲ್ಲು ಕುಲ್ಲು. ಕುಲ್ಲು ದೊಂಕು. ನಾ ದೊಂಕಲೆ. ಇಂದಾ. ಪತ್ತು ಎಂಜಿನ ಪತ್ತಿ ಇರೆ ಪತ್ತು ಕೊರ್ಪೆ. ಪತ್ತು ಕೊರ್ಪೆ ಬಂಡ. ಆರು ಆರು ಸೈತೆರಡ ಅರ್ನ ಬಿಮ್ಮೆ ಟೈವ ತಿಕ್ಕೊಂಡು. ಮಾಮಣ್ಣ ಜೀವನ ಸುರಕ್ಷಾ 50 ಲಕ್ಷದ ಮಲ್ಪದೆ. ಓ ದೇವರೇ. ಏ ಬೇರೆ. ಅಪ್ಪ ಕಂಡನೇನೆ ಒಂಜಿ ಐನಾನ್ಲ ಮಲ್ಪಾಯರ ಗೊತ್ತುಂಡ. ಅತಿ ಯಾನ್ ಮಲ್ಪದ ನಿಂಬಲೆಗ್ಲ ಬಲ್ಲ ಜೋಕ್ಲೆಗ್ಲ ಬೋಡದ್ದತ್ತ. ಮಾಳ ಜೋಕುಲು ಬಣ್ಣ ನಿನ್ನ ಜೋಕುಲ ತವೆ. ಇಂದ ವಿಷಯಕ್ಕೆನ್ನ ಇಲ್ಲಲ್ಲಿ ಏಪಲ ಕಂಡನಿ ಬಿಡಿದು ಬಂಪನ ಎಂಚಪ್ಪೋಡು ಗೊತ್ತುಂಡ ಸೊನ್ಪತ್ತಾಜಿ ಪೋಡು ಒರ್ಂಬ ಕಂಡನಿಲ ಆಜಿ ಬುಡೆದಿಲ್ಲ ಇಪ್ಪೋಡು ಅವು ಅಜಿಪ್ಪತ್ತೊರ್ಂಬ ಏಪ ಆಪುಂಡು ದಿನಾಲ ಇಲ್ಲಲ್ದ ಕರಗ ಇಲ್ಲಿ ಜಾಲ್ದಿಪ್ಪುಂಡು ಕಂಡನಿ ಐನೆ ಆಲ್ ಬಂಡಿ ಒಟ್ಟಿಗೆ ಕರಿಮಣಿ ಮಾಲಿಕ ನೀನೆಲ್ಲ ಬಣ್ಣಗ ಅಲ್ಲೊಟ್ಟಿಗೆ ನಲಿತೊಂದು ಪೋಪುನತ್ತಿ ಕೆಪ್ತಾಂಡೆಗೆ ಒಂಜಿ ದೀದು ನಾಲು ಜನಕ್ಕೂ ತೋಜುಲೆಕ್ಕ ಏಸ ಕಟ್ಟೊಡ್ಚಿ ನರಮನಿ ಲೆಕ್ಕ ಇಪ್ಪೋಡು ನೀ ಅಪಕ ಬನ್ನೋಡಂಡಿ ಬುಡೆದಿ ಆಲೇ ನಾಲು ಜನ ತತ್ರ ಪೊರ್ಲು ತೋಜಿ ಬಲಿ ಎಣ್ಣ ಬುಡೆದಿ ತುಲಾ ಪೊರ್ಲು ತೋಜುನ ಜಾಗಡು ಮಾತ್ರ ಪೊಣ್ಣು. ಪೊಣ್ಣುಲು ಪೊರ್ಲು ತೋಜೋಡು ಕೆಲವು ಪೊರ್ಲು ತೋಜನ್ನ ಜಾಗಡಿ ಹಿರಿಯಕ್ಲೆಗ್ ಮರ್ಯಾದೆ ಕೊರ್ಪುನಂಚಿನ ಕೆಲವು ಜಾಗಡಿ ಕಂಡನಿ ಬಿಡದಿ ಎಂಚಪ್ಪೊಡು ಅಂಚನೆ ಇಪ್ಪೊಡು ಬುಕ ಈ ಕಂಡನಿನ ಕೆರಿಯರ ಬಿದಡೆತ್ತ ನಿಂದ ಏತ್ ಸರ್ತಿ ಕೆಂದೆ ನಿಂದ ಕೆಂದು ಜಾನೆ ಕಂಡನಿ ಬೊರ್ಚಿನ ಬುಡ್ಲಾಂದ್ ಬಂತೇನೆ ಇಜ್ಜ ಅಂದ ನಿಕ್ಕ ಅಪ್ಪ ಗಂಬಿಯ ಬೊರ್ಚಿನ ಮೇನು ಬುಡ್ತೋಲಿ ಇತ್ತೆ ಪ್ರಪಂಚೋಡು ಸಮಾಜೋಡು ತೂಲ ಏತು ದಿಕ್ಕಡು ಕೆಲವು ದಿಕ್ಕಡು ಕಂಡನಿ ಬುಡೆದಿನ ಕೆರ್ಪನೆ ಬುಡೆದಿ ಕಂಡನಿಯನ್ನು ಕೆರ್ಪನೆ ನುಮಾತ ಮೋಡ ನಮ್ಮ ಸಮಾಜ ಪಗ ಓಡೆಬೋದುಂಡು ನಾ ನಿಕ್ಲೆಗ್ ಕಂಡನಿಯಲ್ಲು ಬೊರ್ಚಿಂದಂಡ ಬುಡ್ಲೆ ವಿಚ್ಛೇದನ ಕೊರ್ಲಿ ನಿಕ್ಲೆಗ್ ಬುಡೆದಿ ಬೊರ್ಚಿಂದಂಡ ಬುಡ್ಲೆ ವಿಚ್ಛೇದನ ಕೊರ್ಲಿ ಆಲ್ ಕುಡೋರಿನ ಮದಿಮೆ ಆದ ಅಣ್ಣ ಜೀವನ ತೂವೊಂದು ಉಪ್ಪಾಳಿ ಇಂಬಿಯ ಕುಡೋರ್ತಿನ ಮದಿಮೆ ಆದ ಮೇನ ಜೀವನ ತೂವೊಂದು ಉಪ್ಪೇರಿ ಧರ್ಮಗು ಕಡೆಕ್ ಆಯನ ಜೀವನಲ ಪೋಪುಂಡು ನಿಕ್ಲನ ಜೀವನಲ ಪೋಪುಂಡು ಬೊಕ್ಕ ಲಕ್ಲೆ ಆ ಲಕ್ಲೆ ರಡ್ಡ್ ಜನ ಲಕೆ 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 ಈ ರೀತಿ ಇಸಾ ಕೊರಿಯರತ ಅಂದು. ಈ ರೊಂಜಿ ನಾಲ ಸಯ್ಯಂದನೆ ಈಸೊನು ಸಾವುಗು ಕೊರ್ನೇನು ಅಂದೆ ಆ ತೀರೆ ಮನಸ್ಸು ಹತ್ತನ ಬಲ ಇಡಲ್ಲ ಯಾನ್ ಈ ಬಾಲೆಗೆ ವಿಷ ಕೊರ್ಡ್ರುವೇನ ದಾನೆ ವಿಷ ಕೊರ್ರೆ ಇಂಕ ಮನಸ್ಸು ಬರುವ ಕೊರುವೇರ ಎನ್ನ ಮಗೆ ವರದೇ ಹ್ಮ್ ಒಂಜಿ ಪೊರ್ತುಡು ನೀರುಡು ಬೊಲ್ಲೊಡು ಪೋಂದಿಪ್ಪುನಗಂದ ಈ ಬಾಲೆ ಬದುಕಾಯಿನಿ ಹ್ಮ್ ಗೊತ್ತುಂಡಾ ಹ್ಮ್ ಹ್ಮ್ ಆ ಮೋಕೆಗೆ ಬೋಡದಿ ಆ ಬಾಲೆಗೆ ಇಸ ಕೊರುವೆನ ಎನ್ನ ಕಂಡನಿಯನು ಯಾನೇ ತಲೆಂಬು ಉಂದುದು ಇದು ಕೆರ್ನಂದು ಇಡೀ ಊರ್ದಕ್ಳು ಏನನ್ನು ದೂರ ಮಲ್ತೊಂತೇರು ಆರ್ ಎಂಚ ಸೈತೇರು ಪನ್ಪುನವು ಅಕ್ಲೆ ಗೊತ್ತು ಎಂಕ್ ಗೊತ್ತುಂಡು ಆರ್ ಎಂಚ ತಿಗಲೆ ಉಡೇದು ಸೈತನಾಂದು ಆಂಡ ಏರು ನಂಬಿಜಿನ್ಲ ಈ ಬಾಲೆ ಏನನ್ನು ದೂರ ಮಲ್ತೊಂದಿಜ್ಜಾಂಡು ಮಾಮಿ ಮಾಮಿ వండది ಎನ್ನ ಜಕ್ಕೆಲ್ಡ್ ಮೋಕೆಡಿ ಎಲ್ಲಿರ್ದಿಂಚಿ ಅವು ತಿನ್ಪುನಂಚಿತ್ರ ಒಂಜಿ ತುಂಡು ಪರ್ಂದಿತ್ತನ್ನಲ್ಲ ಕೊಣತ್ ಇಂದೆ ಮಾಮಿ ಮಂಡದು ಐತ ಮಡೇನಿ ಎನ್ನ ಬಾಯಿಗೆ ಬಾಡೊಂದಿತ್ತಂಡು ನಿಕ್ಕು ಉಂತು ಎದುರುಂತು ಆ ಕಾರಣಡು ಅಂಬಾಲ್ ಬತ್ತ ಬಗಲ್ ನಗನೆ ಇಂಕ ಅಂದಾಜಾತನ ಕಂಡ ನಿಂಬಿಯಂದು ಅಪಗ ಎಲಿಪಸನದ ಬದಲ್ಗ್ ಚಿಗೆತನೆ ಯಾನೆ ಕೊರ್ತುನಿ ಈತ ನಾಟಕ ಮಲ್ಪೆರ್ಲ ಫಂತಿನಾರೆ ಯಾನೆ ಎಂಡಲಾರು ಸುರೂಟೆ ಬತ್ತದ ವಿಷಯ ಪಂಡದಿತ್ತೇರು ಅಂಚಾದು ಇಂಚ ನಡತ್ತುಂಡು ತೂಲಪ್ಪೆ ಈ ಒಂಜಿ ವೇಳೆ ಎಂಬೆರ್ನ ಕೈತಡೆ ಪೋಪುನೆತ ಪಗತ್ತೆ ನನ್ನೊರೆನ ಕೈತಡೆ ಪೋತುಂದಂಡ ಆ ಇಸನೇ ಕೊರ್ತು ಏನ ಇಂಬಿಯ ತಿಂದದ್ದು ಸೈತುದು ಏನ ಅಪ್ಪಗಾಂಡ ಮೆನ ಜೀವನಲ ಪೋತು ಅಡೆಗೆ ವಿಷಯ ಗೊತ್ತಾದನಗ ನಿನ್ನ ಜೀವನಲ ಪೋತು ಈ ಪ್ರಪಂಚೋಡು ಅಪರಾಧ ಪನ್ಪುನವು ಏರೆಡ್ದಿಲ್ಲ ದೆಂಗಾದಿಯೇರೆ ಆಪುಜಿ. ನರಮಾಣಿ ಮಲ್ತನ ಒಂಜಿ ತಪ್ಪು ತುಲ ಏತು ಕಳುವೆ ಏತು ಉಸಾರ್ದಾಂಡ ಉಸಾರ್ದಾಯ ಅಂಡಲ ಪತ್ತುನಯ ಹಿಡ್ದು ಉಸಾರ್ದಾಯ ಅದುಪ್ಪೆ ಪ್ರಪಂಚೋಡು ನಮ್ಮ ಮಲ್ತಿನೇನು ಕೆಲವು ಪನ್ಪೆರತ ಮಲ್ತಿನೇನು ತಿಂದುದೇ ಪೋಡುಂದು ಮಲ್ತಿನೇನು ತಿಂದುದೇ ಪೋಡು ಪಂಡ ಅವು ನಮ್ಮ ಮಲ್ತನಂಚಿನ ಪಾಪನ್ನು ನಮ್ಮ ಮಲ್ತನಂಚಿನ ತಪ್ಪುಗೂ ಸರಿಯಾದ ಶಿಕ್ಷೆ ನಮ್ಮ ಮೂಲ ಅನುಭವಿಸದೇ ಪೋಪುನು ನಿಕ್ಲೆಗ್ ರಡ್ಡು ಜನಕ್ಕಲ ನನೊಂಜಿ ಪಾತೆರ ವನ್ಪೆ ಮದಿಮೆ ಆತನ ನಿಕ್ಲೆಗ್ ನಿಕುಲು ಏಳು ಪಜ್ಜೆನು ಒಟ್ಟಿಗೆ ಬಣ್ಣಗ ಒಂಜಿ ಭಟ್ರು ಮಂತ್ರ ಬನ್ಪೇರು ಕೆಬಿಕ್ ಕೇಂದ್ರ ರಡ್ಡು ಜನಕ್ಕಲ ದಾದಾವಂತೇರು ರೂಪೇಶು ಲಕ್ಷ್ಮಿ ಕರಣೇಶು ಮಂತ್ರಿ ಭೋಜ್ಯೇಶು ಮಾತಾ ಕಾರ್ಯೇಶು ದಾಸಿ ಶಯನೇಶು ರಂಭಾ ದಾದಾ ಇತ್ತ ಅರ್ಥ ಸುಮತಿ ಸುಮತಿ ಶ್ರೀಮತಿ ಕೆತ್ತಂಡೆ ದೀಪ ಪದವಲ್ಲ ನಿಕ್ಲೆಗ್ ನಿಕ್ಲು ಜನ್ಮವಾಲ ಬರ್ಕತ ಪೂಜಾರ್ ಮೇಲೆ ಅವು ಎಂಚಿನ ಆಯ್ತು ಅರ್ಥದ ರೂಪೇಶು ಲಕ್ಷ್ಮಿ ತೂನಗ ಲಕ್ಷ್ಮಿ ಲೆಕ್ಕ ತೋಜೋಡು ಏರೆಗ್ ಕಂಡನ್ಯಾಗ ಕಾರ್ಯೇಶು ದಾಸಿ ಬೇಲೆ ಮಲ್ಪುನಗ ಬೇಲೆದಾಲ್ ಲೆಕ್ಕ ಇಪ್ಪೊಡು ಏರೆಗ್ ಕಂಡನ್ಯಾಗ ಕಾವರು ಸುದಾಸಿ ಏ, ಕಾವರು ಸುದಾಸಿ ಕಾರ್ಯೇಸು ದಾಸಿ ಸುದಾಸಿ ಆ. ಕರಣೇಶು ಮಂತ್ರಿ ಒಂಜಿ ಬುದ್ಧಿ ಪಾತೆರ ಪನ್ನಗ ಮಂತ್ರಿ ಲೆಕ್ಕ ಇಪ್ಪೊಡು ಏರೆಗ್ ಕಂಡನ್ಯಾಗ ಶಯನೇಶು ರಂಭಾ ಆ ಅಕಲ್ನ ಅಂತಪುರೋಡು ಪಂಡ ಅಕಲ್ನ ಕೋಣೆಡು ಗುಟ್ಟುಡು ಒಂಜಿ ವೇಷ ಮೆಯ್ಮಾರ್ದ ಬದುಕುನಂಚಿತನ ವೇಷ ಇಂಚೆಪ್ಪೋಲು ಅಂಚ ಕಂಡನಿಯಾಗ ಅನುಕೂಲ ಆದಿಪ್ಪೋಡು ಬುಡೆದ್ದಿ ಏರೆಗ್ ಕಂಡನಿಯಾಗ ಮಾತ್ರ ಊರ್ದಾಕಲೆಗತ್ತು ಅಂಬಲ್ ಅರ್ಧ ಕಾಯ್ತ ಅಂಗಿ ಪಾಡ್ನ ನಿಕ್ಕ ಆನಿ ಉಂತಾರ ಸನ್ನೆ ಆನಿ ಬೊಟ್ಟಿಯರೆ ಸಂಕಟ ಆನಿ ಬೊಟ್ಟಿಯರೆ ಅಲೆ ಕೊಂಜಿ ಸಂಕಟ ನನಗೆ ಅಪಗ ಉಂತ ಒಂಜೀರು ಬುಡಿಯಾರು ಬೋಜ್ಯೇಸು ಮಾತ ಅಂಚ ಮಂಡದಾಯ್ತ ಮಾತ ಉಣೋಡು ಒಂದು ಮಾತ ಉನ್ನೋಡು ಸತ್ಯ ಭೋಜ್ಯೇಶು ಮಾತ ಪಂಡ ನುಪ್ಪು ಕೊರ್ನಾಗ ಅಪ್ಪೆ ಲೆಕ್ಕ ಇಂದ ಆ ಪೆದ್ದಿನ ಅಪ್ಪೆ ನಿಕ್ಕಿತ್ತು ನಾನ್ಲ ಬತ್ತನಂಚಿತ್ತನ ಬುಡೆದ್ದಿ ಅಪ್ಪೆನ ಪಾಲನ ದೆತ್ತೊನ್ ಬಲ್ಲ ದಾಯ ಪಾನು ಆಲೆಗ ಆ ಮನಸ್ಥಿತಿ ಬೋಡು ಕಂಡನ್ಯಡ ಪಂಡ ಕಂಡನಿಯಾಗ ಬುಡೆದ್ದಿಂದ ಪಂಡಿ ಕೂಡ್ಲೆ ಆಸಿಗೆನು ಪಟ್ಟೊಂಡ್ರೆ ಇಪ್ಪುನಂಚಿತ್ತನ ಭೋಗದ ಸೊತ್ತು ಅತ್ತು ಈ ಆಜಿ ವಿಭಾಗೊಡ್ಲ ಕಂಡನಿಯಾಗ ಅನುಕೂಲವಾದ ಆಲು ವ್ಯವಹರಿಸವಡು ಅಂಚಿನಾಲು ಮಾತ್ರ ಶ್ರೀಮತಿ. ಆ ಪೊರ್ತುಡು ತಪ್ಪುನಗ ಕಂಡನೆ ಖಂಡಿಸವಡು. ಖಂಡಿಸವಡು. ಆಲು ಶ್ರೀಮತಿ ಗೊತ್ತಾಡತ್ತ. ನಿಕ್ಲು ಪಣ್ಣಗ ಒಂಜಿ ಸತ್ಯ ಗೊತ್ತಾಂಡು, ಕಂಡನಿ ಬುಡೆದಿನ ಮೋಕೆ ಮಲ್ಪೋಡು, ಎಡ್ಡೆಡು ತೂವೋಡು. ಆಂಡ ಎನ್ನ ಎನ್ನ ಲೆಕ್ಕ ದಿಂಜ ಸಲುಗೆ ಕೊರ್ರವಲ್ಲಿ ಬುಡೆದ್ದಿ ನಲಿಪುನಗ ಯಾನ್ಲ ನಲಿತೊಂದಿತ್ತೆ, ಆಲು ಪಲ್ಲೆಕ ಯಾನ್ ಕೇನೊಂದಿತ್ತೆ. ಬುಡೆದಿರ್ಲೆ ದಿಂಜ ಸಲಿಗೆ ಕೊರ್ರ ಅಲ್ಲಿ ಕೋಡೆ. ಜನ್ಮ ಕೊರಿನ ಅಪ್ಪೆಯೊಮ್ಮೆ ಸತ್ಯ ದೇವಿರೇ, ಜನ್ಮ ಕೊರಿನ ಅಪ್ಪೆಯೊಮ್ಮೆ ಸತ್ಯ ದೇವಿರೇ, ಜನ್ಮ ಜನ್ಮ ಋಣನೆ ಕಂಡನಿಯೇ ದೇವಿರೇ, ಜನ್ಮ ಜನ್ಮ ಋಣನೆ ಕಂಡನಿಯೇ ದೇವಿರೇ. ಅಪ್ಪೆ ಪಳ್ಪಿ ಪಟ್ಟ ಕೊರಿನ ಬಾಲೆ ದೇವಿರೇ, ಅಪ್ಪೆ ಪಳ್ಪಿ ಪಟ್ಟ ಕೊರಿನ ಬಾಲೆ ದೇವಿರೇ, ಉಪ್ಪು ನುಪ್ಪು ಕೊರುದು ಕಾಪು ಶಕ್ತಿ ದೇವಿರೇ, ಉಪ್ಪು ನುಪ್ಪು ಕೊರುದು ಕಾಪು ಶಕ್ತಿ ದೇವಿರೇ, ಜನ್ಮ ಕೊರಿನ ಅಪ್ಪೆಯೊಮ್ಮೆ ಸತ್ಯ ದೇವಿರೇ, ಜನ್ಮ ಜನ್ಮ ಋಣನೆ ಕಂಡನಿಯೇ ದೇವಿರೇ, ಕಂಡನಿಯೇ ದೇವಿರೇ, ಕಂಡನಿಯೇ ದೇವಿರೇ. ಮಾಮಿ ಮಾಮಣ್ಣ ಎಂಗು ಆರೇನು ಮಾಮಿ ನನಗೆ ನನ್ನ ಮಾಮಣ್ಣ ನೋಡ್ಚು. ಆರೆ ನೀನು ದುಂಬುಡ್ದೆ ಮಾಮಿ ಅಂತ. ಅಪ್ಪಗ ನನ್ನ ಮಾಮಣ್ಣ ಇತ್ತ ನೋಡಿಚು ಬುಕ್ಕ. ಎಂಗು ಬುಡೆದ್ದಿ ಬೊರ್ಚಿ, ಬುಡೆದ್ದಿ ಬೊರ್ಚಿ. ಈರು ಈರ್ನ ಮಗಲ್ ಕಂಡನಿ ಬೊಡ್ಚಿಂದ ಬಣ್ಣಗ ಬುದ್ಧಿ ವಾತೆರ ಬಂಡರತ್ತ ಆಯ್ ಬುಡೆದ್ದಿ ಬೊಡ್ಚಿ ಬಣ್ಣಗ ಇಟ್ಟ ಆಕ್ಲೆ ಕೆಪ್ತಾಂಡೆ ಗಾಗ ಆಕ್ಲೆ ಕೆಪ್ತಾಂಡೆ. ಈ ಬ್ಯಾನ್ ಮಗಿ ಈ ಆಣ್ ಮಗಿ ನಿಕ್ ಆಲ್ ಬೊಡ್ಚತ್ತ ಬುಡೆದ್ದಿ ಬೊಡ್ಚತ್ತ ಎಂಕಾಲ್ ಮಗಲ್ಲಾತ್ ಎನ್ನ ಮಗಲೆಕ್ಕ ಎನ್ನ ಇಲ್ಲರೆ ಬಲ ಬೊಡ್ಚಿ. ಏಪ ಒಂಜಿ ಆನಾಯಿನಾಯಗ ಕೊರಡಾಯಿನ ಮರ್ಯಾದೆ ಕೊರಿಯರೆ ಒಂಜಿ ಪೊನ್ನಗ ಗೊತ್ತುಜ್ಜ ಅವು ಪೊನ್ನಯೇ ಏನಲ್ಲ ಬಾಯಿಗೆ ನೀರು ಮೈತು ಬಂತ ನಿಕ್ ಕಂಡನಿ ಬೊಡ್ಚಿನ ಬುಡುಂದು ಅಪ್ಪ ಬಳ್ಳಿ ಬಗ್ಲಿಯಾರ ಸಂಕಾಡತ್ತ ಮಳಿಗೆ ಈತ ಮಾತ ನಡತನೇನು ತೂದ್ರ ನನ್ನಲಂಬರ ಒಂಜಿ ಪೊನ್ನುಲ ಕಪ್ಪ ಪೂಜಾ ಮಂಡ ಇನ್ನು ಮಾತ ಇನ್ನು ಮಾತ ಜನ್ಮೋಡು ಸುಧಾರಣೆ ವತ್ತುಂದು. ಲಕ್ಕ ಲಕ್ಕ ಮಿತ್ತ ಲಕ್ಕ ಲಕ್ಕ ಎನ್ನ ತಪ್ಪಾಂಡು. ನಾ ಆನು ತತ್ತನ್ನಾಂಡ ಹಾಗೆ ಸರಿಯಾವರ ಸಾವಿರ ಸಾಧ್ಯುಂಡು. ಪೊಣ್ಣು ಪಂಡ ಎಂಚ ಗೊತ್ತುಂಡ ಒಂಜಿ ಕುಪ್ಪಿದ ಬಾಜನದ ಲೆಕ್ಕ ಅವು ಪೊಡಿಯಾನಂದ ಐನು ಸರಿ ಮಲ್ಪರೆಜ್ಜ ಐನ್ ಬೊಕ್ಕ ದಕ್ಕುನ್ನೆ ನೆನಪು ದೀವನು. ದೇವೆರು ಪೊಣ್ಣುಲೇನ ಮಾತ್ರ ನಾಚಿಕೆ ಪನ್ಪುನ ಕೋಟೆದೊಲೈ ಸೃಷ್ಟಿ ಮಲ್ಪುನ, ಆನನ ನಾಚಿಕೆ ಪನ್ಪುನ ಕೋಟೆದೊಲೈ ಸೃಷ್ಟಿ ಮಲ್ಪುಜೇರು. ದಾಯೆ ಪೊಣ್ಣನ ನಾಚಿಕೆ ಪನ್ಪುನ ಕೋಟೆದೊಲೈ ಸೃಷ್ಟಿ ಮಲ್ಪೇರು ಗೊತ್ತುಂಡ? ಪೊಣ್ಣಗ ನಾಚಿಕೆ ಪನ್ಪುನವೇ ಲಕ್ಷಣ. ಆಲ ನಯ ನಾಜು ಕುಡಿತ್ತುಲ್ನ ಮಾತ್ರ ಅಲ್ಲಿನ ಪೊಣ್ಣೊಂದು ಮನ್ಪುಣ. ತಿಕ್ಕಿನ ಬೆಚ್ಚ ಓಂಟೆಡ್ ತಲ್ಲಿ ಲೆಕ್ಕಂತನ ತುತ್ತೈತ ಪಾಡೊಂದು ಕಂಡನಿಯ ನಲಿಪಾವ್ನೇನು ಬುಡೆದ್ದಿಯಿಂದ ಪನ್ಪುಜೇರು. ಅಂಚಂದು ಕಂಡನಿಯೇ ಮಲ್ಲೆ ಅಂದ್ ಪಣ್ಣತ್ತು ಸಂಸಾರಡು ಏರ್ಲ ಮಲ್ಲೆ ಅಂದ್ ಪಂಡದ ಪೋಂಡ ಮಾತ್ರ ಸಂಸಾರ ರಡ್ಡಾಪುಣ. ಕಂಡನಿಲ ಬುಡೆದ್ದಿಲ ಒಂಜಿ ಗಾಡಿದ ರಡ್ಡು ಚಕ್ರ ಇತ್ತು ಲೆಕ್ಕ ಐಟು ವಾ ಚಕ್ರ ಎತ್ವಾಸಾನ್ಲ ಬೂರ್ನ ಕಣಿಕ್ ಬೂರ್ನ ಗಾಡಿ ಅವ ಚಕ್ರ ಜೋಕುಲು ಪನ್ಪುನ ಎಲ್ಲೆ ಚಕ್ರ ಇತ್ತು ಲೆಕ್ಕ. ಈರ್ ಓಲ್ ಪೋಂಡಲ ಈರ್ನ ಮರಲು ಬುಡ್ಪು ಜರತಿ ಅಂಚತ್ತನ್ನ ಎಂಕ್ಲಲ್ ಸಾರ್ಲೆ ಕಣಿ ಈರ್ಲ ಕುಶಾಲ್ದಾರ್ ಅಂಚತ್ತೆ ಮಲ್ಲ ಚಕ್ರದ ಒಟ್ಟುಗು ಉಲ ಹಿಡಿದು ತಿರ್ಗುನ ಎಲ್ಲೆಲ್ಲೆ ಚಕ್ರ ಇತ್ತಿನ ಮಾತ್ರ ಗಾಡಿಲ ಪೊರ್ಲು ತೋಜು. ನಿಕ್ಲೆಗ ಮದಿಮೆ ಬೊಡ್ಚಿಂದ ಆ ಜನ ಮದಿಮೆ ಮಲ್ಪುನಾಗ ಒಂಜಿ ಪಾತೆರ ಪಂತೊಲಿ ಅತ್ತ ಕನ್ಯಾವರೇತೆ ರೂಪಂ ತಪ್ಪತ್ತು ಪೊನ್ನಾಯಿನಂಚಿತ್ರ ಈ ಆನಡ ಪೊರ್ಲುನು ಬಯಕುನ ತಪ್ಪತ್ತು ಮದಿಮೆ ಆಯಿ ಬೊಕ್ಕ ಬೊಕ್ಕೊರಿಯಡ ಪೊರ್ಲುನು ಬಯಕುನ ಅವು ತಪ್ಪು. ದಯಪಂಡ ಆಯ ಕಂಡನಿ ಅತ್ತ ಆಯನ ಇನ್ನ ಪ್ರತಿ ಒಂಜಿ ಪ್ರೀತಿಗಳ ಆಯ ಸ್ಪಂದಿಸ ಒಂದುಲ್ಲೆ ಪಂಡ್ಲೆಕ ಈ ನಲಿತೊಂದಿ. ಎಂಚ ಎಂಕ್ಲ ಈತ್ ಪಾತೆರ್ದನಗ ನೇನು ಈ ಒಂಜಿ ರಡ್ಡು ಶಬ್ದ ಪಾತೆರದಪ್ಪೆ ಪಾತೆರ್ ಜರ್ನಾಂಡ ನಿನ್ನ ಸಂಸಾರ ಎಂಚಿನ ಬೋರ್ಡ್ ಸೈತೊಲ್ಲ ಎಂಕ್ಲೆ ತಾನೆ. ಅಮ್ಮೇರೆ ಏನಾರು ತಪ್ಪಾದ ಪೋತು ನಂದು ನನ್ನ ದುಮ್ಮಗು ಹೆಚ್ಚಿನ ತಪ್ಪಾവുನ ಲೆಕ್ಕ ತೂವಣುವೆ. ಇಂದ ಮಗ ಯಾನ್ ನಿನನು ಸಾಂಕದ ಮಲ್ಲೆ ಮಲ್ತನಾಯಿ ಎಂಕ್ ನಿಕ್ ಜೋರ್ ಮನ್ಪುನ ಅಕ್ಕಲುಂಡು ನಿನ್ನನ್ನು ಕ್ಷಮಿಸವನಂಚಿನೊಂಜಿ ಅಧಿಕಾರಲ ಉಂಡು ಅಂಚಂದು ಇಂಬಿಯೆ ನನೊಂಜಿ ಇಲ್ಲಲು ಪುಟ್ಟುದು ಮಲ್ಲೆ ಅದು ಬತ್ತನೆ ಆಯೆ ಎನ್ನ ಇಲ್ಲಲು ಪೊಣ್ಣು ಕೊಂಡೊಯ್ನೆ ಆಯೆ ಎಂಚಿನ ಪನ್ಪೆಂದು ಕೇನು ನಮ್ಮನೆತ್ತೆರ್ ಒಂಜಿ ಆದುಪ್ಪು ಆಯೆ ತೈ ಪನ್ನ ಲೆಕ್ಕ ಕೇನೇರೆ ತಯಾರುಂಡೇನಾ ಇನ್ನಾಡು ತಪ್ಪಾದ ಪೋತುನು ಎನ ಕ್ಷಮೆ ಕೋರಡು ಹಿರ್ನೊಟ್ಟಿಗೆ ಜೀವನ ಮಲ್ಪೆರೆ ಒಂಜಿ ಅವಕಾಶ ಮಲ್ತು ಕೋರಡು ನಿ ಕೇಳುಂದುಲ್ಲಾಡು ನಿಕ್ಲು ಹಿರಿಯಕ್ಲು ರಡ್ಜನ ಉಲ್ಲಾರು ನಿಕ್ಲು ಎಂಚ ಪನ್ಪರ ಅಂಚ ದೇವಂಡೆ ಎಂಕು ಒರ ಮರಿ ತೂದು ಇತ್ತ ಬಲ್ಲು ತೂನಕಲ್ಲ ಮರಿ ತೂಲೆಕನೆ ಅಪ್ಪನೆ ಕಲಾದರ ಓ ಮದಿಮೆ ಅಂದ್ ಮನ್ಪುನ ಮೂಜಕ್ಷರದ ಅರ್ಥದಾದ ಗೊತ್ತು ನಮ್ಮ ಎಂಚಿನ? ನಂಬಿಕೆ 18 ವರ್ಷ ಒವ್ವೋ ಇಲ್ಲಲಿತ್ತನಂಚಿತ್ತನ ಪೊಣ್ಣು ಈ ಕಟ್ಟಿನಂಚಿತ್ತನ ಮೂಜಿ ಗಂಟೆಗೆ ಆಲ್ನ ಪ್ರತಿ ಒಂಜಿ ಸಂಬಂಧನ ಕರ್ತದೆ ನಿನ್ನೊಟ್ಟಿಗೆ ಬರ್ಪಲು ಈ ಸಪುರೊಲ್ಲನ ತೋರೊಲ್ಲನ ಕುಂಟೆನ ಕುಡ್ಕೇಲೆನ ಕುಡುಕೇನ ಒಯ್ಯಿಲ್ನ ತೂಪುಜಲ್ ನಂಬಿಕೆದ ಮಿತ್ತು ಈ ಕಟ್ಟದನ ಮೂಜಿ ಗಂಟದ ಮಿತ್ತಿಪ್ಪುನ ನಂಬಿಕೆ ಆ ನಂಬಿಕೆನ ಒರಿಪಾಲೆ ಮಗ ನಂಬಿಕೆನ ಹಾಳು ಮಲ್ಪೊಡ್ಚಿ ಬೊಕ್ಕ ಒಂಜಿ ಪಾತೆರ ಪನ್ಪೆ ಮದಿಮೆ ನಿಖಲ್ನ ಕಣ್ಣದೆ ದುರ್ಗ ಆರು ಮಲ್ತನಾದಿಪ್ಪು ಹಿರಿಯಕುಲು ನಿಗಂಟ ಮಲ್ತನಾದಿಪ್ಪು ಅವು ಅತ್ತು ಅವು ಪೂರ ಋಣ ಮದಿಮೆ ಸ್ವರ್ಗಲೋಕಡ ಆಪುಣಂದು ಮನ್ಪುನ ಐಕ್ ಇಂಬಾಲೆಗ್ ಈ ಕಂದನಿ ಪನ್ಪುನ ಎಂಕುಲು ಮಲ್ತನತ್ತು ದೇವೇರ್ ಮಲ್ತನ ತೀರ್ಮಾನ ಆ ತೀರ್ಮಾನದ ಲೆಕ್ಕ ಬದುಕಲೆ ಪ್ರಕೃತಿಡ ಅಸಹಜ ಅಂದ್ ಪಂಡ ಬೊಕ್ಕೊರಿಯಾಗ ತೂನಗ ವಾಂಕತ್ತೆ ಬರ್ಪುನಂಚಿತ್ತನ ಸನ್ನಿವೇಶನ ನಿಕುಲು ಸೃಷ್ಟಿ ಮಲ್ಪರ ಬೋಡ್ಚಿ ಲಕ್ಕಪೆ ಲಕ್ ತುಲಾ ನಿಕ್ಲು ಹಿರಿಯಕ್ಲು ಪಂಡರ್ ವಿಷಯ ಮಾತ ಎಂಕ್ಲೆಗ್ ಸುರೂಟೆ ಗೊತ್ತುತ್ತುನಲ್ಲ ಎಂಕ್ಲ ದಾಯೆ ಮಣಿಪಂದೆ ಕುಲ್ಯ ಗೊತ್ತಾಯಿ ಬೆಟ್ಟಿಗೆ ಬತ್ತು ನುಯಿ ಮಲ್ಪುನ ತಪ್ಪುಂದು ಮಂಡದು ಪಂಡದು ನಿನಕ್ ಬುದ್ಧಿ ಕೊರ್ತೊಲಿ ಆಂಡ ಅವು ಅತ್ತು ನಡಪುನ ಮಾತ ನಡತಿ ಬುಕ್ಕನೆತ್ತ ಪರಿಣಾಮ ಎಲ್ಲದನಿಗೆ ಇಂಚ ಆಪುಂಡು ಪನ್ಪುನ ತೆರಿಯಾಡು ನಿಕ್ಕು ಎಂಕ್ಲ ಈತ ಮುಟ್ಟ ಮಣಿಪಂದೆ ಕುಳ್ಳುನೆ ಇನಿಕನಗ ನಿಕ್ಕು ಬುದ್ಧಿ ಬತ್ತನತ ಆವು ಇಂದ ಮಗ ನಮ್ಮತ್ತೆ ಮಾತೆರ್ಲ ಒಟ್ಟುಗುಬೋದು ಮುಲ್ಪತ್ತು ಎನ್ನ ಇಲ್ಲಾಳು ಇನ್ನು ಒಂಜಿ ಗಮ್ಮತ್ ಮಲ್ತದೆ ಯಾನ್ ಬರ್ಪುಜಿ ದಾನೆ ಎಂಕ್ಲಲ್ ಸಾರನ್ ಬುಡ್ದಿ ಅನು ಒಂಜಿ ಗಲಿಗೆಲ್ಲ ಇತ್ತು ಈರ್ನಾರು ಒಲ್ಲೇರಿ ಯಾರು ಬೋತಿಜೇರ ಆ ನನ್ನ ಎಣ್ಣ ಇಲ್ಲಡೆ ಬಲಿ ಗಮ್ಮತ್ ರಟ್ಟು ಉಂಡುದು ಬುಕ್ಕ ಇರ್ ಇರ್ ನಿಲ್ಲಡೆ ಬಲಿ ಆವತ್ತಪ್ಪಗ ಸಂಸಾರ ಬಂಡ ಎಂಚ ಸಂಸಾರ ನಮ್ಮ ಸಂಸಾರ ನಮ್ಮ ಸಂಸಾರ ಆನಂದ ಸಾಗರ ನಮ್ಮ ಸಂಸಾರ ಆನಂದ ಸಾಗರ ನಮ್ಮ ಸಂಸಾರ ಆನಂದ ಸಾಗರ. ಸುತ್ತಮುತ್ತಲು ಸಾವಿರಾರು ಸಾಲು ದೀವಿಗೆ ಸುತ್ತಮುತ್ತಲು ಸಾವಿರಾರು ಸಾಲು ದೀವಿಗೆ ಹತ್ತು ದಿಕ್ಕಲಿ ಬೆಳಗುತ್ತಿದ್ದ ಹಗಲು ಬತ್ತಿಯೋ ಹತ್ತು ದಿಕ್ಕಲಿ ಬೆಳಗುತ್ತಿದ್ದ ಹಗಲು ಬತ್ತಿಯೋ ವಿಸ್ತಾರದಿ ಭೂಸುರರು ಸುತ್ತುಗಟ್ಟಿ ನಿಲ್ತಿರಲು ವಿಸ್ತಾರದಿ ಭೂಸುರರು ಸುತ್ತುಗಟ್ಟಿ ನಿಲ್ತಿರಲು ಮತ್ತೆ ನಮ್ಮೋಳೆಂತು ತೇಜ ಮೆಲ್ಲನೆ ನಡೆಸುತ್ತ ಜಾಣ ರಾಜಬೀದಿಯೊಳಗಿಲ್ದ ಕಸ್ತೂರಿ ರಂಗ ತೇಜನೇರಿ ಮೆರೆದು ಬಲ್ದ ರಾಜಬೀದಿಯೊಳಗಿಲ್ದ ಕಸ್ತೂರಿ ರಂಗ ತೇಜನೇರಿ ಮೆರೆದು ಬಲ್ದ ಕಸ್ತೂರಿ ರಂಗ ತೇಜನೇರಿ ಮೆರೆದು ಬಲ್ದ ಕಸ್ತೂರಿ ರಂಗ ತೇಜನೇರಿ ಮೆರೆದು ಬಲ್ದ ಕರದಳು ಪರಜುಬಾಲ ಕುಶದಾರಿಗೆ ಗರುಜದಿ ಬಗುದರ ಹೊರೆ ಬಗೆ ಉರಗಭೂಷಣನ ಕುಮಾರ ಗಜವದನ ಚರಣ ಕಮಲಕ್ಕೆ ಆರತಿ ಎತ್ತಿರೆ ಆರತಿ ಬೆಳಗಿರೆ ಗಜಮುಖದವಾಗಿ ಗಣಪಗಿ ಯಕ್ಷ ತೆಲಿಕೆ.